Hari Vitthal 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 Panduranga Pandharinath Panduranga Vitthal Vitthal Panduranga Pandharinath Panduranga. ಆ ಜೋಕುಲು ಮಲ್ತೊಂದು ಅವು ಮುಕ್ತತೆ ಮಾತಾಡಲ್ಲ ಮಲ್ತನಲ್ಲ ಆಲ ತಪ್ಪುಜ್ಜಿ ಯಾಕಂದ್ರೆ ಎಣ್ಣಲ ಅಂಚನೆ ಬಂಡಿರ ಕೊಂಚ ಕತೆ ಉಂಟು ಪಂಪೆ. ವಿಠಲ ವಿಠಲ ಪಾಂಡುರಂಗ ಪಂಡರಿನಾಥ ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠೋಬ ವಿಠಲ ಪಾಂಡುರಂಗ ಹರಿಗುರು ವಿಠಲ ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ಶ್ರೀಮದ್ ರಮಾರಮಣ ಗೋವಿಂದ ಗೋವಿಂದ. ಏರು ಮಾತ ಭಜನೆ ಪಂತು ಜರ ಆಕಳು ಸ್ವರ್ಗೋಗ ಬೋಬು ಜರ ಏನನ್ ದೂರುಡ್ಚಿ ಯಾನ್ ಪಂತಿನತ್ತೆ ಯಾನ್ ಈತ ಪಂಡದಿಲ್ಲ ಆ ನಾಮಸ್ಮರಣೆ ಮಲ್ಪೇರೆ ನಾಚಿಕೆ ಅದಂದ್ಕೆ ಬೊಂಬೈ ದಕಲು ಅಂತ ಮಲ್ಪೇರು ಅಕಲೆ ಗೊತ್ತುಂಡ ಆ ಪಂಡರಪುರಕ್ಕೆ ಪೋನಾಗ ತೂಪೇರು ಅಕಲು ಪೊರೆಲೊಂದು ಪೋಪೇರು ಆ ಶಬರಿಮಲೆಗೆ ಪೋನಾಗ ತೂಪೇರು ವಾವಾ ಮಲ್ಲಾಯ ಪಾಪದ ದಾಲಜ್ಜಿ ದೇವರನ ನಾಮಸ್ಮರಣೆ ಕೂಗುವಾಗ ಬಾಗುವಾಗ ತೇಗುವಾಗ ಆಡುವಾಗ ಓಡುವಾಗ ಕೂಡುವಾಗ ನೋಡುವಾಗ ಬೇಡುವಾಗ ನಿಲ್ಲುವಾಗ ಮೆಲ್ಲುವಾಗ ಪ್ರತಿ ಒಂಜಿ ತಿಕ್ಕಿಡ್ಲ ಭಗವಂತನ ನಾಮಸ್ಮರಣೆ ಮಲ್ಪೊಡುಗೆ ನಿಖಲ್ ಬಾಕಿ ಪೊರ್ತುರು ಪನ್ಪುಜಾರ ಯಾಕೆಂದ್ರೆ ದುಂಬು ಜೋಕುಲೆಗೆ ದೀತಿನ ಚಿತ್ತನ ಪುದಾರನ್ ಲೆತ್ತನಾಡಲ್ಲ ನಾಮಸ್ಮರಣೆ ಅವೊಂದಿತ್ತನಿಗೆ ಇತ್ತ ಅವಲಜ್ಜಿ ಪುದರ್ ಮಾತ ಪನಿಯರ್ ಯಾವಂದಿನ ಅರ್ಥ ಬಂಗದ ಸಂಸ್ಕೃತ ಶ್ಲೋಕ ನಾಡ್ದು ಗೂಗುಲ್ಡು ಮತ್ತು ನಾಡ್ದು ದೀಪನ ಚಿತ್ರ ಪುದಾರ್ಲು ಆಯ್ತಾ ಅರ್ಥಲ ಗೊತ್ತುಜ್ಜಿ ಎರಾವರಿ ಪಣದು ಪೇರು ಹತ್ರ ನಮ್ಮನೆ ತೂತು ದೀದಿಪ್ಪು ಆಂಡ ಇನ್ ಪಣ್ಣಗ ಭಾರಿ ಭಂಗ ಆಪುಂಡು ಅಂಚಿತ್ತಿನ ಆ ಕಾಲುಡಿಪ್ಪನಗ ನಮ್ಮ ದೇವರನ ನಾಮ ಸಂಕೀರ್ತನೆ ಮಲ್ಪನೆಟ್ಟು ದಾಲ ನಾಚಿಗೆಜ್ಜಿ ಇಂಚನೆ ಒಂದು ಕತೆ ನಿಗಲೆ ಮಾತ ಗೊತ್ತುನಲ್ಲ ಕುಡೋರ ಪನ್ಪೆ ತೆಲಿಪೆರೆ ಬೋಡ ಪಂಡರಾಪುರಕ್ಕೆ ಪೋನಾಗ ಗೋವಿಂದನ್ ಲೆತ್ತೊಂದು ಪೋಪನ ಕ್ರಮ ತಿರುಪತಿಗೆ ಪೋನಾಗ ಗೋವಿಂದನ್ ಲೆತ್ತೊಂದು ಪೋಪನ ಕ್ರಮ ಗೋವಿಂದ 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 ಅಂತ ಪಣಂದು ಪೋಪೇರು ಆ ಗೋವಿಂದ ಗೋವಿಂದ ಪಣ್ಣಗ ಒರ್ತಿ ಪಂಡಲ್ಗೆ ಎನ್ನ ಲಂಚನೆ ಎನ್ನ ಲಂಚನೆ ಎನ್ನ ಲಂಚನೆ ಎನ್ನ ಲಂಚನೆ ಅತ್ರ ತನಗ ಕೈತಲ್ದಲ್ಕೆ ಎಣ್ಣರಿಗೆ ಯಾವ್ದಾನೆ ಇರಿಗೆ ಪಂಡ್ರೆ ಅಬ್ಜ ಜನ ಯಜಮಾನ್ರನ ಪುದಾರ್ ಗೋವಿಂದ ಎಂದತ್ತೆ ಆರ್ನನೆ ಅವೇ ಪುದಾರು ಅಲ್ಲಿ ಪಂಡಿಜಾರ ಅಂಚ ಆರ್ನ ಪುದಾರ್ ಆಯನ ಇರ್ದವರಿಗೆ ಪನಿಯರ ಅಪ್ಪುಜಿ ಅಪ್ಪ ಗನಗ ಎನ್ನ ಲಂಚನೆ ಎಂದು ಬಂಡ ಆಲೆಗೆ ಆತಾಣಲ್ ಪನಿಯರ ಉಮೇದುಂಡು ಇತ್ತ ಕಂಡನೆಲ್ಲನ ಪುದಾರ್ ಬಂಡ್ರದ ಅಲಜ್ಜಿ ದುಂಬು ಗೌರವಡು ಮಾಮಿನ ಕಂಡನೆಲ್ಲನ ಕಂಡನೆಲ್ಲ ಪುದಾರ್ನ ಪಣೊಂದಿತ್ತು ಜರಿ ಇನಿ ಕಾನಗ ಅಂಚಿತ್ತನ ದಾಲ ನಮ್ಮ ಐನ ಮಾತ ಬುಡೊಂದು ಬೈದ ಅವು ಮಸ್ತ್ ಬುಡೊಂದು ಬೈದ ನಮ್ಮ ಅಂಚಾದೆ ಅಂಡ ದೇವರನ ನಾಮಸ್ಮರಣೆ ಮಲ್ಪನೇಟ ತಪ್ಪುಜ್ಜಿಗೆ ಅಂಚ ಕುಡೋರಿ ಅಂಜೋಲ ಪಂಡಿಜೆಗೆ ಇರ್ದಾನೆ ಪಂಡಿಜಾರಿಂದ ಆಕೆಂಡೆಗೆ ಐಕೆ ಪಂಡಿಗೆ ದಾಲ ಜನ ಬಡಿದಿ ಆಮೇಲೆ ಪಣೊಂದುಲ್ಲತ್ತ ಮಲ್ಲಜ್ಜ ಪಂಡಲ್ಲ ತೊಂದರೆ ಜಾವುನ್ ಅಂಚಮಿನಿ ಎನ್ನಿದಿತ್ತಾರಿಂದ ಅಂಡ ಅಚಲಾನಂದ ವಿಠಲ ಪಣ್ಪಣ ನಾಮಾಂಕಿತದ ಪುರಂದರದಾಸರಲಕನೆ ಅರ್ಲ ಕೀರ್ತನಕಾರ್ಯರು ಆರೊಂಜಿ ಬಾರಿ ಪೊರ್ಲುದ ಒಂಜಿ ಪದ್ಯವನ್ನು ಪಣ್ತೇರು ಭಜನೆ ಅವೆನ್ಯಾನೆ ಕೇನ್ನಲಕ ಪಂಟ ಅಂಜೋರು ಕೆಬಿ ಕೊರ್ತು ಕೇನ್ಲಿ. ಗಂಡ ಮಾಡಿದ ಪುಣ್ಯದಲ್ಲಿ ಗಂಡ ಮಾಡಿದ ಪುಣ್ಯದಲ್ಲಿ ಸಮಪಾಲು ಹೆಂಡತಿಗೆ ಹೆಂಡತಿ ಮಾಡಿದ ಪುಣ್ಯದಲ್ಲಿ ಗಂಡನಿಗೆ ಪಾಲಿಲ್ಲ ಹೆಂಡತಿ ಮಾಡಿದ ಪುಣ್ಯದಲ್ಲಿ ಗಂಡನಿಗೆ ಪಾಲಿಲ್ಲ ಗಂಡ ಮಾಡಿದ ಪಾಪದಲ್ಲಿ ಹೆಂಡತಿಗೆ ಪಾಲಿಲ್ಲ ಗಂಡ ಮಾಡಿದ ಪಾಪದಲ್ಲಿ ಹೆಂಡತಿಗೆ ಪಾಲಿಲ್ಲ ಹೆಂಡತಿ ಮಾಡಿದ ಪಾಪದಲ್ಲಿ ಗಂಡನಿಗೆ ಸಮಪಾಲು ತೊಂಡ ರಕ್ಷಕ ನಮ್ಮ ಅಚಲಾನಂದ ವಿಠಲ ತೊಂಡ ರಕ್ಷಕ ನಮ್ಮ ಅಚಲಾನಂದ ವಿಠಲ ನೀ ಗಂಡ ನಾ ಹೆಂಡತಿ. ಅರ್ಥ ಆಣ್ ಎಂದು ಎನ್ನುವೆ. ಬೊಡೆದೆಲ್ಲು ಬೇತೆ ಬೇತೆ ವ್ರತ ಆಚರಣೆ ಕಾಣಿರ್ದು ಬಯ್ಯ ಮುಟ್ಟ ಒಣಸು ಮಲ್ಪಂದೆ ಒಂಜಿ ಬಣಲ ಸಜ್ಜಿಗೆ ತಿಂದು ಒಂಜಿ ಚೆಂಬು ಕಾಪಿ ಬಾರದು ಕುಲ್ಲಿ ಎರಡು ನಂಕದ ಅಲಜ್ಜಿ. ಅದೇ ರೀತಿ ಕಂಡನೆಯಲ್ಲೂ ನಮ್ಮ ವಾಲ್ಮೀಕಿನ ಕಥೆಟ್ಲ ಒಂದೇನು ಕೇಳಿದ ವಾವಾ ನಮಣದ ಬುಡ್ಚಾಂದಿನ ಕೆಲಸವನ್ನು ಮಲ್ತದು ವಾಲ್ಮೀಕಿನ ಸುರುತ ಅರ್ಧ ಜೀವನುಡು ದಾದ ಮಾತ ಮಲ್ತದು ತನ್ನ ಬೊಡೆದಿ ಜೋಕಲಿಗೆ ಕಣತ ಪಾಡ್ದಿನ ಬೊಡೆದಿಡ ಬತ್ತು ಕೆನ್ನಗ ಈ ದಾದ ಏರ್ನ ಮಂಡೆ ಹಾಕದ ಕಣತ ಪಾಡಿಡಲ ಎಂಕೈಟದಾಲ ಇಜ್ಜಿಂದು ಬಂತಲ ಒಂದು ಶಾಸ್ತ್ರ ಸಮ್ಮತವಾಯನ ಪಾತ್ಯರ ಎಂಚ ಕಣತ ಪಾಡಿಡಲ ಬೊಂಡೆ ಬೊಡೆದಿಗ ಆಯನ ಪಾಪಡು ಪಾಲಿಜ್ಜಿಗೆ ಅಂಚಾಂದು ಎಡ್ಡೆ ಕೆಲಸನು ಪುಣ್ಯದ ಕೆಲಸನು ಮಲ್ತೆಂದಾಂಡ ಐಟ್ ಸಮವಾಯನ ಪಾಲು ಬೊಡೆದಿಗೆ ಉಂಡುಗೆ ಒಂದು ಶಾಸ್ತ್ರ ಸಮ್ಮತವಾಯನ ಚಿತ್ರ ಪಾತ್ಯರ. ಅಂಚಾದೆ ಒಂದು ವೇಳೆ ಅಣ್ಣನ ಕುಲು ವಿಠಲ ಗೋವಿಂದ ಪಂಡಿಜರಡ ಬೊಡೆದೆಲ್ಲ ಪಂಡೇರಿಂದ ನಿಖಲೆಗಾಯ್ತು ಪುಣ್ಯ ತಿಕ್ಕುಜಿಂದು ಒಂದು ಹಿಂಗಲ ಗುರುಕುಲ ಬಂತೇರಿ ದಾಸೇರಿ ಪಂಡಿತ ಕೊಂಡಾಡ್ತಾರೆ. ಅಂಚಾದಿಪ್ಪನಾಗ ಪಂಡರಿನಾಥ ಗೋವಿಂದ ಗೋವಿಂದ ಹರಿ ಗೋವಿಂದ ಪಂಡರೀನಾಥ ಭಗವಾನ್ ಕೀ ಜಯ. ಭಜನೆ ಮಲ್ಪುಲೆ ಬಂದುಲೆ ದೇವರೇ ನಾ ಭಜನೆ ಮಲ್ಪುಲೆ ಬಂದುಲೆ ದೇವರೇ ನಾ ಭಜನೆ ಮಲ್ಪುಲೆ ಬಂದುಲೆ. ಭಜನೆ ನಿಜ ಸುಖ ಭಜನೆಡೆ ಮೋಕ್ಷ ಭಜನೆಡೆ ನಿಜ ಸುಖ ಭಜನೆಡೆ ಮೋಕ್ಷ ಭಜನೆ ಮಲ್ಪುಲೆ ಬಂದುಲೆ ದೇವರೇ ನಾ ಭಜನೆ ಮಲ್ಪುಲೆ ಬಂದುಲೆ. ದಾಯಿಗೆ ಯಜನಯ ಗೋಲೆಡ್ ಬರಾಂದಿ ಭಕ್ತಿ ಯಜನಯ ಗೋಲೆಡ್ ಬರಾಂದಿ ಭಕ್ತಿ ಭಕ್ತಿದಾಂತಿ ನಾಯಗಿ ತಿಕ್ಕಾಂದ್ ಮೂರ್ತಿ ಭಕ್ತಿದಾಂತಿ ನಾಯಗಿ ತಿಕ್ಕಾಂದ್ ಮೂರ್ತಿ ಪುಟ್ಟುನ ಸೈಪುನ ಬಂಗದ ಬದುಕಿಡಿ ಪುಟ್ಟುನ ಸೈಪುನ ಬಂಗದ ಬದುಕಿನಿ ತೊಟ್ಟುದು ಪತ್ತುನ ಭ್ರಾಂತಿ ಬುಡುದು ಇತ್ತೆ ತೊಟ್ಟುದು ಪತ್ತುನ ಭ್ರಾಂತಿ ಬುಡುದು ಇತ್ತೆ ಭಜನೆ ಮಲ್ಪುಲೆ ಬಂದುಲೆ ದೇವರೇ ನಾ ಭಜನೆ ಮಲ್ಪುಲೆ ಬಂದುಲೆ ದೇವರೇ ನಾ ಭಜನೆ ಮಲ್ಪುಲೆ ಬಂದುಲೆ. ಪುಂಡಲೀಕ ವರದೆ ಪಾಂಡುರಂಗ ಆರಿ ವಿಠಲ್. ಏಪಲ ದೇವರ ನಾಮಸ್ಮರಣೆ ಮಲ್ತೊಂದು ಉಪ್ಪುಲೆ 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 ದಯವನ್ಪಿನ ಪಂಡ ಈ ಯಮಧರ್ಮರಾಯೇ ಪನ್ಪಣೆಯವರು ಉಳ್ಳೆಗೆ ಮಾತ್ರೆಲ್ಲ ಗೊತ್ತುಂಡು ನಿನ್ವೆ ಅಂತಕನ ದೂತ ಆತನಿಗೆ ಕಿಂಚಿತ್ತೂ ದಯವಿಲ್ಲ ಕಿಂಚಿತ್ತೂ ಭಯವೂ ಇಲ್ಲ. ಅಂಚಿತ್ತಿನ ಆ ಯಮಧರ್ಮರಾಯೇ ಆ ಬಾರಿ ಮಲ್ಲ ಫೋಟೋಗ್ರಾಫರ್ಗೆ ಮೂಲ ಎರಡು ಮೂರು ಜನ ಉಳ್ಳಿರಿ ಎದುರು ನಿಕುಲತ್ತ ದಯ ಮಲ್ತದೆ. ಆ ಯಮಧರ್ಮರಾಯ ಪನ್ಪಣ ಇಂಚಿತ್ತಿನೇ ಒಂಜಿ ಫೋಟೋಗ್ರಾಫರ್ಗೆ ದಯಗಿಂದ ಕೆಂಡ ಇತ್ತ ಯಾನು ಎಂಚಿನ ಮೋನೆ ಪಿಂಟಾಂಡಲ ಎನ್ನ ಪೂರ ಹಾಕಲು ಸುದ್ರೂಪ ದೆತ್ತೊಂದುಲ್ಲೇರು ಅವಳು ಬರೋಂದುಪ್ಪು. ಈ ಯಮಧರ್ಮರಾಯನ ಮಿತ್ತಿಡು ನಮ್ಮ ದಾದ ಮಲ್ತನಲ್ಲ ಅವಳು ಬರೇ ಒಂದೇ ಪ್ಯಾನೊಟ್ಟಿಗೆ ಚಿತ್ರಗುಪ್ತ ಉಪ್ಪು ನಮ್ಮ ನಂಬುದಿನ ವಿಚಾರ. ಅವಾಗ ಅನಗ ಈ ಫೋಟೋ ದೆಪ್ಪರೆ ಮಾತ್ರ ಸ್ಟುಡಿಯೋಗೆ ನಮ್ಮ ಪೋಪ ಒಂದಂತೆ ಪರಾತ್ ಸ್ಟುಡಿಯೋ ಇತ್ತದತ್ತು ಅಂತೆ ವರ್ಷ ಪಿರಾವದ ಸ್ಟುಡಿಯೋ ಇತ್ತೆ ಮಾತ್ರ ಬೋಡಾಲಕ್ಕೆ ಎಡಿಟ್ ಮಲ್ಪೆರೆ ಆಪಣ ಬೋಡಾಲಕ್ಕೆ ಕರೆಕ್ಷನ್ಸ್ ಮಲ್ಪೆರೆ ಆಪಣ ಅಂದ್ರೆ ದುಂಬು ಅಂಚ ಇತ್ತಿಜಿ ಆ ಫಿಲ್ಮನ್ನು ಪಾಡ್ದೆ ಬೊಕ್ಕಾಯಿನಿ ರಡ್ಡು ಮೂಜಿ ದಿನ ಬೊಕ್ಕ ಫೋಟೋ ತಿಕ್ಕು ನಂಚಿತ್ತಿನ ವ್ಯವಸ್ಥೆ ಇತ್ತು ನಂಚ ಅವರಿ ಪುಣ್ಯಾತ್ಮೆ ಫೋಟೋ ತೆಪ್ಪೆರೆ ಅಂದ್ ಪೋಯ್ ಪೋದಾನಗ ಅವಳು ಫೋಟೋಗ್ರಾಫರ್ ಪಂಡೆ ಅವಳು ಪೋದು ಕುಲ್ಲುಲೆ ಎದುಡಿತ್ತಿನ ಕುರ್ಸುಡು ಕುಲ್ಲೋಡು ನಾನು ರೆಡಿ ಸ್ಟಡಿ ಅಂದ್ರೆ ಪನ್ಪೆ ಅಪ್ಪ ಸರಿ ಕುಲ್ಲುಲೆ ಈಗ ಮೇ ಪನ್ಪೆ ಹಿಂಗೆ ಪೋಡಿಗೆ ಅಪ್ಪಣ ಮಾರೆ ಹಿಂಗೆ ಫೋಟೋ ದಿತ್ತದ ಅಭ್ಯಾಸ ಹೆಜ್ಜಿ ಎನ್ನ ನಾನು ಚೂರು ಸರಿ ಮಲ್ಪಡಿ ಪೊರ್ಲು ದೆಪ್ಪಡು ಫೋಟೋ ಈಗ ಫೋಟೋಗ್ರಾಫರ್ ಪನ್ಪೆಗೆ ಇನ್ನೆ ಪೊರ್ಲು ಇರ್ಲದಾಲಜ್ಜಿ ಇತ್ತಾಂಡ ಪೊರ್ಲು ಮಲ್ಪು ಹೇಳಿ ಕಪ್ಪು ದಕ್ಲೇನು ಬೊಲ್ದು ಬೊಲ್ದು ದಕ್ಲೇನು ಕಪ್ಪು ಮದುವೆ ಯಾವಂದಿನ ನಕಲು ಇತ್ತನೆ ಪೊಣ್ಣನ ಫೋಟೋ ತುದ್ದು ದಯಮಲ್ತಾ ಹೊಡ್ಚಿ ಅಪಗ ಈ ಟೆಕ್ನಾಲಜಿ ಇತ್ತುಜಿ ಆಯ್ ಪಂಡೆ ಈರು ಇತ್ತಿಲಕಾನೆ ಬರ್ಪಿನ್ ದಾಲ ಬದಲ್ ಮಲ್ಪೆ ರಾಪಿಚಿ ಅತ್ತ ಮಾರ ಎನ್ನ ಭುಜ ವರ ವರ ಹೆಚ್ಚು ಕಮ್ಮಿ ಆಪಣ ಬೊಕ್ಕ ಮಂಡೆ ಬರ ಅಂಚಿಂಚಿ ಪೋಪಣ ಅವು ಸರಿ ಮಲ್ಪೆ ಪಂಡೆ ಪೂರ ಸರಿ ಮಲ್ತದಾದ ready study click ಪಣ್ಣಗ ಪಣ್ಣಗ ಬೇಗ ಒಂಜಿ ಬಾಯ ಜಿಕ್ಕಲ್ ಬತ್ತಬೋ ಅವು ಪಂಡದ ಕೇಂದ್ರದ ಬರ್ಪಿಚಿ ತಿಮ್ಮಿಲಿ ಬಾಯ ಜಿಕ್ಕಲ್ ಬರ್ ಬತ್ತಬೋದು ఆయన దాదాని ಫೋಟೋ ಕ್ಲಿಕ್ ಆದಾತನು ಇಂಬೇಲ ఆయన ಗಮನಿಸಾಯಿಜೆ ಫೋಟೋ ದೆತ್ತರ ಆಂಡ್ ಒಂಜಿ ರಡ್ಡು ದಿನ ಬುಡ್ದು ಇಂಬೆ ಬತ್ತ ತೂಪೆ ಫೋಟೋ ತೂಪೆ ಬಾಯಂಗಾದಿನ ಪುಣತ್ತಲ ಕಂಡು ಫೋಟೋ ಬೆ ಪನ್ಪೆ ಅತ್ತೆ ಈಡ ಪೊರ್ಲುದ ವಟದ ಪೆರ ದುಂಬೆ ಪಣ್ತೀನಿ ಇರಗೆ ಸ್ವಯ ಉಂಡೆ ಇಂದು ಪುಣತ್ತ ವಟ ಅತ್ತ ಪುಣನ ಏರ ಗೊತ್ತು ತೂಣಗ ಈರ್ನಲ ಕಣೆ ತೋಜು ಪುಣಾಂಡಲ ಈರ್ನನೆ ಪುಣ వంಡೆ ತಾವು ಮತ್ತು ಇಂಚಿನ ಮಾರೆ ನಿನ್ನ ಸುರುವೆ ಪಂತೆ ಅಣ್ಣ ಮಲ್ಲೆ ಜಪ್ಪ ಕುಡೋರದೆಪ್ಪುಗ ಪಡದೆ ಕೂಡ ಕುಲ್ಲಾದ ಪಟೋದೆತ್ತಿಗೆ ಈ ಕತೆ ಇತ್ತದಾಗಿಂದ ಕೆಂಡ ನಮ್ಮ ಮನುಷ್ಯನ ಜನ್ಮಲ ಇಂಚೆನೆಗೆ ನಮ್ಮ ಫೋಟೋಗ್ರಾಫರ್ ಕಣ್ಣಿಗೆ ತೋಜ್ಜೇರಿ ಆರು ಏಪ ಫೋಟೋ ದೆಪ್ಪು ಇருந்து ಗೊತ್ತುಜಿ ನಂಗೆ ಆರು ಒಲ್ಲ ಪಟಕ ದೆತ್ತು ಬಿಡಿ ಎರಡು ಬಕ್ಕ ಇದು ಸರಿ ಮೇಲೆ ಪೆರಾಪಿಸಿ ಆ ಯಮಧರ್ಮರಾಯ ಮನ್ಮಣೆ ಬಾರಿ ಮಲ್ಲ ಫೋಟೋಗ್ರಾಫರ್ ಅಂಚಾದ ದೇವರನ ನಾಮಸ್ಮರಣೆ ಎಡ್ಡೆ ಕೆಲಸಲೇನು ನಿರಂತರವಾದ ನಮ್ಮ ಮಲ್ತೊಂದಿಪ್ಪೊಡುಗೆ ಐಕ್ ಬೋಡಾದ ಬಂಡೇರು ಪಕ್ಕಡೆ ಹೇಗಿಂದ ಕೆಂಡ ಆ ಸೈದಿನಕಲ್ ಪೋದು ಪಿರ ಸುದ್ದಿ ನಂಗೆ ಪತ್ತೊಂದು ಬೈದೇರು ಸುದ್ದಿಯ ತಂದವರಿಲ್ಲ ಸತ್ತವರು ಮರಳಿ ಬಂದವರಿಲ್ಲ ಸುದ್ದಿಯ ತಂದವರಿಲ್ಲ ಅಂಚಾಂಡಲ ನಮ್ಮ ನಂಬಿಕೆ ವಿಶ್ವಾಸ ಅಚಲವಾಯಿನ ಐದವರ ಎತ್ತುವ ಕೆಲಸ ಕಾರ್ಯದಲ್ಲಿ ಭೂಮಿದ ಮಿತ್ತಾಪಣ ಅಂಚಾದಿಪನ ಈ ನಂಬಿಕೆ ಮುಖಾಂತರವಾದ ಭಗವಂತನ ನಾಮಸ್ಮರಣೆನೆ ನಮ ಮಲ್ತೊಂದಿಪ್ಪಡು ಒಂದು ಪಂಡಿರ್ ಅಂಡ ನಮ ಮಲ್ಪುವನ ಹಾಳಿಹರಟೆ ಬುಡುಲೆ ನಾಲಾಯಿಡೆ ನಾರಾಯಣ ಪನಿಲೆ ತೇಷಾಂ ಸತತಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕ ತದಾಪಿ ಬುದ್ಧಿಯೋಗಂತ ಏನ ಮಾನವ ಮುಪಾಯೇನ ಮಾನವ ಏನ ಮಾಮುಪ ಸನಾತನವಾಯನ ವೈದಿಕ ಪರಂಪರೆಯ ಭಗವದ್ಗೀತೆಯ ಭಗವಂತೆ ಪಂತೆರಿ ಏರು ಆರ್ನ ಸುಗಿಪುನು ನಿರಂತರವಾದ ಮಲ್ಪುಯರ ಭಕ್ತಿದ ಮಾರ್ಗೋಡ ಮಲ್ಪುಯರ ಕಾಯ ವಾಚ ಮನಸ ಆ ಭಗವಂತನ ನಾಮಸ್ಮರಣೆ ಮಲ್ತೆರಡ ಆ ದೇವರು ಬಾರಿ ಸುಲಭಡು ತಿಕ್ಕುವೆರಿಗೆ ಪನ್ಪಣಂಚಿತ್ತಿನ ವಿಚಾರನು ಗೀತೆಡು ಭಗವದ್ಗೀತೆಡು ಶ್ರೀಕೃಷ್ಣ ಪರಮಾತ್ಮೆ ಅರ್ಜುನಗೆ ಬಂತೇರು ಯತ್ಕರೋಷಿ ಯದಸ್ನಾಶಿ ಯಜ್ಞುಹೋಷಿ ದದಾಸಿ ಯತ್ ಯತ್ತಪಸ್ಯಸೆ ಕೌಂತೆಯ ತತ್ಕುರುಷ್ವಮದರ್ಪಣೋ ಮಲ್ಪಣಂಚಿತ್ತಿನ ಪ್ರತಿ ಒಂಜಿ ಕೆಲಸ ಕಾರ್ಯುಡ್ಲ ಯಾನು ಉಲ್ಲೇ ಪಂಡದು ಎನ್ನಿದ ಮಲ್ತಾನ್ಲಾಂಡ ಐಟ್ ಯಾನ್ ಖಂಡಿತವಾದಲ ಇಂದ್ರಿಯಾದೀಶ್ವರ ಆದ ಮಾತೆರೆನ್ನ ರಕ್ಷಣೆ ಮಲ್ಪಣಂಚಿತ್ತಿನ ಆರ ಬಾರ ಎನ್ನ ಮಿತ್ತು ಅಂಡ ಎಂಕ್ ಬುಡ್ದು ಕೊರಡು ಯಾನು ಉಲ್ಲೇಂದು ಎನ್ನೋಡು ಇಜಿನ್ನ ಇಜ್ಜಿ ಅಂಚಿತ್ತಿನೇನು ಮಲ್ಪನುಂಡ ಅಂಡ ವಾಣಿ ಗುಣಾನು ಕಥನಂ ಶ್ರವಣಂ ಕಥಾಯ ವಾಣಿ ಗುಣಾನು ಕಥನಂ ಶ್ರವಣಂ ಕಥಾಯ ಹಸ್ತೌ ಚ ಕರ್ಮ ಸುಮನಸ್ಪಾದಯೋರ್ನ್ಯಃ ದೇವರ ಕೊರ್ನಂಚಿತ್ತನ ಕೆಬಿಟಿ ಎಡ್ಡೆ ವಿಚಾರುಲೆ ಕೇಣುವೆ ಪಂಡದ ಕುಲ್ಲೋಡಿಗೆ ದೇವರ ಕೊರ್ನಂಚಿತ್ತನ ಮೂಂಕುಡು ಎಡ್ಡೆಂತಿನ ಪರಿಮಳುನೆ ದೆತನುವೇ ಪಂಡದ ಇನ್ನುಡು ಹಾಳು ಮರಿಮಳ ಬತ್ತನ ಮೂಂಕುನು ಮುಚ್ಚೋಡು ಐತರ್ಥ ಆ ಸಾದಿಡೆ ಬಾರ ಬಲ್ಲಿಂದ ಆಪಚಿ ಐನ ಕೇನಂದಿಲಕ ಐನು ಆಯ್ನಾತ ನಮ್ಮ ಐದು ದೂರ ಇಪ್ಪಡು ತಮ್ಮ ಕನ್ನಡ ನಿರಂತರವಾದ ಎಡ್ಡೆ ಕೆಲಸನು ಆ ಭಗವಂತನ ಸದ್ರೂಪನು ತೀವಡು ಎಡ್ಡೆ ಕೆಲಸಲೇನು ತೂವಡು ಇಂಚಿತ್ತಿನ ಉದ್ದೇಶನು ದೀವನುಡಿಗೆ ಕೈಕಾರಣಿಯ ಬಲಾದೇವರನ್ನ ಆ ದೇವಸ್ಥಾನದಂಚಿ ಯಾತ್ರೆ ಪೋವಡು ಎಡ್ಡೆ ಕೆಲಸಲೇನು ಮಲ್ಪೆರೆ ಪೋವಡು ಬಣ್ಣದಿನ್ನುಡಿಗೆ ಕೊರ್ನಂಚಿತ್ತಿನ ಕೈನಿ ಆ ಭಗವಂತಗೆ ಪೂಜೆ ಪುರಸ್ಕಾರ ಎಡ್ಡೆ ಕೆಲಸನು ಮಲ್ಪೆರೆ ತೊಡಗಿಸಾಬಡಿಗೆ ದೇವರ ಕೊರ್ನಂಚಿತ್ತಿನ ನಾಲೈ ಆ ಭಗವಂತನ ನಾಮ ಸಂಕೀರ್ತನೆ ಎಡ್ಡೆ ವಿಚಾರುಲೇನು ಪಾತ್ರ ಉಪಯೋಗ ಮಲ್ಪಡು ಇಂಚ ಪ್ರತಿ ಒಂಜಿ ದೇವರ ಕೊರ್ನಂಚಿತ್ತಿನ ಅಂಗಾಂಗನು ಭಗವಂತಗೆ ಆರ್ನ ಪ್ರೀತಿಪೂರ್ವಕವಾದ ಮಲ್ತಂಡ ಮಾತ್ರ ನಂಗೆ ಎಡ್ಡೆ ತಿಕ್ಕಿರ ಸಾಧ್ಯ ಅದ. ಯಾಕಂದ್ರೆ ಕೆಂಡ ಕನಕದಾಸರು ಪಂಪೇರಿ ಜೀವ ಪಂಡದಾದ ಎಂಟು ಗೇಣಿನ ದೇಹ ರೋಮಗಳೆಂಟು ಕೋಟಿಯೋ ಎಂಟು ಗೇಣಿನ ದೇಹ ರೋಮಗಳೆಂಟು ಕೋಟಿಯೋ ಕೀಲ್ಗಳರುವತ್ತೆಂಟು ರಕ್ತ ಮಾಂಸಗಳಿಂದ ಮಾಡಿದ ಮನೆಯ ಮನದೊಳಗೆ ನೆಂಟ ನೀನಿರ್ದಗಲಿದೊಡೆ ಒಣಗೆಂಟೆಯಲ್ಲಿ ಮುಚ್ಚುವರೋ ದೇಹದೊಳುಂಟೆ ಫಲ ಪುರುಷಾರ್ಥ ದೇಹದೊಳುಂಟೆ ಫಲ ಪುರುಷಾರ್ಥ ರಕ್ಷಿಸು ನಮ್ಮ ನನವರತ. ಭಗವಂತ ಈ ಕೊರನಂಚಿತ್ತಿನ ದೇಹ ಈ ಉಲಾಯ್ಡ್ ಇತ್ತಿನಡೆ ಮುಟ್ಟ ಮಾತ್ರ ಇಂಕ್ ಮರ್ಯಾದಿ ಯಾನು ಎನ್ನ ಕೈಕಾರ ಪಂದುಡು ಎನ್ನ ಬಾಯಿ ಪಾತಿರುಡು ಕೆಬಿಕೇನುಡು ಅಂಡ ಈ ಪೋದು ಅರಕ್ಷಣ ಒಡ್ಡೇನನ್ನು ಲೆಪ್ಪುನ ಪುದರೇ ಬೇತೆ ಎನ್ನ ದೇಹೊಡುತ್ತಿನಂಚಿತ್ತಿನ ಅಂಗಾಂಗಲು ಪೂರ ಇತ್ತಿನಿಂದ ಅಂಡಲ ಅವು ಊಲ ಮಣಿಪುಜಿ ಅಪಗಾನಗ ಭಗವಂತೆ ಬಿನ್ನೆರ್ಲಕ್ಕ ಬತ್ತಿನಾರು ನಮ್ಮ ದೇಹದ ಉಲೈ ಆರು ಪ್ರತಿಷ್ಠೆ ಆದಿತ್ತಿನಡೆ ಮುಟ್ಟ ಮಾತ್ರ ನಂಗೆ ಈ ಭೂಮಿದ ಮಿತ್ತು ಉಪ್ಪೇರ ಅವಕಾಶಗೆ ಅಂಚಾದ ಆ ದಿನಕ್ಕಲೇನೆ ಎಡ್ಡೆಡೆ ಕರಿಪುಗ ಪನ್ಪನ ಆಶೆಯನ್ನು ವ್ಯಕ್ತಪಡಿಸ ಒಂದು ಇಂಚ ತನ್ನ ಜೀವನಡು ನಿರಂತರವಾದ ಆ ದೇವರನ್ನು ತೂವಡು ಪನ್ಪಣ ಅಂಗಲ ಪುಡಿತಿನ ಚಿತ್ತಿನ ಭಕ್ತ ಕುಂಬಾರನ ಕಥೆನ ನಮ್ಮ ಮಾತ ಕೇನಿರವಿಲ್ಲ. ತೇರಡೋಕೆ ಗ್ರಾಮೋಡು ಉಪ್ಪುನ ಕುಂಬಾರೆ ಗೋರೆ ಮಹಾಭಕ್ತೆ. ತೇರಡೋಕೆ ಗ್ರಾಮೋಡು ಉಪ್ಪುನ ಕುಂಬಾರೆ ಘೋರೆ ಮಹಾಭಕ್ತೆ. ತಿರಾಂದಿ ವಿಷಯದ ಬಯಕೆನಿಗೆಂದಿದೆ, ತಿರಾಂದಿ ವಿಷಯದ ಬಯಕೆನಿಗೆಂದಿದೆ, ಪರತತ್ವನಾಯೆ ತೆರೆದಿತ್ತೆ, ಪರತತ್ವನಾಯೆ ತೆರೆದಿತ್ತೆ. ತೇರಡೋಕೆ ಗ್ರಾಮೋಡು ಉಪ್ಪುನ ಘೋರ ಕುಂಬಾರೆ ಮಹಾಭಕ್ತೆ. ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ, ಹರಿಗುರು ವಿಠಲ ಪಾಂಡುರಂಗ, ವಿಠೋಬ ವಿಠಲ ಪಾಂಡುರಂಗ, ವಿಠಲ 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 ವಿಠಲ. ನಿರಂತರವಾದ ವಿಠಲನ ನಾಮ ಸಂಕೀರ್ತನೆ ನಮ್ಮಲ್ಲಿ ಹರಿಕತೆ ನಿಖಲ್ನ ಇನ್ವಾಲ್ವ್ಮೆಂಟ್, ನಿಖಲ್ನ ಭಾಗವಹಿಸುವಿಕೆ ದಾಯ ಅಗತ್ಯ ಅಂದ್ಕೊಂಡು ಒಂಜಿನದಾದ ನಿದ್ರೆ ಬರ್ಪಿನೇನು ತಡೆ ಪಂಡ್ರಲ್ಲ. ದುಮ್ಮದ ಆಟೋಡು ಮಾತ ಬೆಡಿ ಗರ್ನಾಲಿ ಚೆಂಡದ ಪೆಟ್ಟು ಬಲ್ಪೊಡ್ಡ ಒಂಜಿ ಕಾರಣ ಅವಲ ರಕ್ಕಸೆ ಬಣ್ಣಗ ಸಬೆತ ನಡುಟು ಬರ್ಪಣೆ ನಿದ್ರೆ ದೂರ ಮಲ್ಪೇರೆ. ಅಂಚ ಅದು ಹರಿಕತೆ ಹಿಂಗೆ ಬೇತೆ ಬೇತೆ ವೇಷ ಮಾಡ್ರೆ ಆಪಜಿ ಸ್ವರ ಬೇತೆ ಬೇತೆ ದೆಪ್ಪೊಲಿ ಪದ್ಯ ಬೇತೆ ಬೇತೆ ರಾಗೋಡು ಪನುಲಿ ಅಂಡ ನಿಖಲ್ನ ಭಾಗವಹಿಸುವಿಕೆ ಬೋರ್ಡು ಅಂಡ ನಿಖಲು ಕಥೆನ ಕೆನ್ನಗ ಈ ಹರಿಕತೆನ ಕೆನ್ನಗ ಕೊಡೊಂಜಿ ವಿಚಾರಣೆ ಪನ್ಪೇರು. ನಮ್ಮ ಇಲ್ಲಡಿತ್ತಿನ ಮಾತ ಮಂಡಿ ಹಿಡಿದುಕೊಂಡು ಹರಿಕತೆ ಕೆನ್ನರ ಆಪಜಿ. ಹರಿಕತೆ ಕೇಳುವ ಪರಿಜನರು ಪರಿಯ ಪುರಾಣಕ್ಕೆ ಸರಿದು ನಿಲ್ಲುವರು. ಮೊದಲ ಪುರಂದರ ಹಸಿರೇ ಬಂತೀನಿ. ಹರಿಕತೆ ಕೇಳುವ ಪರಿಜನರು ಈ ಪರಿಯ ಪುರಾಣಕ್ಕೆ ಸರಿದು ನಿಲ್ಲುವರು. ಬಟ್ಟೆ ಒಣಗಲಿಲ್ಲ TV serial miss ಆಗುವುದಲ್ಲ. ಒಂದು ಪುರಂದರದ ಹಸಿರು ಬಂತಿರತ್ತೆ. ಬಟ್ಟೆ ಒಣಗಲಿಲ್ಲ TV serial miss ಆಗುವುದಲ್ಲ. Cricket match ಬರುವುದು ಅಲ್ಲ, ಕ್ರಿಕೆಟ್ ಮ್ಯಾಚ್ ಬರುವುದು ಅಲ್ಲ. ಶಾಲೆಗೆ ಹೋದ ಮಗ ಬರುವನಲ್ಲ, ನನ್ನ ಶಾಲೆಗೆ ಹೋದ ಮಗ ಬರುವನಲ್ಲ. ಹರಿಕತೆ ಕೇಳುವ ಪರಿಜನರೇ ಹರಿಯ ಪುರಾಣಕ್ಕೆ ಸರಿದು ನಿಲ್ಲುವರು. ಪುರಂದರ ದಾಸರು ಬಂಟೆರೆ ಕುಂಟು ನುಂಗುದುಜಿ ಇಲ್ಲ ಅಲ್ಲ ನೀರು ಬೈದಿಜಿ ಇಂಚಿತ್ತಿನ ಆಲೋಚನೆ ಮಲ್ಪಚ್ಚಿ. ಇನಿತ ಕಾಲದ ಕಲಿಗೆ ಐನು ಪಂಡ ಹೂವುಲ ಜಿಲ್ಲ ಅಲ್ಲಿ ಕಡೆಪಿನ ಕಲ್ಲಿಜ್ಜಿ ಪೆತ್ತ ಗುಡ್ಡೆಡು ಕಿದೆಟ್ಟು ಪೆತ್ತ ಅಜ್ಜಿ ಕಂಡೋಡು ನೇಜಿ ಜಿಲ್ಲ ಅಜ್ಜಿ ಇಜ್ಜಿ ದಾಲಜ್ಜಿ ಪಜ್ಜಿ ಪಜ್ಜಿ ಜೀವನ ಪೂರ. ಇನಿತ ಕಾಲೋಡು ಹೂಂದು ಕೆಂಡ ಎನ್ನ ಮಗೆ ಟ್ಯೂಷನ್ಗೆ ಪೋತೆ, ಎನ್ನ ಮಗಳು ಟ್ಯೂಷನ್ಗೆ ಪೋತಲ್ಲ ಬರ್ಪಿನ ಪೊತ್ತಾಂಡು ಹರಿಕತೆಗೆ ಎಂದುಕೊಂಡು ಹರಿಗೆ ದಾನ ಹರಿಗೆ ಬೇಲಿ ನವ್ವೆ ಮಿತ್ತು ಮಾಡಿಡು ಎನ್ನ ತಯಾರಿಸಿಡು ಬಜ್ಜೆ ನುಂಗೆರೆ ಬಾರ್ದೆ ಬರ್ಸಲ ಮೂಡಬಾರ್ದುಂಡು ಅವೇ ರೀತಿ ಕುಂಟು ನುಂಗ್ಯಾರ ಬಾರ್ದೆ ಕಾಂಡೆ ಅವು ಅಲ್ಲ ಬರ್ಸವತ್ತನ ಚಂಡಿ ಅವು. ಇಂಚಿತ್ತಿನ ಆಲೋಚನೆ ದೀದ ಹರಿಕತೆ ಕೇಂಡ ಆಪಜಿಗೆ ಹರಿಕತೆ ಕೇನುಡುಂದಂಡ ಪರೀಕ್ಷಿತ ಮಹಾರಾಜಗೆ ಶುಕಮುನಿಕುಲು ಈ ಭಗವದ್ಗೀತದ ಕಥೆಗಳನ್ನು ಪನವೊಂದಿತ್ತೇರಿಗೆ. ಕೃಷ್ಣನ ಕತೆ ಶ್ರೀಮದ್ ಭಾಗವತ ಆ ಕಥೆಯನ್ನು ಪನ್ನಗ ರಾಮಾಯಣದ ಕಥೆಯನ್ನು ಪನೊಂದಿಪ್ಪನಗ ಪರೀಕ್ಷಿತ ಮಹಾರಾಜ ಆತ ಪೊರ್ಲುಡು ಕೇನೊಂದಿತ್ತೆಗೆ ಕೇನೊಂದಿತ್ತೆ ಕೇನೊಂದಿತ್ತೆ ಇಪ್ಪನಂಚಿತ್ತನ ಬರ್ತುಡು ಶುಕಮುನಿಕುಲು ಪೇರಿಗೆ ಮರ್ಯಾದಾ ಪುರುಷೋತ್ತಮ ನಂಚಿತ್ರ ಶ್ರೀರಾಮಚಂದ್ರನ ಪಡೆದಿ ವರ್ತಿಯೇ ಆ ದಂಡಕಾರಣ್ಯಡುಪ್ಪು ನಂಚಿತ್ರ ಪೊರ್ತು ಆ ರಕ್ಕಸೇರಿ ಮಾತಾ ಇಪ್ಪನಂಚಿತ್ತನ ಸುತ್ತಮುತ್ತಡೆ ನಟಿ ಆ ಪೊರ್ಲುದ ಪರ್ಣಶಾಲೆಡಿಪ್ಪನಂಚಿತ್ತನ ಪೊರ್ತು ಪಂಚವಟಿ ಇಡುಪ್ಪನಂಚಿತ್ತನ ಪೊರ್ತುಡು ದುಷ್ಟೆ ಆಯನಂಚಿತ್ತನ ರಕ್ಕಸೆ ಆ ರಾವಣೆ ಸನ್ಯಾಸಿನ ವೇಷನು ಮಲ್ತೊಂದು ಬತ್ತದೆ ಈ ಅಪ್ಪನಂಚಿತನ ಸೀತಾಮಾತೆನೆ ಹಕ್ಕ ಪತ್ತದುಕೊಂಡು ಪೋಯೇಂದು ಪನ್ನಗ ಪರೀಕ್ಷಿತ ಮಹಾರಾಜ ತನ್ನ ಸೊಂಟೊಡುತ್ತಿನ ಜನ ಕತ್ತಿನ ಪಟಕ್ಕದ ಎತ್ತದ ಬಂಡೆಗೆ ಆಯ್ ತಿಕ್ಕಿ ಎಂದಾಂಡ ಇತ್ತ ಕಡ್ಪುವೆ ಸ್ವಾಮಿ ಪಂಡದು ಪಿದಡಿ ಅಥವಾ ತನಗ ಶುಕಮನಿಕಲ್ ಪಂಡರಿಗೆ ಪುಣ್ಯಾತ್ಮ ಆ ಕೆಲಸ ನಾನೇ ಶ್ರೀರಾಮಚಂದ್ರ ಮಲ್ತದಿರಿ ಇತ್ತೆ ಪೊರ್ಲುಡು ಕತೆಕೇನು ಅವು ಈ ಮಲ್ಪಡಾಯ್ ನಾನು ದಾಗಂದು ಕೆಂಡ ಕೇನ್ ನಂಚಿತ್ತಿನ ಪೊರ್ತು ಐತ ಉಲಾಯ್ ಕತೆತ ಉಲಾಯ್ ಪೋಡು ಅಪಗಾಂಡ ಮಾತ್ರ ಪ್ರತ್ಯುನ್ಮತ ಪ್ರತ್ಯುತ್ಪನ್ನಮತಿಯಿಂದ ಬನ್ಪೇರು ಕೇನ್ನಕ್ಕೆ ತಕ್ಕ ಕೇನ್ನಕ್ಕೆ ತಕ್ಕ ಕೇನುಗಾಂದ ಬನ್ಪಣಂಚಿತ್ತಿನ ಆಸೆ ಬರಡುಂದಾಂಡ ನಮ್ಮ ಇನ್ವಾಲ್ವ್ಮೆಂಟ್ ಐನ್ ನಮ್ಮ ಕೇಂಡ ಮಾತ್ರ ಸಾಧ್ಯ. ಅವೇ ರೀತಿ ಹರಿಕತೆಯನ್ನು ಕೇನುಡು ಅಂಚಿತ್ತನ ಈ ಹರಿಕತೆ ಬರ್ಪಣಂಚಿತ್ತನ ಕಥಾನಾಯಕ ಅಂಚಿತ್ತನ ಗೋರಾ ಕುಂಬಾರೆ ತೇರಾಡೋಕೆ ಬನ್ಪಣಂಚಿತ್ತನ ಒಂಜಿ ಗ್ರಾಮಡು ತನ್ನ ಬಡದಿ ಗಂಗು ಪನ್ಪುನಾಲ್ನ ಒಟ್ಟಿಗೆ ಅಲ್ಲ ಪುದರ್ ಗಂಗಾ ಪಂಡದು ನಮ್ಮ ತುಳು ಟೇಪಲಂಚನಿ ಗಂಗಾ ಅಂದಿತ್ತನ ಗಂಗು ಅಂದು ಪನ್ಪಣಿ, ಕೃಷ್ಣ ಅಂದಿತ್ತನ ಕಿಟ್ಟೆ ಎಂದು ಪನ್ಪಣಿ, ವಿಠಲೆ ಅಂದಿತ್ತನ ವಿಟ್ಲೇರು ಎಂದು ಪನ್ಪಣಿ. ಕೆಲವು ವಿಠಲೇರು ವಿಟ್ಲೇರು ಲೆಪ್ಪು ಇಂಚ ಪುದರ್ನ ಮಾತ ಒಂತೆ ಮೋಕೆಡು ಲೆಪ್ಪುನ ಅತ್ರ ಅವ ಒಂಜಿ ಕುಸಾಳು ಲೆಪ್ಪುನ ಆ ರೀತಿಡು ವಿಟ್ಟು ಪನ್ಪಣ ಪುದರ್ಲ ದೇವರೆಗಳ ಬೈದಿನಿ ವಿಠಲಾನು ವಿಟ್ಟು ವಿಷ್ಣುನು ವಿಟ್ಟು ಅಂದು ಪಣ್ತೀನಿ ಅವೇನು ವಿಠಲ ಅಂದಲ ಪಂಡೇರು. ಅಪ್ಪ ಗಂಡ ಈ ಪುದರ್ ಕೆಲವು ಸರ್ತಿ ಮಸ್ತ್ ಸಮಸ್ಯೆಗೆ ಕಾರಣಲ್ಲ ಆಪುಂಡು. ಅಂಚ ಅದಿಪ್ಪನಾಗ ಈ ಕತೆಟು ಬರ್ಪುನಂಚಿತ್ತಿನ ಗಂಗುನ ನಮ್ಮ ಕತೆಗೆ ಪೋಂಡ ಗಂಗು ಬೊಕ್ಕ ಗೋರಾ ಕುಂಬಾರೆ ಬಾರಿ ಪೊರುಲದ ಜೀವನ ನಡಪಡ ಒಂದು ಪುನಗ ಕಣ್ಣ ನಿಬಡ ದಿನ ದಾಂಪತ್ಯ ಜೀವನದ ಸುಮಧುರ ಸಂಕೇತವಾದ ಒಂಜಿ ಆಣಬಾಲಿಗೆ ಜನ್ಮ ಕೊಡ್ತೀರಿ ಆನ ಪುದರ ವಿಠಲೆ ಎಂದಂಡಲ ಮೋಕೆಡು ವಿಠು ದಾಗಿಂದ ಕೆಂಡ ಗೋರಾ ಕುಂಬಾರೆ ತಾನು ಮಲ್ಪನಂಚಿತ್ತನ ಪ್ರತಿ ಒಂಜಿ ದಿನ ಚರಿಕಲ ಆ ಭಗವಂತಗ ವಿಠಲಗೆ ಸಮರ್ಪಣೆ ಮಲ್ತೊಂದು ಪುನಂಚಿತ್ತನ ಪುಣ್ಯಾತ್ಮೆ. ಅಂಚಾದ ನಿರಂತರವಾದ ದೇವರನ ನಾಮಸ್ಮರಣೆ ಬಾಯಿಡು ಬರಡೋ ಪಣ್ಣದು ವಿಟ್ಟು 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 ಪಣ್ಣದಲ್ಲ ತೊಂದಿತ್ತೆ. ಜೇನೆ ದಿನಕುಲು ಪೋದು ಬಾಲಿಗೆ ಒಂಜಿ ವರ್ಷ ಆತನಿ ಒಂಜಿ ವರ್ಷ ಆಯ್ನ ಕೂಡಲೇ ದಾದಾವುಡು ಒಂದು ಇತ್ತೆ ಮಾತ್ರ ದುಮ್ಮಲ ಮಲ್ತೊಂದಿತ್ತೇರು ದಾದಾವುಡು ಒಂದು ಕೆಂಡ ಬರ್ತ್ಡೇ ಅವಡು ಪುಟ್ಟು ದಿನ ಪರ್ವಾಚರಣೆ ಅವಡು ಒಂಜಿ ವರ್ಷ ಆನಗ ಬಾಲಿಗೆ ಬಾರಿ ಗೌಜಿದ ಬರ್ತ್ಡೇ ಅವಡು. ಗೋರಾ ಕುಂಬಾರಗಿ ತನ್ನ ಬೊಡೆದಿ ಜೋಕಲ್ ನಮಿತ್ತು ಪ್ರೀತಿ ಉಂಡು, ಬೊಡೆದಿ ನಮಿತ್ತು ಪ್ರೇಮ ಉಂಡು, ಆಂಡ ಪ್ರೀತಿ ಬೇತೆ ಪ್ರೇಮ ಬೇತೆಗೆ ತಿನ್ನಕಲ್ ಪಂಪೇರು ಸಂಪೂರ್ಣವಾದ ತನ್ನ ಬೊಡೆದಿ ಜೋಕಲ್ ಪಂಡದ ಜೀವ ಉಡುಪು ನಂಚಿತ್ತಿನ ಒಂದು ವಿಚಾರ ಬೇತೆ. ಬೊಡೆದಿ ಜೋಕಲ್ನ ಒಟ್ಟಿಗೆ ಉಪ್ಪುನಗ ಅಕಲ್ನ ಒಟ್ಟಿಗೆ ಬೋಡಾಲಕ್ಕೆ ಇಪ್ಪಡು ಐದು ಬೊಕ್ಕ ಪಿದಾಯಿ ಬನ್ನಗ ಸಾಮಾಜಿಕ ವಾಯನ ಬದುಕುಡು ತೊಡಗಿ ಸಾವಂಡ ಮಾತ್ರ ಅವು ಜೀವನ ಆಪುಂಡು. ರಡ್ಡೆಟ್ಲ ಇತ್ತಿನ ಉಜ್ಜೀವನ ಪಥ ಅಂದ ಪಂಡೇರು ತೆರಿನಾಕುಲು ಅಂಚಾದಿಪ್ಪನಗ ಐಕ್ಯದ ಆಶ್ಚರ್ಯ ಪಂಡೇರಿ ಈ ಸಂಸಾರುಡು ಈಸಬೇಕು ಇದ್ದು ಜಯಿಸಬೇಕು, ಈಸಬೇಕು ಇದ್ದು ಜಯಿಸಬೇಕು. ಹೇಸಿಗೆ ಸಂಸಾರದಲ್ಲಿ ಆಶಾಲೇಶ ಮಾಡದಂಗ, ಹೇಸಿಗೆ ಸಂಸಾರದಲ್ಲಿ ಆಶಾಲೇಶ ಮಾಡದಂಗ, ಈಸಬೇಕು ಇದ್ದು ಜಯಿಸಬೇಕು. ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೊಳು, ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೊಳು, ಸ್ವಾಮಿ ರಾಮನೆನುತ ಪಾಡಿ ಕಾಮಿತ ಕೈಗೊಂಬರೆಲ್ಲ, ಸ್ವಾಮಿ ರಾಮನೆನುತ ಪಾಡಿ ಕಾಮಿತ ಕೈಗೊಂಬರೆಲ್ಲ, ಈಸಬೇಕು ಇದ್ದು ಜಯಿಸಬೇಕು, ಈಸಬೇಕು ಇದ್ದು ಜಯಿಸಬೇಕು. ಜೀವನೊಡಗಿತ್ತದಲ್ಲ ಅವೇನು ಜಯಿಸೋಡುಂದ ಅಂಡ ಆಯ್ತಾ ಒಟ್ಟಿಗೆ ಇಪ್ಪುನಗ ಇಪ್ಪುನಲಕ ಅಂಡ ತಾವರದ ಆ ಇರೆಯಂಚ ನೀರಿಡ್ದು ತೆತ್ತಿನ ಕೂಡಲೇ ತನ್ನಡ ನೀರಿಡು ಯಾನ್ ಇತ್ತೇ ಪನ್ಪನಿನ್ನ ಮರತ್ತದು ಒಂಜಿ ಬಿಂದು ನೀರು ಇಜ್ಜಾನಿಲಕ ಇಪ್ಪುಡ ಸಂಸಾರ ಸಮಾಜ ಇಂಚಿತ್ತಿನೆಟ್ಟಲ ಅಂಚ ಇತ್ತನ್ನ ಮಾತ್ರ ಜೀವನ ನಡಪಡ ಸಾಧ್ಯ ಇಜ್ಜಿಂದಾಂಡ ನಮ್ಮ ಆಯ್ತ ಒಟ್ಟಿಗೆನೇ ಪೊರೆಯಲು ಉಣ್ಣತ್ತು ನೆತ್ತ ಒಟ್ಟಿಗೆನೇ ಪೊರೆಯಲು ಸಮಾನವಾದ ಸ್ವೀಕಾರ ಮಲ್ತದು ಈಸಬೇಕು ಇದ್ದು ಜಯಿಸಬೇಕು ಪನ್ಪಿನ ತತ್ವನು ತನ್ನ ಜೀವನೋಡು ಅಳವಡನೆ ಮಲ್ತೊಂದಿನ ಗೋರಾ ಕುಂಬಾರೆ ದಿನನಿತ್ಯವಾದ ತನಕ ಏತಬೋಡ ಆತ ಕರಬಿಸಲೇನು ಮಲ್ಪಣ ಚಿತ್ತನ ಕುಂಬಾರ ವೃತ್ತಿ ಮೂಲ್ಯ ಅಂದು ಬಣ್ಪಣಮ ದೇವಾಡಿಗೆರೆ ಮೂಲ್ಯನಕುಲು ಕರಬಿಸಲಿನ ಮಲ್ಪಣಂಚಿತ್ತಿನ ಕಸುಬುನು ಮಲ್ಪನಕುಲು ಅಂಚಿತ್ತಿನ ಮೂಲ್ಯ ಪ್ರವೃತ್ತಿನ ಮಲ್ತೊಂದಿಪ್ಪನಂಚಿತ್ತಿನ ದೇವಾಡಿಗೆರೆ ಪಂಡ ಕುಡೊಂಜಿ ಜಾತಿಂದ್ಯಾ ನಿನ್ವೆ ಮೂಲ್ಯ ಅತಡ ಕುಂಬಾರ ಅಂದ್ ಮನ್ಪಣಮ ಕರಬಿಸಲೆ ಮಲ್ಪಣಕುಲು ಅಕುಲು ಈ ವೃತ್ತಿನ ಮಲ್ತೊಂದಿಪ್ಪನಂಚಿತ್ತಿನ ಗೋರೆ ಐಟ್ ಏತಬೋಡು ಆತ ತನಕ ಜೀವನಗೂ ಏತಬೋಡು ತನ್ನ ಬೊಡದಿ ಜೋಕ್ಲಿನ ತಾಂಕೆರೆ ಆತನಿ ಮಲ್ತೊಂದು ಜೀವನ ನಿರ್ವಹಣೆ ಪೊರ್ಲುಡು ಮಲ್ತೊಂದಿಪ್ಪನಂಚಿತ್ತಿನ ಪೊರ್ತು ಬೊಡದಿ ಪನ್ಪಲಿ they ನಮ್ಮ ಬಾಲೆಗೆ ಒಂಜಿ ವರ್ಷ ಆಯ್ಜ ಒಂಜಿ ಪುಟ್ಟು ಪರ್ಬನ ಆಚರಣೆ ಮಲ್ಪೊಡ್ಚ ಮಾತ್ರಲ ಮಲ್ತೊಂದುಲ್ಲೇರು ನಮಲ ಮಲ್ಪೊಡ್ಚೆ ಒಂದು ಸಹಜವಾಯನ ಕಂಡನಿ ಪಂಡಿನೇನು ಬೊಡೆದಿ ಕೇನುನ ಬೊಡೆದಿ ಪಂಡಿನೇನು ಕಂಡನಿ ಕೇಂಡ ಮಾತ್ರ ಜೀವನದ ರಥ ದುಂಬೋಪುಂಡು ದಾನೆ ಆಪುಣು ಒಂದು ಪಣ್ಣಂಡ ಮದಿಮೆ ಆತಿನ ಕಳ್ಳ ಕೇನ್ಲೆ ಮದಿಮೆ ಆ ಒಂದಿನ ಕುಲ್ ಕೆಲವರು ಜವಣಿಯರು ತೋಜು ಬೊಡದಿ ಪಂಡ್ಲಕ ಕೇಂಜಿಂಡ ದಾನೆ ಆಪುಂಡು ಪಂಡ ಅವು ಜ್ಞಾನ ಪನ್ಪುಜಿ ಮದುವೆ ಆತಿನಕಲ್ಟ ಕೇಳಿ ಇಂಚನೆ ಒಂಜಿ ರಾಜಗೆ ಬಾರಿ ಮನಸಾಣಿಗೆ ಎನ್ನ ಊರುಡು ಬೊಡದಿ ಪಂಡ್ಪುಣ ಕೇಣ್ಣಕುಲು ಏತು ಜನ ಉಳ್ಳೇರಿ ಬೊಡದಿ ಪಂಡಿನ ಕೇಣಂದಿನಕುಲು ಏತು ಜನ ಉಳ್ಳೇರಿ ತೂವೋಡು ಪಂಡದೆ ಸಭಾಸದಿರ ಮಾತ ಸೇರಿದಿರಿ ರಾಜ ಪಂಡಿಗೆ ಎನ್ನ ರಾಜ್ಯೋಡು ಬೊಡದಿ ಪಂಡಿನಕ ಕೇನಂದಿನಕುಲು ಏರಾಂಡಲ ಉಲ್ಲಾರುಡ ಎನ್ನ ಸಿಂಹಾಸನದ ಬಲತ್ತ ಮರ್ಗಿಲ್ಡು ಬಂದು ಉಂತೊಡು ಪಂಡದ ಆಯದಾದ ಮಲ್ತೆ ದತ್ತ ಮಾರ್ಗಿಲ್ಡು ಪೋದು ಉಂತಿ ಪಂಡ ಆಯ ಬೊಡದಿ ಪಂಡ್ಲಕ ಕೇಣುಂದಾಂಡೆ ಊರ್ದಕ್ಲೆ ಮಾತ ಧೈರ್ಯ ಬತ್ತಿನ ಎಂಕಲ್ನ ರಾಜನೇ ಬೊಡದಿ ಪಂಡ್ಲಕ ಕೇಣು ಬೊಕ್ಕ ಎಂಕುಲಂಜಿನ ಯಮ ಭೀಮಗ ಒಂದಿನ ಸೇಮ ದುಗ್ಗುಗ ಬಂಡದ ಅಕ್ಕಲ್ಲ ಬೋದು ಇಮೇಟ್ ಉಂತಿಯರು ಬರಿವಂತ ಸಂಪ್ರದಾಯ ಎನ್ಲಕನೆ ಆಯ್ದಾದಲ್ತೆ ಬಲ್ತ ಮೇಟ್ ಬತ್ತು ಉಂತಿಯಗೆ ರಾಜಗೆ ಬಾರಿ ಖುಷಿಯಾಣಿಗೆ ಎನ್ನ ಪರೀಕ್ಷೆ ಯಶಸ್ವಿ ಆಣೆ ಎನ್ನ ರಾಜೋಡು ಒರಿಯಾಂಡಲ ಎನ್ನ ರಾಜ್ಯೋಡು ಬಡದಿ ಪಂಡ್ಲಕ ಕೇಣಂದಿನ ಪುಣ್ಯಾತ್ಮ ಉಲ್ಲೇತ ಪಂಡದ ಪಂಡದೇ ಆಗ್ಬೋದು ಕೈಮುಗ್ಗಿಗೆ ಪುಣ್ಯಾತ್ಮ ಭಾರಿ ಮಲ್ಲ ಮಹಾನುಭಾವಿ ಈ ಬಡದಿ ಪಂಡ್ಲಕ ಕೇಣು ಜನ ಮಾರ ನಿಕ್ಕೊಂಜಿ ಕಿರೀಟದ ಇದು ಸನ್ಮಾನ ಮಲ್ಪ ನಮ್ಮ ಇನ್ವಾಲ್ವ್ಮೆಂಟ್ ಐನ್ ನಮ್ಮ ಕೇಂದ್ರ ಮಾತ್ರ ಸಾಧ್ಯ. ಅವೇ ರೀತಿ ಹರಿಕಥೆನ ಕೇನುಡು ಅಂಚಿತ್ತನ ಈ ಹರಿಕಥೆ ಬರ್ಪಣ ಅಂಚಿತ್ತನ ಕಥಾನಾಯಕ ಅಂಚಿತ್ತನ ಗೋರಾ ಕುಂಬಾರೆ ತೇರಾಡೋಕೆ ಬನ್ಪಣ ಅಂಚಿತ್ತನ ಒಂಜಿ ಗ್ರಾಮಡು ತನ್ನ ಬಡದಿ ಗಂಗು ಪನ್ಪುನಾಲ್ನ ಒಟ್ಟಿಗೆ ಅಲ್ಲ ಪುದರ್ ಗಂಗಾ ಪಂಡದು ನಮ್ಮ ತುಳು ಟೇಪಲಂಚನಿ ಗಂಗಾ ಅಂದಿತ್ತನ ಗಂಗು ಅಂದು ಪನ್ಪಣಿ, ಕೃಷ್ಣ ಅಂದಿತ್ತನ ಕಿಟ್ಟೆ ಎಂದು ಪನ್ಪಣಿ, ವಿಠಲೆ ಅಂದಿತ್ತನ ವಿಟ್ಲೇರು ಎಂದು ಪನ್ಪಣಿ. ಕೆಲವು ವಿಠಲೇರು ವಿಟ್ಲೇರು ಲೆಪ್ಪು ಇಂಚ ಪುದರ್ನ ಮಾತ ಒಂತೆ ಮೋಕೆಡು ಲೆಪ್ಪುನ ಅತ್ರ ಅವ ಒಂಜಿ ಕುಸಾಳು ಲೆಪ್ಪುನ ಆ ರೀತಿಡು ವಿಟ್ಟು ಪನ್ಪುಣ ಪುದರ್ಲ ದೇವರೆಗಳ ಬೈದಿನಿ ವಿಠಲಾನು ವಿಟ್ಟು ವಿಷ್ಣುನು ವಿಟ್ಟು ಅಂದು ಪಣ್ತೀನಿ ಅವೇನು ವಿಠಲ ಅಂದಲ ಪಂಡೇರು. ಅಪ್ಪ ಗಂಡ ಈ ಪುದರ್ ಕೆಲವು ಸರ್ತಿ ಮಸ್ತ್ ಸಮಸ್ಯೆಗೆ ಕಾರಣಲ್ಲ ಆಪುಂಡು. ಅಂಚ ಅದಿಪ್ಪನಾಗ ಈ ಕತೆಟು ಬರ್ಪುಣ ಅಂಚಿತ್ತಿನ ಗಂಗುನ ನಮ್ಮ ಕತೆಗೆ ಪೋಂಡ ಗಂಗು ಬೊಕ್ಕ ಗೋರಾ ಕುಂಬಾರೆ ಬಾರಿ ಪೊರುಲದ ಜೀವನ ನಡಪಡ ಒಂದು ಪುನಗ ಕಣ್ಣ ನಿಬಡದಿನ ದಾಂಪತ್ಯ ಜೀವನದ ಸುಮಧುರ ಸಂಕೇತವಾದ ಒಂಜಿ ಆಣಬಾಲಿಗೆ ಜನ್ಮ ಕೊಡ್ತೀರಿ ಆನ ಪುದರ ವಿಠಲೆ ಎಂದಂಡಲ ಮೋಕೆಡು ವಿಠು ದಾಗಿಂದ ಕೆಂಡ ಗೋರಾ ಕುಂಬಾರೆ ತಾನು ಮಲ್ಪನಂಚಿತ್ತನ ಪ್ರತಿ ಒಂಜಿ ದಿನ ಚರಿಕಲ ಆ ಭಗವಂತಗ ವಿಠಲಗೆ ಸಮರ್ಪಣೆ ಮಲ್ತೊಂದು ಪುನಂಚಿತ್ತನ ಪುಣ್ಯಾತ್ಮೆ ಅಂಚಾದ ನಿರಂತರವಾದ ದೇವರನ ನಾಮಸ್ಮರಣೆ ಬಾಯಿಡು ಬರಡು ಪಣ್ಣದು ವಿಟ್ಟು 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 ಪಣ್ಣದಲ್ಲ ತೊಂದಿತ್ತೆ ಜೇನೆ ದಿನಕುಲು ಪೋದು ಬಾಲಿಗೆ ಒಂಜಿ ವರ್ಷ ಆತನಿ ಒಂಜಿ ವರ್ಷ ಆಯನ ಕೂಡಲೇ ದಾದಾವಡು ಒಂದು ಇತ್ತೆ ಮಾತ್ರ ದುಮ್ಮಲ ಮಲ್ತೊಂದಿತ್ತೇರು ದಾದಾವಡು ಒಂದು ಕೆಂಡ ಬರ್ತ್ಡೇ ಅವಡು ಪುಟ್ಟು ದಿನ ಪರ್ವಾಚರಣೆ ಅವಡು ಒಂಜಿ ವರ್ಷ ಆನಗ ಬಾಲಿಗೆ ಬಾರಿ ಗೌಜಿದ ಬರ್ತ್ಡೇ ಅವಡು. ಗೋರಾ ಕುಂಬಾರಗಿ ತನ್ನ ಬೊಡದಿ ಜೋಕಲ್ ನಮಿತ್ತು ಪ್ರೀತಿ ಉಂಡು ಬೊಡದಿ ನಮಿತ್ತು ಪ್ರೇಮ ಉಂಡು ಆಂಡ ಪ್ರೀತಿ ಬೇತೆ ಪ್ರೇಮ ಬೇತೆಗೆ ಇನ್ನೊಕ್ಕಳು ಪಂಪೇರು ಸಂಪೂರ್ಣವಾದ ತನ್ನ ಬೊಡದಿ ಜೋಕಲ್ ಪಂಡದ ಜೀವ ಉಡುಪು ನಂಚಿತ್ತಿನ ಒಂದು ವಿಚಾರ ಬೇತೆ ಬೊಡದಿ ಜೋಕಲ್ನ ಒಟ್ಟಿಗೆ ಉಪ್ಪುನಗ ಅಕಲ್ನ ಒಟ್ಟಿಗೆ ಬೋಡಾಲಕ್ಕೆ ಇಪ್ಪಡು ಐದು ಬೊಕ್ಕ ಪಿದಾಯಿ ಬನ್ನಗ ಸಾಮಾಜಿಕ ವಾಯನ ಬದುಕುಡು ತೊಡಗಿ ಸಾವುಂಡ ಮಾತ್ರ ಅವು ಜೀವನ ಆಪಣು ರಡ್ಡೆಟ್ಲ ಇತ್ತಿನ ಉಜ್ಜೀವನ ಪಥ ಅಂದ ಪಂಡೇರು ತೆರಿನಾಕುಲು ಅಂಚಾದಿಪ್ಪನಗ ಐಕ್ಯದ ಆಶ್ಚರ್ಯ ಪಂಡೇರಿ ಈ ಸಂಸಾರುಡು ಈಸಬೇಕು ಇದ್ದು ಜಯಿಸಬೇಕು ಈಸಬೇಕು ಇದ್ದು ಜಯಿಸಬೇಕು ಹೇಸಿಗೆ ಸಂಸಾರದಲ್ಲಿ ಆಶಾಲೇಶ ಮಾಡದಂಗ ಹೇಸಿಗೆ ಸಂಸಾರದಲ್ಲಿ ಆಶಾಲೇಶ ಮಾಡದಂಗ ಈಸಬೇಕು ಇದ್ದು ಜಯಿಸಬೇಕು. ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೊಳು ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೊಳು ಸ್ವಾಮಿ ರಾಮನನು ಪಾಡಿ ಕಾಮಿತ ಕೈಗೊಂಬರೆಲ್ಲ ಸ್ವಾಮಿ ರಾಮನೆನು ಪಾಡಿ ಕಾಮಿತ ಕೈಗೊಂಬರೆಲ್ಲ ಈಸಬೇಕು ಇದ್ದು ಜಯಿಸಬೇಕು ಈಸಬೇಕು ಇದ್ದು ಜಯಿಸಬೇಕು. ಜೀವನೊಡಗಿತ್ತದಲ್ಲ ಅವೇನು ಜಯಿಸೋಡು ಅಂಡ ಆಯ್ತಾ ಒಟ್ಟಿಗೆ ಇಪ್ಪುನಗ ಇಪ್ಪುನಲಕ ಅಂಡ ತಾವರದ ಆ ಇರೆಯಂಚ ನೀರಿಡ್ದು ತೆತ್ತಿನ ಕೂಡಲೇ ತನ್ನಡ ನೀರಿಡು ಯಾನ್ ಇತ್ತೇ ಪನ್ಪನೆನ್ನ ಮರತ್ತದು ಒಂಜಿ ಬಿಂದು ನೀರ್ಲ ಇಜ್ಜಾನಿಲಕ ಇಪ್ಪುಡ ಸಂಸಾರ ಸಮಾಜ ಇಂಚಿತ್ತು ನೆಟ್ಟಲ ಅಂಚ ಇತ್ತನ್ನ ಮಾತ್ರ ಜೀವನ ನಡಪಡ ಸಾಧ್ಯ ಇಜ್ಜಿಂದಾಂಡ ನಮ್ಮ ಆಯ್ತ ಒಟ್ಟಿಗೆನೇ ಪೊರೆಲು ಉಣ್ಣತ್ತು ನೆತ್ತ ಒಟ್ಟಿಗೆನೇ ಪೊರೆಲು ಸಮಾನವಾದ ಸ್ವೀಕಾರ ಮಲ್ತದ್ದು ಈಸಬೇಕು ಇತ್ತು ಜಯಿಸಬೇಕು ಪನ್ಪಿನ ತತ್ವನು ತನ್ನ ಜೀವನೋಡು ಅಳವಡನೆ ಮಲ್ತೊಂದಿನ ಗೋರಾ ಕುಂಬಾರೆ ದಿನನಿತ್ಯವಾದ ತನಕ ಏತಬೋಡ ಆತ ಕರಬಿಸಲೇನು ಮಲ್ಪಣ ಚಿತ್ತನ ಕುಂಬಾರ ವೃತ್ತಿ ಮೂಲ್ಯ ಅಂದು ಬಣ್ಪಣಮ ದೇವಾಡಿಗೆರೆ ಮೂಲ್ಯನಕುಲು ಕರಬಿಸಲೇನು ಮಲ್ಪಣ ಚಿತ್ತನ ಕಸುಬುನು ಮಲ್ಪನಕುಲು ಅಂಚಿತ್ತಿನ ಮೂಲ್ಯ ಪ್ರವೃತ್ತಿನ ಮಲ್ತೊಂದಿಪ್ಪನ ಅಂಚಿತ್ತಿನ ದೇವಾಡಿಗೆರೆ ಪಂಡ ಕುಡೊಂಜಿ ಜಾತಿಂದ್ಯಾ ನಿನ್ವೆ ಮೂಲ್ಯ ಅತಡ ಕುಂಬಾರ ಅಂದ್ ಬಣ್ಪಣಮ ಕರಬಿಸಲೆ ಮಲ್ಪಣಕುಲು ಅಕುಲು ಈ ವೃತ್ತಿನ ಮಲ್ತೊಂದಿಪ್ಪನ ಗೋರೆ ಐಟ್ ಏತಬೋಡು ಆತ ತನಕ ಜೀವನಗೂ ಏತಬೋಡು ತನ್ನ ಬುಡದಿ ಜೋಕ್ಲಿನ ತಾಂಕೆರೆ ಆತನೆ ಮಲ್ತೊಂದು ಜೀವನ ನಿರ್ವಹಣೆ ಪೊರ್ಲುಡು ಮಲ್ತೊಂದಿಪ್ಪನ ಚಿತ್ತಿನ ಪೊರ್ತು ಬೊಡದಿ ಪನ್ಪಲಿ they ನಮ್ಮ ಬಾಲೆಗೆ ಒಂಜಿ ವರ್ಷ ಆಯ್ಜ ಒಂಜಿ ಪುಟ್ಟು ಪರ್ಬನ ಆಚರಣೆ ಮಲ್ಪೊಡ್ಚ ಮಾತ್ರಲ ಮಲ್ತೊಂದುಲ್ಲೇರು ನಮಲ ಮಲ್ಪೊಡ್ಚೆ ಒಂದು ಸಹಜವಾಯನ ಕಂಡನಿ ಪಂಡಿನೇನು ಬೊಡೆದಿ ಕೇನುನ ಬೊಡೆದಿ ಪಂಡಿನೇನು ಕಂಡನಿ ಕೇಂಡ ಮಾತ್ರ ಜೀವನದ ರಥ ದುಂಬೋಪುಂಡು ದಾನೆ ಆಪುಣು ಒಂದು ಪಣ್ಣಂಡ ಮದಿಮೆ ಆತಿನ ಕಳ್ಳ ಕೇನ್ಲೆ ಮದಿಮೆ ಆವಂದಿನ ಕಲ್ ಕೆಲವರು ಜವಣಿಯರು ತೋಜು ಬೊಡದಿ ಪಂಡ್ಲಕ ಕೇಂಜಿಂಡ ದಾನೆ ಆಪುಣು ಒಂದು ಪಂಡ ಜ್ಞಾನ ಪನ್ಪುಜಿ ಮದಿಮೆ ಆತಿನ ಕಳ್ಳ ಕೇನ್ಲೆ ಇಂಚನೆ ಒಂಜಿ ರಾಜಗೆ ಬಾರಿ ಮನಸಾಣಿಗೆ ಎನ್ನ ಊರುಡು ಬೊಡದಿ ಪಂಡ್ಪಣ ಕೇಣ್ಣಕುಲು ಏತು ಜನ ಉಲ್ಲೇರಿ ಬೊಡದಿ ಪಂಡಿನ ಕೇಣಂದಿನಕುಲು ಏತು ಜನ ಉಲ್ಲೇರಿ ತೂವೋಡು ಪಂಡದೆ ಸಭಾಸದಿರ ಮಾತ ಸೇರಿದಿರಿ ರಾಜ ಪಂಡಿಗೆ ಎನ್ನ ರಾಜ್ಯೋಡು ಬೊಡೆದಿ ಪಂಡಿನಕ ಕೇನಂದಿನಕುಲು ಏರಾಂಡಲ ಉಲ್ಲರುಡ ಎನ್ನ ಸಿಂಹಾಸನದ ಬಲತ್ತ ಮರ್ಗಿಲ್ಡು ಬದ್ದು ಉಂತೊಡು ಪಂಡದ ಆಯದಾದ ಮಲ್ತೆ ದತ್ತ ಮರ್ಗಿಲ್ಡು ಪೋದು ಉಂತಿ ಪಂಡ ಆಯ ಬೊಡೆದಿ ಪಂಡ್ಲಕ ಕೇಣುಂದಾಣೆ ಊರ್ದಕ್ಲೆ ಮಾತ ಧೈರ್ಯ ಬತ್ತಿನ ಎಂಕಲ್ನ ರಾಜನೇ ಬೊಡೆದಿ ಪಂಡ್ಲಕ ಕೇಣು ಬೊಕ್ಕ ಎಂಕುಲಂಜಿನ ಯಮ ಭೀಮಗ ಒಂದಿನ ಸೇಮ ದುಗ್ಗುಗ ಬಂಡದ ಅಕ್ಕಲ ಬೋದು ಇಮೇಟ್ ಉಂತಿಯರು ಬರಿವಂತ ಸಂಪ್ರದಾಯ ಎನ್ಲಕನೆ ಆಯ್ದಾದಲ್ತೆ ಬಲ್ತ ಮೇಟ್ ಬತ್ತು ಉಂತಿಯಗೆ ರಾಜಗೆ ಭಾರಿ ಖುಷಿಯಾಣಿಗೆ ಎನ್ನ ಪರೀಕ್ಷೆ ಯಶಸ್ವಿ ಆಣೆ ಎನ್ನ ರಾಜೋಡು ಒರಿಯಾಂಡಲ ಎನ್ನ ರಾಜ್ಯೋಡು ಬಡದಿ ಪಂಡ್ಲಕ ಕೇಣಂದಿನ ಪುಣ್ಯಾತ್ಮ ಉಲ್ಲೇತ ಪಂಡದ ಪಂಡದೇ ಆಗ್ಬಾರ್ದು ಕೈಮುಗ್ಗಿಗೆ ಪುಣ್ಯಾತ್ಮ ಭಾರಿ ಮಲ್ಲ ಮಹಾನುಭಾವಿ ಈ ಬಡದಿ ಪಂಡ್ಲಕ ಕೇಣು ಜನ ಮಾರ ನಿಕ್ಕೊಂಜಿ ಕಿರೀಟದ ಇದು ಸನ್ಮಾನ ಮಲ್ಪಡು ಪಂಡಗ ಬಂಡಿಗೆ ತರಲೆ ಸ್ವಾಮಿ ಪಣೀತಿ ಕೇಳಲಿ ದಾದಾ ಎನ್ನ ಬಡದಿ ಪಂತಲು ಹೆಚ್ಚ ಜನ ಸೇರ್ನವಳು ಪೋಯರ್ ಜಾಗ್ರತೆ ಇಲ್ಲಿ ಬಗ್ಗೆ ಬಿಡ ಬಂತಲ್ಲ ಐಕ್ಯ ನೀ ಮೇಕ್ ಬತ್ತಿ ಅರ್ಥ ಪ್ರತಿವರಿಲ್ಲ ಇಲ್ಲಲ್ಲಿ ಸುಖ ಶಾಂತಿ ನೆಮ್ಮದಿ ಬೋಡುಂದಂಡ ವರ ವರ ಬುಡದಿ ಪಂಡ್ಲಕ್ಕ ಕೇನೋಡೆ ಅಪ್ಪಡು ಪಿದಾಯಿ ಬತ್ತದು ಏತಮಲ್ಲ ಪಿಲಿ ಅಂಡಲ ಮನೆಯಲ್ಲಿ ಇಲಿಯೇ ಬೀದಿಯಲ್ಲಿ ಹುಲಿ ಅಂಚಾದಿ ಪುನಗ ಮುಲ್ಲ ಕುಂಬಾರೆಲ್ಲ ಅಂಚೇನೆ ಅಂಚಲ ಬಡದಿ ಪಂಡ್ಲಕ್ಕ ಕೇನೋಡೆ ಪಂಡದು ಅಂತ ಕರಬಿಸಲು ಹೆಚ್ಚ ಮಲ್ತೆ ಬಡದಿ ಪಂಡಲೆ ಕರಬಿಸಲ ಒಂದು ಹೆಚ್ಚ ಮಲ್ಪಲೆ ಏಪಲದಲಕ್ಕ ಹೆಚ್ಚ ಮಲ್ತದ ಬಾಲೆಗೊಂಜಿ ಅಂಗಿ ಕನೋಡು ಇಲ್ಲಲೊಂಜಿ ಪೂಜೆ ಮಲ್ಪೊಡ್ಚೆಯೇ ಆರತಿ ಮಲ್ಪೊಡುಯೇ ವಿಠಲಗಿ ಆರತಿ ಮಲ್ಪೊಡುಯೇ ಬಾಲಗಿ ಕರೀಡಿ ವರ್ಷವಂಜಿ ಬಾಲಗಿ ಕರೀಡಿ ವರ್ಷವು ಒಂಜಿ ಪೂತಮಾಲ ಕಣತಿ ಪೋಸ ಅಂಗಿ ಪಾಡ್ದಿ ಪೂತಮಾಲ ಕಣತಿ ಪೋಸ ಅಂಗಿ ಪಾಡ್ದಿ ಇನಿ ಆರತಿ ಕೊಡುಯೇ ನಮ್ಮ ವಿಠಲಗೆ ಆರತಿ ಕೊಡುಯೇ ವಿಠಲಗೆ ಆರತಿ ಕೊಡುಯೇ ಇಂಚ ಬಡದಿ ಬಣ್ಣಿನ ಮಾತು ಕೇಳಿದಿ ಒಂತ ಸಂಪಾದನೆ ಜಾಸ್ತಿ ಮಲ್ತದ ಬಾಲೆಗೆ ಒಂಜಿ ಪೊಸತ್ತ ಅಂಗಿನ್ಲಾ ಪೊಲ್ಲಾದಿ ಒಂಜಿ ಪೂತಮಾಲಿನಿ ಮಾತ ಕಣತದ ದೀತೆ ಅಂಡ ತಾನು ದಿನನಿತ್ಯ ಮಲ್ಪುಣಂಚಿತ್ತಿನ ಕಾಯಕೊನು ಬುಡ್ರೆಜ್ಜಿ ಇನ್ನು ಬಡಿದಿಡ ಬಂತಿ ಕರಬಿಸಲ ಇನಿಕ್ಕಾದ ಮಲ್ಪುಣೇನು ಮಲ್ಪೊಡೆ ಅವೇಟು ಬಾಕಿ ಮಲ್ಪೆರೆಜ್ಜಿ ಪಂಡದೆ ಬಡದಿ ಪನ್ಪಲಿ ಯಾನೊಂಜಿ ನಾಲು ಇಲ್ಲಾಗ ಪೋದು ಒಂಜಿ 10 ಜನ ಮುತ್ತಾಯಿದಲ್ಲೇನು ಒಂತ ಜನ ಲೆತ್ತೊಂದು ಬರ್ಪೆ ಆರತಿ ಮಲ್ತದೆ ಅಕ್ಲಿಗೆ ದಾದಾಣಲ್ ತಿನಿಯರ ಕೊರಡತ್ತೆ ಯಾನ್ ಲೆತ್ತದು ಬರ್ಪೆ ಬಾಲೆ ತೂಲಿ ಜೈದೆ ಜಗಲಿಡು ಬಾಲೆಗೆ ಒಂಜಿ ಎಲ್ಲೆ ವಜಬಾರ್ದು ಜಬಡಾದು ಪೋತಲಿ ಅತ್ಪೊರ್ತಾನಗ ಕುಂಬಾರೆ ಒರಿಯೆ ಆ ಕಾತೊಂದು ಪುಣ ಒರಿಯೇ ಪೈಪು ಎಂದಾಗಿಂದ ಕೆಂಡ ಆ ದೇವರನ್ನ ನಾಮಸ್ಮರಣೆ ಮಲ್ತಾರೆ ಒಂತೆ ಪೊರ್ತು ತಿಕ್ಕಣತ ಪಂಡದ ಭಗವಂತನ ನಾಮಸ್ಮರಣೆ ನಿರಂತರವಾದ ತೊಡಗಿಸಾವಿನ ಜೀವ ಬಾಲೆನ ಕೈಟ ಪತ್ತೊಂದು ಪನ್ಪೆ ಮಗ ಇನಿ ನಿನ್ನ ಪುಟ್ಟು ಪರ್ಬ ಈ ಪುಟ್ಟು ಪರ್ಬದಲ್ಲಿ ಕೊಡು ನಿಕ್ಕಿಯಾನೆ ಪೊರ್ಲುದ ಉಡುಗೋರೆನ ಕೊರುಡು ಆ ಉಡುಗೋರೆ ಒಂದು ಕೇಂಡ ಎನ್ನ ವಿಠಲ ಬನ್ಬಣಂಚಿತ್ತನ ನಾಮಸ್ಮರಣೆ ಆತ ಪಂಡದ ಬಾಲೆಗೆ ಅದೋಟು ನಿದ್ರೆ ಬೈದಿನಿ ಮಣ್ಣಿನ ಮಾತ ಮೇಲಿಪೆರೆ ಪಾರ್ದೆ ಜಾಲಿಗೆ ಬೈದಿನಾಯೇ ಆ ಮಣ್ಣನ್ನು ಮೆಲಿಪುದು ಮೆಲಿತದಾಯ್ಕೆ ಬೋಡಾಯನಂಚಿತ್ತನ ನೀರಿನ ಮಾತು ಸಿಂಪರಣೆ ಮಲ್ತದ ಆಲೋಚನೆ ಮಲ್ಪುವೆ. ವಿಠಲ ದೇವರೇ, ಯಾನ್ಲ ಈಲ ಒಂಜೆತ್ತ ಮಾರಯ್ಯ, ಎಂಕಲ ನಿಕ್ಕಲ ಭೇದ ಉಂಡ, ಎಂಕಲ ನಿಕ್ಕಲ ಸಂಬಂಧ ಇಜ್ಜಯ. ತಾತ್ವಿಕವಾಯನ ಅರ್ಥನ ಪಣಿಪಿದಾಗಿಂದ ಕೆಂಡ ಭಗವಂತ ಈ ಭೂಮಿದ ಮಿತ್ತು ಬೇತ ಬೇತ ಜೀವಿಲೆಗೆ ಜನ್ಮ ಕೊರ್ಪುಣಾಯಿ. ಯಾನೆ ಈ ಮಣ್ಣನ್ನು ದೊಂಕುದು ಬೇತ ಬೇತ ರೀತಿದ ಕರ ಬಿಸಲಿನ ತಯಾರು ಮಲ್ಪುಣಾಯಿ. ಮುಲ್ಲ ಎಲ್ಯ ಮಲ್ಲ ಮಲ್ಲ ಬಿಸಲೆ ಎಲ್ಯ ಬಿಸಲೆ ಆಯ್ತಾ ಒಟ್ಟಿಗೆ ಬೋಡಾಯನಂಚಿತ್ತನ ಜನಕುಲೆಗೆ ಬೋಡಾಯನಂಚಿತ್ತನ ಅವಶ್ಯಕತೆಗೆ ತಕ್ಕಂತಿನ ಓಡುನು ಬಿಸಲೆಲಿನ ಮಾತ ತಯಾರು ಮಲ್ಪ. ಐಟ್ಲ ಹೊರ ಹೊರ ಹೊಟ್ಟೆ ತಟ್ಟೆ ಕಲ್ಲು ಬತ್ತಿನ ಪೂರ ಬರ್ಪುಣು ಮನುಷ್ಯಡ್ಲ ಅಂಚಿನತ್ತೆ. ಈಲ ತಯಾರು ಮಲ್ತಿನ ಅಂಚಿತ್ತನ ಮನುಷ್ಯಡ ಎಡ್ಡೆ ಹಾಲು ಪಾಪದಾಯಿ ಮಲ್ಲಾಯಿ ಸಪರದಾಯಿ ತೋರದಾಯಿ ಎಡ್ಡೆ ಮನಸ್ತೆ ಹಾಲು ಮನಸ್ತೆ ಇಂಚ ಮಾತ ಬರ್ಪುಜಯ ಅಂತ ಎಂಕಲ ನಿಕ್ಕಲ ದಾದಾಂಡಲ ಬೇದಂಡಯ್ಯ. ಅಂಚ ಅದಿಪ್ಪುನಗ ಅಂಚಿತ್ತನೇ ಚಿಂತನೆ ಮಲ್ತೊಂದು ಮಣ್ಣಿಗೆ ನೀರಿನ ಪಾಡೊಂದು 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 ಪನೊಂದುಲ್ಲೇ ಈ ಮಣ್ಣನ್ನು ಯಾನಿನಿ ದೊಂಕೊಂದುಲ್ಲೇ ಒಂಜತ್ತಡ ಒಂಜಿ ದಿನ ಯಾನ್ಲ ಈ ಮಣ್ಣದ ಒಲಾಯಿ ಪೋಪು ಜಯ, ಈ ಮಣ್ಣೆ ಏನನ್ನು ದೊಂಕು ಜಯ ಪನ್ಪಣಂಚಿತ್ತಿನ ಅಗಾಧವಾಯನ ಚಿಂತನೆಯನ್ನು ಮಲ್ತೊಂದು ವಿಠಲ ನಿನ್ನ ನಾಮ ಅವೆ ಪೊರ್ಲತಯ ಹರಿನಾಮವೇ ಚಂದ ಹರಿನಾಮವೇ ಚಂದ ಅದನಂಬಿಕೋ ಕಂದ ಹರಿನಾಮವೇ ಚಂದ ಹರಿನಾಮವೇ. ಹಿಂದಿನ ಸಾಲ ತೀರಿಸಲೆಂದು ಬಂದಿಹೆವಯ್ಯ ಜನ್ಮವ ತಳೆದು, ಹಿಂದಿನ ಸಾಲ ತೀರಿಸಲೆಂದು ಬಂದಿಹೆವಯ್ಯ ಜನ್ಮವ ತಳೆದು, ಮುಂದಿನ ಬದುಕು ಬಂಧುರವೆನಿಸೋ, ಮುಂದಿನ ಬದುಕು ಬಂಧುರವೆನಿಸೋ ಗುರಿ ಸಾಧಿಸೋ ಕಂದ ಹರಿನಾಮ ಅದನಂಬಿಕೋ ಕಂದ ಹರಿನಾಮವೇ. ಮಣ್ಣಿನ ಹಾಗೆ ಮಾಗಿಸೆ ಮನವ ಚಿನ್ಮಯನೆಂಬೋ ನಾಮದ ಜಲವ, ಮಣ್ಣಿನ ಹಾಗೆ ಮಾಗಿಸೆ ಮನವ ಚಿನ್ಮಯನೆಂಬೋ ನಾಮದ ಜಲವ, ಸೇರಿಸಿ ಬೆರೆಸಿ ಮುಕುತಿಯ ಗಳಿಸಿ ಸುಖಿಯಾಗೋ ನೀ ಕಂದ ಹರಿನಾಮ ಅದನಂಬಿಕೋ ಕಂದ ಹರಿನಾಮವೇ. ಗೋವಿಂದ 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 ಎಂದು ಗೋವಿಂದ ನೀ ಬಂದು ಆನಂದ ಹೊಂದು, ತಂದೆಯಂತೆ ಬಂದು ತಲೆ ಕಾಯುವನಯ್ಯ ಬಂದು, ತಂದೆಯಂತೆ ಬಂದು ತಲೆ ಕಾಯುವನಯ್ಯ ಇಂದು, ಸಂತನೆಂದು ಗುಣವಂತನೆಂದು ಭಗವಂತ ನಿನ್ನ ಪೊರೆವ, ಧನ್ಯನಾಗು ಜಗಮಾನ್ಯನಾಗು ಗುಣ ಸೌಭಾಗ್ಯ ಪೊರೆವ, ಪರತರ ಹರಿ ವಿಠಲ ಪರತರ ಗುರು ವಿಠಲ, ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ Vittala Panduranga ಹರಿಗುರು ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಜ ವಿಠಲ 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 ಪಾಂಡುರಂಗ ಬಲಂದು ಪುರಂಚಿತನ ಬರ್ತುಡು ಜಗಲಿಡಿತನಂಚಿತ್ತನ ಬಾಲೆ ನಿದ್ರೆ ಜಾಗೃತವಾಯನಂಚಿತ್ತನ ಪೊರ್ತು ಕರಿದು ನಿದ್ರೆ ಹಿಡಿದು ಪಿರ ಬೈದನು ಬಾಲೆ ಬೈದಿನಂಚಿತ್ತನ ಪೊರ್ತು ಅಂಚಿಂಚಿ ತೂಣಾಗ ಅಪ್ಪೆ ತೋಜೊಂದಿಜ್ಜಲಿ ಓಡೆ ಪೋಪುನಿ ಜಾಲಿಡು ತನ್ನ ಅಮ್ಮೆ ಆ ಮಣ್ಣಡಿ ನೆಲತೊಂದುಪ್ಪುನೇನು ತೂವೊಂದುಂಡು ಬಾಲೆ ತೂಪುನಂಚಿತ್ತನ ಪೊರ್ತು ಬಾಲೆ ಪರಪುನ ಬಾಲೆ ಒಂಜಿನ ವರ್ಷ ಒಂಜಿ ವರ್ಷದ ಪರತೊಂದು ಬರತೊಂದು ಬರೊಂದುಂಡು ಬಾಲೆ ಬತ್ತಿನಂಚಿತ್ತನ ಬಾಲದ ಗಮನ ಘೋರಾಗಿಜ್ಜಿ ವಿಠಲ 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 ಪನ್ಪನಂಚಿತ್ತನ ನಾಮ ಸಂಕೀರ್ತನದ ಮೂಲಕವಾದ ನೇರವಾದ ಮನಸ್ಸು ಪೋತನು ಪಂಡರಾಪುರಕ್ಕು ಆ ಪಾಂಡುರಂಗನ ಪಾದ ಪದ್ಮುಡು ಈ ಗೋರಾ ಕುಂಬಾರನ ಮನಸ್ಸು ನಲಿತೊಂದುಂಡು ಬಾಲೆ ಬಡದಿ ಜೋಕುಲು ಸಂಪೂರ್ಣವಾದ ಈ ಸಂಬಂಧೊಲನೆ ಕಳಚಿದು ಆ ಭಗವಂತನ ಉಲುಪ್ಪುನಂಚಿತ್ತನ ಪೊರ್ತುಡು ಬಾಲೆ ಬತ್ತದೆ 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 ಗೋರನ ತನ್ನ ಅಮ್ಮನ ಆ ತುತ್ತಾಯ್ತಡು ಆ ತುತ್ತು ದಿನಂಚಿತ್ತನ ಕುಂಟುಡು ಪತ್ತದ ಒಯ್ತುಂಡಲ ಮೇಗ ಗೋಚರಿಜ್ಜಿ ಕೆಸರಿಡು ಮುದ್ದೆ ಆತಿನಂಚಿತನ ಅಂಟದ ಆ ಕಾರು ಒಯ್ಪರೆ ಆವೊಂದಿಜ್ಜಿ ಬಾಲೆಗೆ ಗೋರಗಿಲ್ಲ ತವುವೇ ಪರಿವೇಜ್ಜಿ ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ ಪ್ರಾಣ ವಿಠಲ ಪಂಚ ಪ್ರಾಣ ವಿಠಲ ಶ್ವಾಸ ವಿಠಲ ವಿಶ್ವಾಸ ವಿಠಲ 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 ಫಲಂದೇವಲ್ಲೇ ವಿಠಲ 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 ಫಲಂದೇವಲ್ಲೇ ದೇವರನ ನಾಮಸ್ಮರಣ ಫಲಂದು ಪುನಂಚಿತ್ರ ಪಡ್ತುಡು ಅಮ್ಮೆ ವಿಠಲ ಪರಬ್ರಹ್ಮೆ ವಿಠಲ ಭಕ್ತಿ ವಿಠಲ ಭಕ್ತಿ ಭಾವಡು ವಿಠಲ ಭಕ್ತಿ ವಿಠಲ ಮುಕ್ತಿ ಕೊರ್ಪಿನಿ ವಿಠಲ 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 ದೊಂಕಿಯ ಬಾಲೆನೆ ದೊಂಕಿಯ ಬಾಲೆನೆ ಈ ಮಣ್ಣದ ನಡುಟು ಅಂಟದ ಮಣ್ಣದ ನಡುಟು ಬಾಲೆನೆ ದೊಂಕುದೆ ಗೊತ್ತುಜ್ಜಿ ದಾನ ಪಂಕಯೇ ದೊಂಕಿಯ ಬಾಲೆ ಅಮ್ಮ ಆ ಬಾಲ ಅರಬೈದಿ ಈತನ ಕೇಳಿದಿ ಆ ವಿಠಲನ ನಾಮಸ್ಮರಣೆ ಮುರುಕುದು ಬೋತಿನ ಬಾಲೆ ಕೆಸರದ ಉಲಾಯಿ ಮುರುಕುದು ಪಾಡ್ದಿನಂಚಿತ್ತಿನ ಪೊಸತ್ತು ಅಂಗಿ ರಕ್ತ ಸಿಕ್ತವಾತನೆ ಮಾಸದ ತುಂಡು ತುಂಡು ಕೈಕಾರ ಕದೆಲ್ದನ ಎಲ್ಲಿಯ ಬಾಲೆ ಅಣ್ಣ ಇನ್ನ ತೌಂಜತ್ತಲ ಗೋಚರ ಇಜ್ಜಂದ ವಿಠಲ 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 ಅಂದ ನಾಮ ಸಂಕೀರ್ತನೆ ಮತ್ತೊಂದು ಕೈತಲ್ಲ ಇಲ್ಲಡೆ ಪೋತಿನಂಚಿತ್ತಿನ ಗಂಗು ಬೈದಲೆ ಬಾಲೆ ಜಗಲಿಡು ತೂನಗ ಇಜ್ಜಿ ತನ್ನ ಕಂಡೆ ನಡಕೇನು ಅಲ್ಲ ಅಂದೇ ವಿಟ್ಟು ಓಡೆ ಪೋಯೆ ಬೆ ಮಣಿಪೂಜೆ ಎಂಬೆ ವಿಠಲಡೆ ಉಲ್ಲೆ ಪತ್ತದ ಏದು ಪಂದಾದು ಅನ ಕೈಕಾರನ ಹೋಯ್ತದ ಕೇನ್ನಗ ಪನ್ಪಿ ಗಂಗು ಯಾನ ಪಂಡರ ಪುರೋಟಿತ್ತಯ್ಯ ಆ ವಿಠಲನ್ನು ತೊಟ್ಟುದು ಪತ್ತದಿತ್ತಯ್ಯ ಯಾನನ್ನು ಪಿರ ಹೋಯ್ತೊಂದು ಬತ್ತತ್ತಯ್ಯ ದಾದಯ ಅಂದೇ ವಿಟ್ಟು ಒಲ್ಲೆಯೇ ಬೊಡೆದು ಕಣ್ಣು ಮಲ್ಲ ಮಲ್ತಕ್ಕೇನು ಅಲ್ಲೇ ತನ್ನ ಬಾಲೆ ಉಂಡು ಹತ್ತು ಪುರ್ತಾನಗ ಈ ವಾಸ್ತವ ಪ್ರಪಂಚಕ್ಕೆ ಬತ್ತಿನಂಚಿತ್ತಿನ ಗೋರೆ ಬಾಲೆ ಓಂಡೊಂದು ತೂನಗ ಬಾಲೆನ ಓಲು ತೂಪುನಿ ಓಲೋಲು ದೆಂಗದ ಕುಲ್ದು ನಾನು ನಾಡಗ ಬಾಲೆ ತೋಜ್ಜಿ ತಿರ್ತನು ತೋಜು ನಂಚಿತ್ತನ ನೆತ್ತೆರಿನ ತೂಲಗ ಬಾಲೆ ಆ ಅಂಗಿದ ಉಲೈ ಮುದ್ದೆ ಆದ ಬಾಲೆ ಪುಣ ಉಂಡು ಅಯ್ಯೋ ವಿಠಲ ಅಯ್ಯೋ ಭಗವಂತ ಬಾಯಂಗಾದಿನ ಬಾಲದ ಉಲೈ ಆ ಕೆಸರು ಪೋತುನು ಓಂಡಿಯ ಬಾಲೆ ಎಂದು ಕೇನೊಂದಿತ್ತ ತಾಲ ಮೂಲುಂಡಿಯ ಬಾಲೆ ದಾದಮಲ್ತರಿಯೇ ಕೆರಿಯರೆಯೇ ಬಾಲೆ ಕಿನ್ನ ಭಜನೆ ಸಾರ್ಥಕ ಹಣೆ ಎನ್ನ ಕುಲತ ಕೊಡಿ ಎನ್ನ ಕರುದ ಕೊಡಿನ ಕೆರಿಯರೇ ತೊರ್ತದು ಕೆರಿಯರೇ ಐರೇ ಪುಟ್ಟಾಯನ ಬಾಲೆನು ಎನ್ನ ಕರ್ಲು ಪೊತ್ತುಂಡು ಆರತಿ ಎರಗಿತ್ತ ಮರ್ಲು ಭಜನೆದ ಪತ್ತುಂಡು ಇರಗೀಜ ಜನಕುಲೆನು ಲೆತ್ತನೆ ಈ ಪುನತ ಪರುನು ತೂಯರ ಜನಕುಲೆನು ಮಾತಲ್ಲಿ ಎತ್ತತ್ತೆಯೇ ಈ ಪುನತ ಪೊರ್ಲು ತುಯರಲೆತ್ತಿನೆಯೇ ಅಯ್ಯೋ ಕೈಯಾರ ಕಿರಿಯರೇ ಹಿರೇಗ ವಿಠಲನ ಮರಲತ್ತೆ ಪತ್ತದಿನಿ ಆ ವಿಠಲನ ಮರಲನ್ನು ಬಿಡ್ಪಾರೆ ಎಂಕ್ ಗೊತ್ತುಂಡು ಪಂಡದು ಗಂಗು ಸೀದ ಇಲ್ಲದ ಬರಾಯಿ ಪೋತಾನೆ ಗೋರಾ ಕುಂಬಾರೆ ದಿನೋಲ ಪೂಜೆ ಮಲ್ಪನಂಚಿತ್ತಿನ ಆ ವಿಠಲನ ಮನ್ನದ ಮೂರ್ತಿ ಉಂಡು ಅವನ ದರ್ತೊಂದು ಬಿದಾಯಿ ಬೈದಾಲೆ ಇದೇನು ಇತ್ತ ದರ್ಪುವೆ ಪಂಡದು ಉಜ್ಜರಿನ ದೆರ್ತುದಾಲೆ ಗೋರೆ ಪನೊಂದುಲ್ಲ ಇಜ್ಜಿಯ ವಿಠಲನ ದರ್ಪಡ್ಚಿಯ ಎನ್ನ ತಪ್ಪುಯ ಆಂಡಲ ಪಂಡಿನೆನಿಗೆ ಏನೊಂದು ಜಲೆ ಉಜ್ಜರಿನ ದರ್ತದಿನೇನು ಗೋರೆ ಆಯ್ನ ಪತ್ತದೆ ಗಂಗು ಪನ್ಪಲೆ ಬುಡ್ಲೆ ಬುಡ್ಲೆ ಬುಡುಜರನ ಅಂಡ ವಿಠಲನಾಣೆ ವಿಠಲನ ಆಣೆ ವಿಠಲನ ಆಣೆ ಪಂಡಿನೇ ಏನನ್ನು ಮುಟ್ಟಿಯಾರಣ ವಿಠಲನ ಆಣೆ ಬಣ್ಣದ ಗಟ್ಟಿ ಪಂತಾನೆ ಅಡೆಗೆ ಎನ್ನ ಜೀವನದ ಕತೆ ಮುಗಿಡು ಪಂಡದ ಗೋರೆ ಎಣ್ಣಿತದ ಅದಂದು ಕೆಂಡ ಬೊಡೆದಿನಿ ಆಲ್ ಪತದಿನ ಅಂಚಿದ್ರೆ ಉಜ್ಜರು ಮಾತ್ರ ಅತ್ತಿ ಎರನೇ ಮುಟ್ಟರೆ ಬಲ್ಲೀರು ಎಂದು ಪಂತಾಲೆ ಮದಪು ನೆಂಚ ವಿಠಲ ಸಂದೇಹವಿಲ್ಲ ಶ್ರೀ ಹರಿಯಾಜ್ಞೆ ಇದ ಕುಂಟು ಸಂದೇಹವಿಲ್ಲ ಶ್ರೀ ಹರಿಯಾಜ್ಞೆ ಇದ ಕುಂಟು ವಂದಿಸುವದಾದಿಶಲಿ ಗಣನಾಥನ. ಇಂದು ಜಗವೆಲ್ಲ ಉಮೆ ನಂದನನ ಪೂಜಿಸಲು ಇಂದು ಜಗವೆಲ್ಲ ಉಮೆ ನಂದನನ ಪೂಜಿಸಲು ಚಂದದಲ್ಲಿ ಸಕಲ ಸಿದ್ಧಿಗಳನ್ನು ಇವಾ ಚಂದದಲ್ಲಿ ಸಕಲ ಸಿದ್ಧಿಗಳನ್ನು ಇವಾ ವಂದಿಸುವದಾದಿಯಲಿ ಗಣನಾಥನ ವಂದಿಸುವದಾದಿಯಲಿ ಗಣನಾಥನ ವಂದಿಸುವದಾದಿಯಲಿ ಗಣನಾಥನ. ಲೆತುಂಡ ಬರಯರಯೇ ಗುರುರಾಯ ಲೆತುಂಡ ಬರಯರಯೇ ವರಮಂತ್ರಾಲಯ ಪೊರ್ಲುದ ಮಂದಿರೊಡ್ದು ಆ ಆ ವರಮಂತ್ರಾಲಯ ಪೊರ್ಲುದ ಮಂದಿರೊಡ್ದು ಇರ ಚಾಕಿರಿದಾಯೆ ಲೆತ್ತುಂಡ ಮೋಕೆಡೆ ಇರ ಚಾಕಿರಿದಾಯೆ ಲೆತ್ತುಂಡ ಪೊರ್ಲುಡು ಲೆತ್ತುಂಡ ಬರಜರಯೇ ಗುರುರಾಯ ಲೆತ್ತುಂಡ ಬರಜರಯೇ. ಹರಿದಾಸರಿ ಹರಿದಾಸರಿ ಪೊರ್ಲುದ ಸ್ವರ ತೊಟ್ಟಿಗೆ ಹರಿದಾಸರಿ ಪೊರ್ಲುದ ಸ್ವರ ತೊಟ್ಟಿಗೆ ಪರಮ ಭಕ್ತಿಡಿ ಬಾಯಂಗಾದಿ ಭಕ್ತಿಡ ಪರಮ ಭಕ್ತಿಡಿ ಬಾಯಂಗಾದಿ ಪೊರ್ಲುಡೋಲೆತ್ತುಂಡ ಬರಯರಯೇ ಗುರುರಾಯೈರ್ ಲೆತ್ತುಂಡ ಬರಯರಯೇ ಲೆತ್ತುಂಡ ಬರಯರಯೇ ಲೆತ್ತುಂಡ ಬರಯರಯೇ. ವಿಘ್ನೇಶ್ವರ ಮಹಾರಾಜ್ ಕಿ. ಜೈ. ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ. ಒಂಜಿ ಗೋವಿಂದಲಗೆ ನುಜಿ ಬಂಜಿ ಗಟ್ಟಿ ಅಣದೆ. ವಿಘ್ನೇಶ್ವರ ಮಹಾರಾಜನ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ. ಗಟ್ಟಿ ಎನ್ನಲ ಎನ್ನಲ ಅಂದ್ ಪನೊಂದಿಲ್ಲ ರಣ್ಣೆ. ಅಂಚ ಸಾಂತ್ಯ ಗಡದ ಗುತ್ತುದ ಬ್ರಹ್ಮಕಲಶೋತ್ಸವ ಇಲ್ಲೋ ಕೆಲ್ದ ಪೊರ್ಲುದ ಕಾರ್ಯಕ್ರಮ ಆಯ್ತಾ. ಒಟ್ಟಿಗೆ ಕುಟುಂಬದ ಕೂಡುಕಟ್ಟು ಮುಖ್ಯವಾದ ಆವಡುತ್ತಿನ ಅಂಚಿತ್ತಿನ ಕೆಲಸ ದೈವ ದೇವರನ ಆಶೀರ್ವಾದದ ಒಟ್ಟಿಗೆ ಇನಿ ಕೊಡೆಡು ಮಾತ ಮಲ್ಲ ಮನೆತನದ ಗುತ್ತು ಬರ್ಕೆದ ಇಲ್ಲಲ್ಲ ಆ ಒಂದು ಪನಂಚಿತ್ತಿನ ಬಾರಿ ಪೊರ್ಲುದ ವಿಚಾರಲು ಆಯ್ತಾ. ಪಿರೌಡುತ್ತಿನ ಅಂಚಿತ್ತಿನ ಹಿನ್ನೆಲೆ ಉದಾಯ ಮಲ್ಪೇರು ಪನ್ಪಿನ ನಮ್ಮ ತೆರಿಂಡ ಖಂಡಿತವಾದಲ ಇಂಚಿತ್ತಿನ ಸಮಾರಂಭದ ಮುಖಾಂತರವಾದ ದೂರ ಇತ್ತಿನ ಅಂಚಿತ್ತಿನ ಸಂಬಂಧಲು ಕೈತಲ್ ಸೇರ್ದು ಆತ್ಮೀಯರು ಬಂಧು ಮಿತ್ರರು ಇಷ್ಟರು ಪೊದ್ದೇರು ಮೊಕ್ಕಲೇನ ಮಾತ ಪೊರ್ಲುಡು ಪಿರವರ ತೂಯರ ಬೋಡದೆ ದುಮ್ಮದಕ್ಕಲು ಇಲ್ಲ ಇಂಚಿತ್ತಿನ ಸಮಾರಂಭಲೇನು ಮಲ್ತೊಂತೇರಿಂದ ಆಯ್ತಾ. ಆ ಪಿರವದ ಹಿನ್ನೆಲೆ ತೆರಿನಾಕುಲ್ ಪಂಡಿನ ಪಾತೆರ ಅನಿಟ್ಟಿಡು ಸೇರಿದಿನಂಚಿತ್ತಿನ ಮಾತ ಭಗವದ್ಭಕ್ತ ಬಂಧುಲು ಕುಟುಂಬದ ಹಿರಿಯ ಕಲ್ದ ಮುಖ್ಯವಾದ ಪೊರ್ಲುದ ಆ ಕಲಶ ಅಭಿಷೇಕನು ಸ್ವೀಕಾರ ಮಲ್ತದೆ ತಂತ್ರಿನ ಮುಖಾಂತರ ದೈವಲು ದೇವರು ತಂಪುಡಿತ್ತನ್ನ ಮಾತ್ರ ಮನುಷ್ಯ ತಂಪುಡು ಉಪ್ಪೆರ ಸಾಧ್ಯಗೆ. ಅಂಚ ಆ ತಂಪುಡು ಉಪ್ಪುನಂಚಿತ್ತಿನ ದೈವ ದೇವರ ನಕಲು ಎಡ್ಡೆ ಮಂತ್ರಮುಖೇನವಾದ ಶಾಸ್ತ್ರೋಕ್ತವಾದ ಆಚಾರ್ಯರು ಪ್ರತಿಷ್ಠಾಪನೆ ಮಲ್ತದಿನಂಚಿತ್ತಿನ ಆ ಮೂಲ ಬಿಂಬೊಲೆಗೆ ಜಾಗೆಡು ನೆಲೆಯಾತಿನಂಚಿತ್ತಿನ ಸರ್ವ ಶಕ್ತಿಲೆಗೆ ಸುರೂಟಾದ ಕೈ ಮುಗಿಯೊಂದು ಬಂಧು ಮಿತ್ರಿಯರು ಮಾತ ಸೇರಿದು ಮಧ್ಯಾಹ್ನದ ಪೊರ್ಲುದ ಗರ್ದದ ಒಣಸಾದ ಕುಲ್ದಿನಂಚಿತ್ತಿನ ಪೊರ್ತು ಹರಿಕತೆ ಕೇಂದ್ರೆ ಪೊರ್ತು ಹೂವು ಅಂದ್ ಕೇಂಡ ಒಂಜಿ ಲೆಕ್ಕೊಡು ಒಣಸಾದ ನಿದ್ರೆ ಬರ್ಪಿನ ಪೊರ್ತು ಒಂದು ಪಂದಂಡ ಕುಡೊಂಜಿ ಲೆಕ್ಕೊಡು ದೇವರನ ನಾಮಸ್ಮರಣದ ಒಟ್ಟಿಗೆ ಒಣಸು ಮಲ್ಪೊಡುಗೆ ಒಣಸಾತನ ಹಿಡಿದು ಬೊಕ್ಕಾಂಡಲ ಉಲಾಯಿ ಜೀರ್ಣಕ್ರಿಯೆ ನಡತೊಂದುಂಡು ಮಾತೆರ್ಲ ಬೆಗರ್ಡು ಚಂಡಿ ಅದು ಪೋತೇರು ಬೇಗಂದ ಆ ನಮನೆ ಶೆಕೆ ಉಂಡು ಅಂಚ ಅದು ಆ ದೇವರು ಅರ್ನ ಇಚ್ಛೆ ಪ್ರಕಾರನೇ ಮಾತ ಮಲ್ತೊಂದು ಪೇರು ಪನ್ಪಿನ ಐಕದಾಲ ಸಂಶಯಜ್ ತೇನ ವಿನ ತೃಣಮಪಿ ನಾ ಚಲತೆ ಎಂದು ಪಂಡೇರು. ಒಂಜಿ ಪಜಿರ್ದ ಕಡ್ಡಿ ಗಾಲಿ ಬೀಜೋಡೊಂದು ಅಂಡಲ ಅವು ರಾವಡೊಂದು ಅಂಡಲ ಭಗವಂತನ ಆಜ್ಞೆ ಬೋರ್ಡಿಗೆ. ಅಂಚಾದೆ ಒವೇ ಒಂಜಿ ಎಡ್ಡೆ ಕೆಲಸಲು ಆ ಭಗವಂತನ ಪ್ರೇರೇಪಣೆ ಇಜ್ಜಂದೆ ಆಯರೆ ಖಂಡಿತವಾದಲ ಸಾಧ್ಯ ಇಜ್ಜಿ ಪನ್ಪನ ನೂದೆಕ್ಕು ನೂದು ಪೇರಡಿ ಬೊಲ್ನೆ ಉಂಡು ಪನ್ಪನ ಏತು ಸತ್ಯನ ಆತೆ ಸತ್ಯಾಂದ್ ಪನೊಂದು ನಿಮ್ಮ ಮಾತು ಸೇರ್ದಿನ ಹರಿಕಥಾ ಶ್ರವಣ ಮಲ್ಪೆರೆ ಆ ಭಗವಂತನ ನಾಮ ಸಂಕೀರ್ತನೇನು ವರ್ಷಗಟ್ಟಲೆ ಮಲ್ಪಂದು ಇತ್ತಿಂದಲ್ಲ ಸಾಧ್ಯ. ಕೆಲವು ಸರ್ತಿ ತೊಂದರೆ ಹೆಚ್ಚಿಗೆ ದಾಗಂದ್ಕಂಡ ಮಾನಸಿಕವಾದ ಭಗವಂತನ ತೂವೊಂದಿತ್ತಿನಗಲಿಗೆ ಭಜನೆ ಜಪ ತಪ ಹೋಮ ನೀಡ್ದು ತಿಕ್ಕು ನೀಡ್ದಲ್ಲ ಜಾಸ್ತಿ ತಾನು ಮಲ್ಪನಂಚಿತ್ತನ ಕರ್ತವ್ಯರು ದೇವರು ಪುನಕಲು ಅವೇತು ಜನಕುಲು ಬತ್ತು ಸೇರಿದು ಪೆರೆಯಾವು ಅಂಡ ಈ ಒದಗದಿನಂಚಿತ್ತನ ಸಂದರ್ಭಡು ಆ ಭಗವನ್ನಾಮ ಸಂಕೀರ್ತನ ಕೇನುಡು ಒಂದು ಹಿರಿಯಾಕುಲ್ ಪಂಡಿನ ಪ್ರಕಾರ ದಾಯ ಕೇನುಡಪ್ಪ ಹರಿಕಥಾ ಶ್ರವಣ ಮಾಡೋ ಹರಿಕಥಾ ಶ್ರವಣ ಮಾಡೋ ಪಥವೈಕುಂಠಕ್ಕೆ ಇದೆ ನೋಡೋ ದಾಗಿ ಹರಿಕಥಾ ಶ್ರವಣನು ದಾಯ ಮಲ್ಪಡು ಒಂದು ಜ್ಞಾನಿಲು ದಾಸ್ಯರ್ನಕಲು ಪನ್ಪೇರು ದಾಗಿಂದ ಕೆಂಡ ಪಥವೈಕುಂಠಕ್ಕೆ ಇದೆ ನೋಡೋ ಕಥಾ ಶ್ರವಣ ಮಾಡೋ ಹರಿಕಥಾ ಶ್ರವಣ ಮಾಡೋ ಸರಸಿಜ ನಾಭನ ಸರಸಿಜ ನಾಭನ ಸರಸಿಜ ನಾಭನ ಸರ್ವತಾ ಪೊಗಳುತ ದುರಿತ ದೂರ ಕೀಡಾಡೋ ಮನುಜ ಕಥಾ ಶ್ರವಣ ಮಾಡೋ ಹರಿಕಥಾ ಶ್ರವಣ ಮಾಡೋ ಹರಿಕಥಾ ಶ್ರವಣನ ಮಲ್ಪಲ ಅನ್ನದಾಗಿ ಬಂಡರಿಂದ ಕೇಂಡ. ಈ ಹರಿಕಥಾ ಶ್ರವಣ ಅಥವಾ ಭಜನಾ ಸಂಕೀರ್ತನೆ ಹರಿಭಜನೆ ಮಾಡು ನಿರಂತರ ಪರಗತಿ ಇದು ನಿರ್ಧಾರ. ಪುರಂದರದಾಸರಿ ಜೀವನಡು ಅನುಭವ ಮಲ್ಪಂದಿನಂಚಿತ್ತಿನ ಸುಖ ಶಾಂತಿ ಓಲ ಇಚ್ಚಿ ಶ್ರೇಷ್ಠವಾಯನಂಚಿತ್ತಿನ ರತ್ನದ ವ್ಯಾಪಾರಯನಂಚಿತ್ತಿನ ಪುರಂದರದಾಸರಿ ತನ್ನ ಜೀವಮಾನುಡೆ ಅವೇತೋ ವಜ್ರ ವೈಡೂರ್ಯ ಬಂಗಾರ ಆ ರಾಜನ ಆ ಕೃಷ್ಣದೇವರಾಯನ ಕಾಲುಡುತ್ತಿನಂಚಿತ್ತಿನಾರು ಅವೇನು ಕೊರಿಯರಿಂದ ಅಂಡಲ ಮಾರಾಟ ಮಲ್ತದ ಬೊಡಾಯನಾತ್ ಧನಿಕೆ ಶ್ರೀಮಂತೆ ಆದಿತ್ಯರಿಂದ ಅಂಡಲ ಒಂಜಿ ದಿನ ತನ್ನ ಬೊಡೆದಿನ ಎಡ್ಡೆ ಕೆಲಸೋಡ್ದಾವರ ಅರೆಗೆ ಆಯನಂಚಿತ್ತಿನ ಜ್ಞಾನೋದ ಹಿಡಿದು ತನ್ನ ಜೀವನನೇ ಬದಲಾವಣೆ ಮಲ್ತೇಳು ಎಂಚ ಅಂದ್ಕೆಂಡ ಸಂಪೂರ್ಣವಾದ ತನ್ನಡ ಇತ್ತಿನಂಚಿತ್ತಿನ ಮಾತ ಆ ಸಂಪತ್ತನ್ನು ದಾನ ಮಲ್ತದು ದಾಸರಾದ ದಾಸ ಪರಂಪರೆಯನ್ನು ಸ್ವೀಕಾರ ಮಲ್ತದು ಕೈಟ್ ತಂಬೂರಿನ ತಾಳನು ಪತ್ತೊಂದು 4.5 ಲಕ್ಷ ಭಗವಂತನ ಸಂಕೀರ್ತನೆಯನ್ನು ಮಲ್ತೊಂದು ತನ್ನ ಜೀವನನು ಭಗವಂತಗೆ ಸಮರ್ಪಣೆ ಮಲ್ತೇರಿಗೆ ಅಪಗ ಮೂಲು ದಾದ ತೆರೆಯೋಡೊಂದು ಕೆಂಡ ಅರೆಗೆ ಬೊರ್ಚಿತ್ತನ ಆ ಬಂಗಾರ ಬದ್ದೆ ಆರ್ನ ಮಗಕ್ಕೆ ಬೋಡೊಂದು ದೀತೊಲಿತ್ತನು ಮಗರ್ದ ಬಕಾರ್ನ ಪುಲ್ಲಿಗಳ ಬೋಡಾಯನ ತಿತ್ತನು ಅಂಡ ಜೀವನೋಡು ನೆಟ್ಟು ಸತ್ವ ಇಜ್ಜಿ ನೆಟ್ಟು ಅರ್ಥ ಇಜ್ಜಿ ಗೃಹಸ್ಥ ಆಶ್ರಮ ಶ್ರೇಷ್ಠ ಅಂದ ಅಂಡಲ ಆಯ್ತ ಒಟ್ಟಿಗೆ ದೇವರನ ನಾಮ ಸಂಕೀರ್ತನೆ ಬೋರ್ಡು ಪನ್ಪಿನ ದೃಷ್ಟಿಡು ಊರು ಊರು ತಿರ್ಗದು ನಟ್ಟು ಪರದೇಸಿ ಆದ ಅಂಡಲ ಇನಿಕಲ ಆರ್ನ ಪುದರಿನ ನಮ್ಮ ಪನ್ಪುಣ ಲೆಕ್ಕ ಲಕ್ಷೋಪಲಕ್ಷ ಆ ಭಜನಾ ಸಂಕೀರ್ತನೆಯನ್ನು ಬರೆದು ನಂಗೆ ಮಾತ ತನ್ನ ಜೀವನದ ಅನುಭವವನ್ನು ಕೊಡ್ತೀನಿ ಅಂಚಿತ್ತಿನ ದಾಸ ಶ್ರೇಷ್ಠರು ಅಂಚಿತ್ತಿನ ಆರು ಪನ್ಪಿರು ಹರಿಕಥಾ ಶ್ರವಣ ಮಾಡು ದಯಗಂದು ಪಥ ವೈಕುಂಠಕ್ಕೆ ಇದೇ ನೋಡು. ಮಿತ್ತು ಪೋಯರೆಗೆ ಮಹಾಭಾರತ ಕಾಲುಡು ಅರ್ಜುನೆ ತನ್ನ ಅಪ್ಪಾಯನಂಚಿತ್ತಿನ ಕುಂತಿಗೆ ಆ ಐರಾವತ ಬರಡು ನನಗ ಸ್ವರ್ಗಗೊಂಜಿ ಬಾಣನು ಬುಡ್ದು ತನ್ನ ಪತ್ರನು ಆ ದೇವೇಂದ್ರಗೆ ತನ್ನ ಅಮ್ಮಿರಾಯನಂಚಿತ್ತಿನ ದೇವೇಂದ್ರ ಕಡಪುಡ್ದು ಐರಾವತ ಜಪಡೋಲಿಂದ ಬನ್ನಗ ದೇವೇಂದ್ರ ಮಗನ ಪರೀಕ್ಷೆ ಮಲ್ಪಡು ಒಂದು ಪನ್ಪಿರಿಗೆ ಐರಾವತ ಕಡಪುಡ್ನೆಕ್ಕೆ ದಾಲ ತೊಂದರೆ ಇಜ್ಜಿ ಅಂಡ ತಿರ್ತು ಪೋಪು ನಿಂಚ ಮಾರೆ ಐರಾವತ ನೂಕುದು ಬಿಡ್ರೆ ಅಪಡ ಯಾಕೆ ವ್ಯವಸ್ಥೆ ಮಲ್ಪು ಮಾರ್ಗ ಮಲ್ಪು ಆನಿದ ಕಾಲೋಡು ಇತ್ತದಲ್ಲ ಕಂತಿನ ವ್ಯವಸ್ಥೆ ಇಜ್ಜಾಂಡು ಅಂಡ ಆ ಇತ್ತ ನಮ್ಮವ ಟೆಕ್ನಾಲಜಿಯಿಂದ ಪನ್ಪ ಆ ತಂತ್ರಜ್ಞತೆ ಅರ್ಜುನನ ಬಾಣೋಡು ಇತ್ತನಿಗೆ ಒಂಜೇ ಒಂಜಿ ಬಾಣನು ಬುಡ್ದು ಮಿತ್ತು ಸ್ವರ್ಗೊಡ್ದು ಭೂಮಿ ಮುಟ್ಟ ಪೊರ್ಲುದ ಒಂಜಿ ಸಂಕೋನು ನಿರ್ಮಾಣ ಮಲ್ತದು ಸಾದಿನ ನಿರ್ಮಾಣ ಮಲ್ತದು ಐರಾವತನು ತನ್ನ ಅಪ್ಪೆ ಕುಂತಿದೇವಿನ ಆಸೆ ತೀರ್ಸಾಯರೆ ಗಜಗೌರಿ ಪೂಜೆನ ಮಲ್ಪೆರ ಜಬಡಾಯರೆ ಪನ್ಪಣ ಕತೆಕೇನುವ ಅಂಚ ಸ್ವರ್ಗೋಗು ನಮ್ಮಡ ಬೋಡಾಯನತ ದುಡ್ಡು ಉಂಡು ಬಂಡದು ಮುಲ್ತುರ್ದು ದಾದಾಣಲ ವ್ಯವಸ್ಥೆ ಮಲ್ಪನ ಕಾಲುಡು ನನ್ನಲ ನಮ್ಮ ವೈದ್ಯ ಎತ್ತುದಿಜ ಅಪ್ಪ ಗಂಡ ಬಹು ಸಾದಿ ಕೆಂಡ ಅಂಚಿತ್ತಿನ ಬಾಣ ಬುಡ್ರೆ ನಮ್ಮ ಅರ್ಜುನೆಲ ಹತ್ತು ನಮ ಮಲ್ಪನಂಚಿತ್ತಿನ ಭಕ್ತಿ ಶ್ರದ್ಧೆ ದೇವರನ ಕಥಾಶ್ರವಣದ ಮುಖಾಂತರವಾದ ನಮ ಸನಾತನವಾದ ನಮ್ಮದಿಂತ ಇತ್ತಿನಂಚಿತ್ತಿನ ಆ ಸ್ವರ್ಗ ಪನ್ಪನಂಚಿತ್ತಿನ ನಮ್ಮ ಎಂಚಿನ ಹಿರಿಯಕಲ್ ಪಣೊಂದು ಬೈದೇರೆ ಸ್ವರ್ಗ ಬಕ್ಕ ನರಕ ಎಡ್ಡೆ ಮಲ್ತಿನ ಸ್ವರ್ಗಕ್ಕೂ ಪೋಪೆ ವೈಕುಂಠಕ್ಕೂ ಪೋಪೆ ಇಜ್ಜಂದಿನ ರವ ರವ ಪನ್ಪುಣ ನರಕಕ್ಕೂ ಬೋದು ಬೂರುವೆ ಬುಡ್ಚಾಂದಿನ ಮಲ್ತಿನ ಏನ್ ಅಪ್ಪ ಗಂಡ ನರಕಕ್ಕೂ ಬೋಯಾರ ಮೂಲು ಬಯಕೆ ದಿನಕ್ಕೂ ಏರ್ಲ ಇಜ್ಜರೆ ಖಂಡಿತ ಶತಸಿದ್ಧ ಮಾತೆರೆಗಳ ಸ್ವರ್ಗನೇ ಬೋಡು ಅಂಡ ನಮ್ಮ ನಂಬಿಕೆ ಈ ಜಾಗೆಡೆ ಬತ್ತದ ಸೇರ್ದ ಅಂದ ಅಂಡ ಪ್ರಾಮುಖ್ಯವಾದ ವಿಚಾರ ಕೆಂಡ ಭೂತೋಲೆ ನಾಡು ದೇವೆರೆ ನಾಡು ಕಣ್ಣಾರೆ ತೂತಿನೇ ವಾ ಮನುಷ್ಯಲಜ್ಜೆ ಕನೊಟ್ಟು ತೂದುಪ್ಪೇರು ಅಪ್ಪ ಗಂಡ ಭೂತ ಪನ್ಪುಣ ನಮ್ಮ ಐನು ತುಳುತ ಶಬ್ದೋಡು ಭೂತ ಅಂದ ಪಂಡ ದೈವಲು ಇಂದು ನಮ್ಮ ಲೆಪ್ಪುನಂಚಿತ್ತಿನ ಆ ದೈವಲು ದೈವ ದೇವೇರೆ ಪನ್ಪುನಂಚಿತ್ತಿನ ಶಕ್ತಿ ಕಣ್ಣಿಗೆ ತೋಜಾಂದಿನಂಚಿತ್ತಿನ ಶಕ್ತಿ ಈ ಕೇಂದ್ರೀಕೃತವಾದ ನಮ್ಮ ಮಾತ ತೂವೊಂದುಲ್ಲ ನಂಬೊಂದುಲ್ಲ ಕೈಮುಗಿಯೊಂದುಲ್ಲ ಮುಂಡೋಗು ಗಂಧ ಬಾಡೊಂದುಲ್ಲ ಅಂದ ಅಂಡ ಈ ನಂಬಿಕೆ ಶ್ರದ್ಧೆ ಬೊಕ್ಕ ವಿಶ್ವಾಸ ಪನ್ಪಿನವು ಅತಿ ಮುಖ್ಯವಾಪುಂಡು ಆ ನಿಟ್ಟಡೆ ಹರಿಕಥಾ ಶ್ರವಣನು ಮಲ್ತನಿಂದ ಅಂಡ ನಂಗೆ ಮಿತ್ತುಬೋಪನಂಚಿತ್ತಿನ ಸಾದಿ ಸುಲಭ ಆಪುಂಡು ಪಥ ಪಂಡ ಸಾದಿ ವೈಕುಂಠಕ್ಕೆ ಇದೇ ನೋಡು ಒಂದು ದಾಸರಿ ಪಂಡದ ಕೊಂಡಾಡು ಅಂಚ ಅದು ಪುನಗ ನಮ್ಮ ಸೇಡ್ ದಿನಕುಲು ಅಪಗಾನ ಹರಿಕಥೆಯನ್ನು ದಾಯಕಕ್ಕೆ ನೋಡು ಎಲ್ಲಿ ಹರಿಕಥಾ ಶ್ರವಣವೋ ದಾಗಿಂದ ಇಂಡ ಓಲು ಹರಿಕಥೆ ಆಪುಡ ಅವಲು ಸಪ್ತ ನದಿಗುಲಾಯನಂಚಿತ್ತಿನ ಗಂಗೆ ಯಮುನೆ ಕಾವೇರಿ ಸಿಂಧು ಸರಸ್ವತಿ ನರ್ಮದಾ ಇಂಚಿತ್ತಿನ ಆ ಸಪ್ತ ನದಿಕುಲು ಬತ್ತದೆ ಸಂಗಮಾಪುಣಿಗೆ ಅವೇನೆ ಆ ಭಗವಂತೆ ಇದ ನಮ್ಮ ಪುರಂದರ ವಿಠಲ ಮೆಚ್ಚುವನೋ ಅಂಚಿತ್ತಿನ ಸಂಗಮಾಯನ ಅಂಚಿತ್ತಿನ ಜಾಗಡೆ ಬರ್ತದೆ ಭಗವಂತೆ ಬರ್ತದೆ ಸಾನ್ನಿಧ್ಯ ಉಪ್ಪೇರಿ ಮುಂದಲ ನಂಬಿಕೆ ಅಂಚಿತ್ತಿನ ಆ ದೇವೇರು ಬರ್ತದೆ ಉಲ್ಲೇರು ದೇವರೇ ಬರ್ತದೆ ಕೇನ್ವೇರು ಅಂಚಿತ್ತಿನ ಆ ನಾಮಸ್ಮರಣೆ ನಮ್ಮ ಮನುಷ್ಯರು ದಾಯಕ ಮಲ್ಪಡು ತಿರಿನಾಕಲ್ ಪನ್ಪೆರಿ ನಮ್ಮ ಕೇವಲವಾದ ಆ ದೇವರು ಉಲ್ಲೆರ ದೇವರು ಉಲ್ಲೆರ ದೇವರು ಉಲ್ಲೆರ ಪನ್ಪನ ಏತೋ ಜೋಕುಲ್ನ ಪ್ರಶ್ನೆ, ಏತೋ ಪ್ರಾಯೋಗ ಬೈದಿನ ಚಿತ್ತನ ಜವಣಿಯನ್ನ ಪ್ರಶ್ನೆ, ದೇವರು ಉಲ್ಲೆರ ಮಾರಾಯ. ದಾಕೆಂದು ಕೇಂದ್ರ ಇಲ್ಲಲ್ಲಿ ಬರ್ಪಣಂಚಿತ್ತಿನ ಸಮಸ್ಯೆಲು ಇಲ್ಲಲ್ಲಿ ಇತ್ತಿನ ಅಜ್ಜಿ ಬನ್ಪೇರಿ ನಮ್ಮ ಕುಟುಂಬದ ದೈವಲು ಭಾರಿ ಪ್ರಬಲವಾದ ದುಂಬು ಪಂಡಿನೇನು ಮಾತ ನಡ್ಬಡಾದ ಕೊರಂತಿನ ಐಕ ಅಡ್ಡಬೋರ್ದು ಪೋಲ ಮಗ ಪಗಾನಗ ಇಲ್ಲಲ್ಲಿತ್ತಿನ ಅಮ್ಮೇರು ಬನ್ಪೇರಿ ಎನ್ನ ಕುಟುಂಬಡುಂಡು ಮಗ ಕಲ್ಲುಟ್ಟಿ ಭಾರಿ ಪವರ್ಫುಲ್ ಅವು ಅವು ಪಂಡಿ ನಡ್ಬಡೊಂದಿತ್ತು. ಆ ಬಾಲೆ ಕನ್ಫ್ಯೂಷನ್ ಹಣ್ಣು ಚಾವಡಿತ್ತಿನಂಚಿತ್ತಿನ ಆ ವೈದ್ಯನಾಥನು ಎತ್ತರ ಜುಮಾದಿ ಬಂಟನು ವಾ ದೈವಲು ಲೈನ್ ನಂಬುನ ಆ ತಮ್ಮೇರು ಬಂತೀರಿ ಕಲ್ಲುಟ್ಟಿ ನಂಬುನ ಅವಳು ಒಂತ ಬರ್ತಾನಾಗ ಇಲ್ಲಲ್ಲ ತಿದ್ದಮ್ಮೇರು ಬತ್ತಿನಾರು ಬನ್ಪೇರಿ ಅವತ್ತು ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ದಾದ ಕೇಂಡಲ್ ಕೂರ್ಪುನಾರು ಅರೇನು ನಂಬೋಡು. ಒಂತಕರ ಬೋನಗ ಕುಡೋರಿ ಬನ್ಪೆ ನಾಗದೇವರಿ, ಒಂತಕರ ಬೋನಗ ಕೊರಗಜ್ಜನ ಕಟ್ಟೆ ಭಾರಿ ಪವಿತ್ರ ಬಾಯನ ಅಡಗಬಹುದು ಕೈ ಮುಗಿಂಡ ಕೊರಗಜ್ಜಗೆ ರಡ್ಡಿ ಚಕ್ಕುಲಿಲ ಒಂಜಿ ಬೀಡಲದಿನ್ನ ಪಂಡಿನ ಪೂರ ಆಪುನು ಅಪಗಂಡ ಒಯ್ಯಿನ ನಂಬುನು. ಜನಕುಲಿಗೆ ಬರ್ಪಣಂಚಿತ್ತಿನ ಜಿಜ್ಞಾಸೆ ಇತ್ತದ ನಮ್ಮ ಯಂಗ್ ಜನರೇಷನ್ ನಮ್ಮ ಜವನಿಯರಿ ಜೋಕುಲಿಗೆ ಬರ್ಪಣಂಚಿತ್ತಿನ ಮಲ್ಲ ಸಮಸ್ಯೆ ಒಂದು ಕೆಂಡ ದೇವೇರಿ ಪನ್ಪಿನ ಉಂಡ ಇತ್ತಿನಿಂದ ಅಂಡ ದಾದವು. ಇದಕ್ಕೆ ಸುಲಭವಾದ ಉತ್ತರ ದೇವೇರು ಒಲ್ಪಯ ತೆರಿಯೊನ್ಲೆಯ. ದೇವೇರು ಒಲ್ಪಯ ತೆರಿಯೊನ್ಲೆಯ ದೇವೇರು ಒಲ್ಪಯ. ಪನಿಯರ ಬರಾಂದಿ ಪನಾಂದೆ ತೆರಿಯಾಂದು ಪನಿಯರ ಬರಾಂದಿ ಪನಾಂದೆ ತೆರಿಯಾಂದು தெரியாந்த ஒரியாந்து ஒரு ஜாண்ட ವ್ಯರ್ಥ தெரியாந்த ஒரியாந்து ஒரு ஜாண்ட ವ್ಯರ್ಥ ದೇವರು ಸ್ವಲ್ಪಯ ತೆರಿಯೊನ್ಲೆಯ ದೇವರು ಸ್ವಲ್ಪಯ ಸ್ವಲ್ಪಯ ಬಾಲ್ಯದ ತೆಲಿ ಕೇಡಿ ಬಡವನ ಭಯ ಕೇಡು ಬಾಲ್ಯದ ಕೇಡಿ ಆ ಬಾಲ್ಯದ ತೆಲಿ ಕೆಡಿ ಬಡವನ ಭಯ ಕೇಡು ಭಕ್ತಿ ಭಜನೆಡಿ ಭಗವಂತಾನೆ ತೂಲೆಯ ಭಕ್ತಿ ಭಜನೆಡಿ ಭಗವಂತಾನೆ ತೂಲೆಯ ದೇವರು ಸ್ವಲ್ಪಯ ತೆರಿಯೊನ್ಲೆಯ ದೇವರು ಸ್ವಲ್ಪಯ ಆ ದೇವರು ಒಲ್ಲೆರಿ ಮಠ ಮಂದಿರಗು ಸುತ್ತು ನಾಲ್ನಾಲು ಐನೈನು ಆಜಾಜಿ ಪದ್ರಾಡು ಸುತ್ತು ಬರ್ಪಣಿ ಕಟ್ಟೆಗಾತಾದ ಸುತ್ತು ಬರ್ಪಣಿ ಇತ್ತಿನವಳು ಮಾತ ಸುತ್ತು ಬತ್ತನ ದೇವೇರು ತಿಕ್ಕುವೇರ ಖಂಡಿತವಾಗಲೂ ದೇವೇರು ದಿಕ್ಕುಜೇರು. ಮನಸ್ಸಿನ ನಂಬಿಕೆ, ಆ ನಂಬಿಕೆದ ಒಟ್ಟಿಗೆ ಶ್ರದ್ಧೆ ಆಯ್ತು, ಒಟ್ಟಿಗೆ ವಿಶ್ವಾಸ, ಈ ಮೂಜಿ ಸೊತ್ತುಲು ಸೇರ್ನ ದೇವೇರು ತಿಕ್ಕುವೇರು. ಎಂಚ ನಮ್ಮ ಮಲ್ಪನಂಚಿತ್ತಿನ ಕರ್ತವ್ಯೋಡು ಭಗವಂತೆ ಉಲ್ಲೆನಾ ಅಂದಕೇಂಡ ಐಟು ಕರ್ತವ್ಯೋಡು ಆ ಭಗವಂತೆ ಉಲ್ಲೆ. ಉದಾಹರಣೆ ಕೊರ್ಪುನಂದ ಅಂಡ ಹರಿಕತೆ ಮಲ್ಪನಾಗ ಉಪಕಥಕ್ಲೇನು ಪನೋಡು ಯಾಕೆಂದ ಮೂಲ ಹರಿಕತೆ ಕೇನಂದಿನ ಎತೋ ಜನ ಇಪ್ಪೆರೆ ಯಾರು, ಕೇಂದಿನ ಜ್ಞಾನಿಲು ಹಿರಿಯರು ಇಪ್ಪೆರೆ ಯಾರು, ಕೇನಾಂದಿನ ಜೋಕುಲು ಪೆರೆಯವು ಹರಿಕತೆ ಅಂದ ಪಂಡ ಕತೆತ ಒಟ್ಟಿಗೆ ಲೋಕನೀತಿನ್ಲ ಪನ್ನಡು ಪಂಡದು ಎಂಗಲ್ನ ಗುರುಕುಲು ಗುರು ಸಮಾನ್ಯರಾಯನ ಚಿತ್ತಿನ ಭದ್ರಗಿರಿ ಅಚ್ಯುತ ದಾಸರೆ ಆರು ಮಲ್ದಿನ ಚಿತ್ತಿನ ಹಲವಾರು ಕೀರ್ತನೆ ಕೇಂದಿನ ಕುಲು ಪೆರೆಯವು ಲೋಕನೀತಿನ ಪನ್ನೋಡು ಹರಿಕತೆ ಕತೆ ಮಾತ್ರಗಳ ಗೊತ್ತುಂಡು ಆಯ್ತಾ. ಒಟ್ಟಿಗೆ ದಿನನಿತ್ಯದ ವಿಚಾರವನ್ನು ಪಂಡಂಡ ಮಾತ್ರ ಹರಿಕತೆ ಐಟು ಪುನಂಚಿತನ ವಿಚಾರಗಳು ಆ ಸಿದ್ಧಾಂತ ತೆರೆಯೋಡು ಅಂದ ದೃಷ್ಟಾಂತ ಕತೆಕಲೇನು ಪನ್ನೋಡು ದೃಷ್ಟಾಂತದ ಮುಖಾಂತರವಾದ ಸಿದ್ಧಾಂತನು ತೆರೆಯಲು ಸಾಧ್ಯ ಪಣ್ಣದು ಪಂಡ್ತೀರ. ಆ ನಿಟ್ಟಿಡೆ ನಮ್ಮ ತೋಜನಂಚಿತ್ತನ ಈ ಪ್ರಪಂಚನೇ ತುಂಡ ಚಂಚಲತೆಯ ಮಿಂಚುಗೊಂಚಲಿನಂತೆ ಕೊಂಚ ಕಾಲ ಮಾತ್ರವಿದ್ದು ಸಂಚಯಕ್ಕೆ ಯೋಗ್ಯವಲ್ಲದಂತಹ ಈ ಪ್ರಪಂಚ ಅಂದ ಪಂಡೀರು. ಅರ್ಥಾತ್ ಚಂಚಲವಾದ ಪುನಃ ಇತ್ತೆ ಕ್ಷಣ ಏತ್ ಪೊರ್ತು ಉಲ್ಲಾ ಬಣ್ಣದ ನಂಗೆ ಏರೆಗೆಲ್ಲ ಗೊತ್ತು ಚಂಚಲವಾದ ಐಟೆ ನಮ್ಮ ಇಪ್ಪನಂಚಿತ್ತಿನ ಜನಕುಲು ಆಕಾಶ ಭೂಮಿ ಗಾಳಿ ನೀರು ತೂಪನ್ಪಿನಂಚಿತ್ತನ ಪಂಚಭೂತವಾಯನಂಚಿತ್ತನ ಪ್ರಪಂಚ ಐನು ಸೊತ್ತುಲಿಡಿದ ನಿರ್ಮಾಣಾತಿನಂಚಿತ್ತನ ಈ ಜಗತ್ತಡೆ ದೇವರೇ ಪನ್ಪಿನ ನಮ್ಮ ಒಯ್ನಿ ತೂವಲಿಂದ ಕೆಂಡ ಉದಾಹರಣೆಯಾದ ಯಾನು ಪನ್ಪನಂಚಿತ್ತನ ಶಬ್ದನಿಗೆಲ್ಲ ಕೆಬಿಕ ಬೂರೋಡುಂದಾಂಡ ಸ್ಪೀಕರ್ ದಿತ್ತಿರವಲ್ sound speaker loud speaker ಅಥವಾ ಆ ಶಬ್ದನು ನಿಗಲಿಗೆ ಕೊರ್ಪುನಂಚಿತ್ತನ ಧ್ವನಿವರ್ಧಕ. ಅವೇ ರೀತಿಡಿ ಕತ್ತಲಿಗೆ ನಮ್ಮ ಬೊತ್ತುನಂಚಿತ್ತನ ಟ್ಯೂಬ್ ಲೈಟ್ ಅತ್ತನ ಬೋಡಾಯನಂಚಿತ್ತನ ಆ ದೀಪದ ವ್ಯವಸ್ಥೆ, ನೀರಿಗೆ ಬೋಡಾಯನಂಚಿತ್ತನ ಪಂಪು, ಗಾಳಿಗೆ ಬೋಡಾಯನಂಚಿತ್ತನ ಫ್ಯಾನ್ ಅತ್ತನ ಎ ಸಿ ಎಂಚಿನಾಡಲ್ಲ. ಒಂದು ಮಾತ ತಿರ್ಗೋಡುಂದ ಅಂಡ ಇನ್ನಿತ ಕೆಲಸ ಮಲ್ಪೋಡುಂದ ಅಂಡ ಐಕ್ಯ ಕೊರ್ಪುನಂಚಿತ್ತನ ಕರೆಂಟ್, ಆ ವಿದ್ಯುತ್ತು ಪನ್ಪುನಂಚಿತ್ತನ ಶಕ್ತಿ ಅವೇನು ತೂತಿನಕುಲು ಎರಾಂಡಲ ಉಲ್ಲೆರ ಅಂದ್ಕೆಂಡ ಒಂದು ಎಲೆಕ್ಟ್ರಿಷಿಯನ್ ನಕಲೆ ಗುರ್ತಪ್ಪಣೈತ ಅವರವರ ದೆತ್ತಿ ದಕ್ಕುಂಡು ತುಯರ್ ದಿಕ್ಕುಚಿ. ಒಂದು ಒಂಜಿ ಶಕ್ತಿ ಪಾಸಿಟಿವ್ ನೆಗೆಟಿವ್ ಧನಾತ್ಮಕ ಋಣಾತ್ಮಕವಾಯನ ರಡ್ಡು ವಯರ್ನ ಕೊರಂಡ ಎಂಚ ಈ ಆ ದೀಪಲು ಪೊತ್ತುಂಡ ಪ್ರತಿ ಒಂಜಿ ವಸ್ತುಲು ಐತ ಕೆಲಸನು ಮಲ್ಪುಂಡ. ಐಕ್ ಫ್ಯಾನ್ ಕೊರ್ಪಿನ ಕರೆಂಟ್ ಬೇತೆ, ಸೌಂಡ್ ಕೊರ್ಪಿನ ಕರೆಂಟ್ ಬೇತೆ, ಟ್ಯೂಬ್ಲೈಟ್ ಕೊರ್ಪಿನ ಕರೆಂಟ್ ಬೇತೆ ಅಂದಿಜ್ಜಿ ರಡ್ಡೇ ವಯರ್ ತೋಜುನ ಚಿತ್ತನ ಫೇಸ್ಲ ನ್ಯೂಟ್ರಲ್. ಅಪಗಂಡ ದೇವರ ಬನ್ಪಿನ ಶಕ್ತಿನ ಒಂಜಿ ಉದಾಹರಣೆ ಕೊರಳಿಂದಾಂಡ ಈ ಕರೆಂಟ್ ಬನ್ಪಿನ ಇಂಚ ತೋಜುಜಿ ಕೆಲಸ ಮಲ್ಪುಂಡು. ಅವೇ ರೀತಿಡಿ ದೇವರನ್ನಮ ಆ ರೀತಿಡಿ ತೆರಿಯನೊಲಿ ಬೇತೆ ಬೇತೆ ದೇವರು ಬೇತೆ ಬೇತೆ ತನ್ನ ಶಕ್ತಿನ ಪ್ರದರ್ಶನ ಮಲ್ಪುಣು ಆಯ್ತಾ. ಉಲಯಿಪ್ಪನಂಚಿತ್ತಿನ ಆ ಒಂಜೇ ಒಂಜಿ ಶಕ್ತಿ ಒವೊಂದು ಕೇಂಡ ಅವು ಭಗವಂತೆ ಮಲ್ಪನಂಚಿತ್ತಿನ ಕೆಲಸದ ಮಿತ್ತತ್ತೆ ಉಲಯಿಪ್ಪನಂಚಿತ್ತಿನ ಶಕ್ತಿ ಅವು ಭಗವಂತೆ. ಅಪಗಂಡ ದೇವರು ಅವಲು ಮೂಲು ಪೂರ ಉಲ್ಲೇರಿ ಅಣು ರೇಣು ತೃಣ ಕಾಷ್ಟುಡು ಭಗವಂತೆ ಉಲ್ಲೆ. ದುಷ್ಟೇನಂಚಿತ್ತಿನ ಹಿರಣ್ಯ ಕಶಿಪುನ ಕತೆ ನಮಕೇನುವ ಹಿರಣ್ಯಾಕ್ಷ ಹಿರಣ್ಯ ಕಶಿಪುನ ಕತೆಟಿ ದುಷ್ಟಾಯನಂಚಿತ್ತನ ಹಿರಣ್ಯ ಕಶಿಪು ತನ್ನ ಮಗೆಯಾಯನಂಚಿತ್ತನ ಪ್ರಹ್ಲಾದನಕೇನುವೆ ಮಾಧವನಲ್ಲಿಗ ತನುಜಾತ ಬಾಲೆ ಭಕ್ತಿಡು ಪನ್ಪುಣು ಅಮ್ಮೆರೆ ಎಲ್ಲೆಲ್ಲಿಹನೂ ಎಲೆ ತಾತ ಪೂರ ತಿಕ್ಕಿಡ್ಲ ಉಲ್ಲೆ ಭಗವಂತೆ. ಪಗಾನಕ ಕೋಪಡು ಹಿರಣ್ಯ ಕಶ್ಯಪಕೇನುವೆ ಅವಲುಲ್ಲೆ ಮೂಲುಲ್ಲೆ ಬನಂದುಲ್ಲತ ತನ್ನ ಆಸ್ಥಾನುಡಿತನಂಚಿನ ಒಂಜಂಜೆ ಕಂಬನು ತಜಬಾದನಗ ಅವಲುಲ್ಲೆನ ಮೂಲುಲ್ಲೆಲ ಅಂದಕೆನ್ನಗ ನೇರವಾದ ಆ ಭಗವಂತನ ತದೇಕ ಚಿತ್ತೊಡು ಏಕಾಗ್ರತೆ ಆ ಭಗವಂತನ ಸ್ತುತಿ ಮಲ್ತೊಂದುಪ್ಪನಂಚಿತ್ತಿನ ಪ್ರಹ್ಲಾದೆ ಕಡು ಕೋಪದಿಂ ಕಳನು ಖಡ್ಗವನ ಪಿಡಿದೋ ಕಡು ಕೋಪದಿಂ ಕಳನು ಖಡ್ಗವನ ಪಿಡಿದು ನಿನ್ನೊಡೆಯ ಎಲ್ಲಿಗನು ಎಂದು ನುಡಿಯೇ ನಿನ್ನೊಡೆಯ ಎಲ್ಲಿಗನು ಎಂದು ನುಡಿಯೇ. ದೃಢ ಭಕುತಿಯಲ್ಲಿ ಶಿಶುವು ದೃಢ ಭಕುತಿಯಲ್ಲಿ ಶಿಶುವು ಬಿಡದೆ ನಿನ್ನನು ಭಜಿಸೆ. ಸಡಗರದಿ ಕಂಬದಿಂದೊಡೆದೆಯೋ ನರಹರಿಯ ಗುಡುಗುಡಿಸಿ ಕಂಬದಿಂದೊಡೆದೆಯೋ ನರಕರಿಯ ಬಾಗಿಲನು ತೆರೆದು ಸೇವೆಯನ್ನು ಕೊಡೋ ಹರಿಯೇ. ಕೂಗಿದರು ಧ್ವನಿಯು ಕೇಳಿಸಲಿಲ್ಲವೇ ನರಹರಿಯ ಬಾಗಿಲನು ತೆರೆದು. ಕನಕದಾಸರು ಬರೆದಿನಂಚಿತ್ತನ ಪೊರ್ಲುದ ಸಂಕೀರ್ತನೆ ಆ ದೇವರಿಂಚ ಬತ್ತಿರಿ ಆ ಬಾಲೆಮಲ್ತಿನಂಚಿತ್ತನ ನಂಬಿಕೆದ ಶ್ರದ್ಧೆದ ವಿಶ್ವಾಸದ ಭಜನೆಗೆ ಆ ಪರಮಾತ್ಮನ ನಾಮಸ್ತುತಿಗೆ ಕಂಬ ಪುಡಾದ ನರಸಿಂಹ ಅವತಾರಿಯಾದ ಬತ್ತದ ಬಾಲೆಯನ್ನು ರಕ್ಷಣೆ ಮಲ್ತದೇರಿ ಪಣದ ಕತ್ತಿಟ್ಟಿಕೇನು. ಅಪಗಾನಗ ಭಗವಂತೆ ಓಲುತ್ತೆ ಕಂಬದೌಲ ಇತ್ತೆ ನಂದಿಕೆಂಡ ಇತ್ತೆ ಇತ್ತು ಜನ ಅಂದಿಕೆಂಡ ಇತ್ತುಜೆ ಉಲ್ಲೇ ಪನ್ಪನಂಚಿತ್ತಿನ ವಿಶ್ವಾಸ ಮಾತ್ರ ಮುಖ್ಯವಾದ ಪುಣ್ಗೆ ಅಂಚಾದಿ ಪುನಗ ಈ ಜೋಕಲೆಗೆ ನಮ್ಮ ಪನ್ಪನಂಚಿತ್ತಿನ ವಿಚಾರ ದೇವರು ಅವನುಲ್ಲೇರು ಮೂಲುಲ್ಲೇರು ಕಂಬಡುಲ್ಲೇರು ಎಂದು ಪನೊಂದುಲ್ಲರು ದೇವಸ್ಥಾನಗೂ ದಯ ಕೈ ಮುಗ್ಯಡು ಒಂದು ಜೋಕಲ್ಕೇನು. ದೇವರ ಮಾತಾ ತಿಕ್ಕಿಡ್ಲ ಉಲ್ಲೇರಿಂದ ಅಂಡಲ ಆ ದೇವರನ್ನು ತೂಪುನಂಚಿತ್ತಿನ ಒಂಜಿ ಸ್ಥಾನ ಅಂದ್ ಬೋಡು. ಉದಾಹರಣೆಗೆ ಗಾಳಿ ಮಾತಾ ತಿಕ್ಕಿಡ್ಲ ಉಂಡ ಅಂದ್ಕೆಂಡ ಮೂಲ ಮಾತ ಗಾಳಿ ಉಂಡು. ಅಣ್ಣ ಮೂಲದ ಕೂಲರ್ ದೀತೇರೆ ಅವಲ್ದ ನಿಕಲಿಗೆ ಫ್ಯಾನ್ ದೀತೇರೆ ಕೆಂಡ ಆ ಗಾಳಿನ ನಂಗೆ ಸರ್ಕ್ಯುಲೇಟ್ ಮಲ್ಪನಂಚಿತ್ತಿನ ವ್ಯವಸ್ಥೆ ಬೋರ್ಡ್ ಅವೇನು ದೇವಸ್ಥಾನ ಅಂದ್ ಪಂತ. ಬೊಕ್ಕಲ ಒಂಜಿತ್ತದ ಉದಾಹರಣೆ ಕೊರಲಿಂದ ಅಂಡ ಮೊಬೈಲ್ ಬಂದ್ಬಿಡಂಚಿತ್ತಿನ ಒಂಜಿ ಎಲೆಕ್ಟ್ರಾನಿಕ್ ಡಿವೈಸ್ ಒಂಜಿ ತುಂಡು ಮಾತೆರ್ನ ಕಿಸೆಟ್ಲ ಉಂಡು. ಅಪ್ಪ ಗಂಡ ಆ ಮೊಬೈಲ್ದ ತರಂಗೋಲು ಮೂಲ ಉಂಡ ಅಂದ್ಕೆಂಡ ನೆಟೆ ಮಾತ ಉಂಡು ನಂಗೆ ತೋಚಿ. ಅಮೇರಿಕೋಡ ಜರ್ಮಂಡ ಇಂಗ್ಲೆಂಡ್ದ ಓಲ್ ಇತ್ತಿನಕುಲು ಫೋನ್ ಮಲ್ತೇರಿಂದ ಅಂಡಲ ಆ ತರಂಗದ ಮುಖಾಂತರವಾದ ಬತ್ತದ ನಮ್ಮ ಮೊಬೈಲ್ಗೆ ರಿಂಗ್ ಆಪುಂಡು. ಅವೇ ರೀತಿಡಿ ದೇವರೇ ಬನ್ಬನಂಚಿತ್ತಿನ ಒಂಜಿ ಶಕ್ತಿನಿ ನಮ್ಮ ಆ ದೇವಸ್ಥಾನನ ಅತ್ರ ನಮ್ಮ ನಮ್ಮನಂಚಿತ್ತನ ಮಠ ಮಂದಿರನ ದೈವಸ್ಥಾನನ ಇಂಜಿತ್ತಿನ ಅವಳು ಆ ಪ್ರತಿಷ್ಠಾಪನಾ ವಿಧಿವಿಧಾನದ ಪ್ರಕಾರ ಅವಳು ಬೋಡಾಯನಾಥ ಖರ್ಚು ಮಲ್ತದ ಎಂಚ ಮೊಬೈಲ್ ಲಕ್ಷ ಮುಟ್ಟದ ಮೊಬೈಲ್ ಕಿಸೆಡ್ದಿವೋನು ಅವೇ ರೀತಿ ನಮ್ಮ ನಮ್ಮ ಶಕ್ತಿ ಸಾಮರ್ಥ್ಯಕ್ಕೆ ಸರಿಯಾದ ದೇವರೇನೆ ಪ್ರತಿಷ್ಠಾಪನೆ ಮಲ್ಪುವ. ಕಲ್ಲದ ಬಿಂಬನೇ ಸಾಧಾರಣ ಇನಿ ಮುಟ್ಟ ಮಲ್ತೊಂದುಲ್ಲ ರೀಜಿನ ಪಂಚಲೋಹ ಐಕ್ಲ ಮಸ್ತ್ ಅರ್ಥನುಲ್ಲ ತಾತ್ವಿಕವಾದ ಚಿಂತನದ ಮುಖಾಂತರವಾದ ಕಲ್ಲಿಡು ಆ ಬಿಂಬನು ನಮ್ಮ ಆ ಬಿಂಬಡು ಭಗವಂತನ ಧೂಪನ ಚಿತ್ತನ ನಮ್ಮ ಆ ಚಕ್ಷು ಉಲೈಡುತ್ತಿನ ಅಂತಶ್ಚಕ್ಷುದ ಮುಖಾಂತರ ಪರಮಾತ್ಮನು ತೂವಡು ಕಲ್ಲಿಡು ತೂಪುನಿಂದತ್ತೆ ಪ್ರತಿಷ್ಠಾಪನೆ ಮಲ್ತಿನಿಡದವರ ಆ ದೇವರಿನಿಂಚವು ನಮ್ಮ ತುಯರ ಸಾಧ್ಯನ. ಅವೇ ರೀತಿ ಆ ಮೊಬೈಲ್ಗೆ ರಿಂಗಾಯನ ಲಕ್ಕನೆ ಭಗವಂತೆ ಆ ಸಾನ್ನಿಧ್ಯುಡು ನೆಲೆಯಾದುಲ್ಲ ಐಕ್ಬೋಡದ ಕೈ ಮುಗ್ಯುಡು. ಮಾತಾ ತಿಕ್ಕಿಡ್ಲ ಗಾಳಿ ಉಂಡು ಬಂಡದು ನಮ್ಮ ಮಾತಾ ವಾಹನಲದ ಟೈರ್ದ ಗಾಳಿ ದೆತ್ತನ ದಾನೇವು ಗಾಳಿ ಪೂರ ತಿಕ್ಕಿಡ್ಲ ಉಂಡತ ದಾಯಗ ಮಾರಾಯ ಅಂದಿತ್ತಂದ ನಮ್ಮ ವಾಹನ ಮುಂದುಂಬ. ಅವೇ ರೀತಿ ಭಗವಂತೆ ಬನ್ಪನಂಚಿತ್ತನ ಶಕ್ತಿ ಮಾತಾ ತಿಕ್ಕಿಡ್ಲ ಇತ್ತನ ಅಂಡಲ ಅವೇನು ಕೇಂದ್ರೀಕರಿಸಾದ ನಮ್ಮ ಹಿರಿಯರು ನಮ್ಮ ಜ್ಯೋತಿಷ್ಶಾಸ್ತ್ರ ನಮ್ಮ ಪೌರೋಹಿತ್ಯ ಶಾಸ್ತ್ರ ದೈವಿಕ ವಿಧಿವಿಧಾನದ ಪ್ರಕಾರವಾದ ನಂಬುನಂಚಿತ್ತಿನವಳು ಭಗವಂತನ ಸನ್ನಿಧಾನ ಸಾನ್ನಿಧ್ಯ ಉಂಡು ಪನ್ಪನಂಚಿತ್ತಿನ ಆ ನಂಬಿಕೆ ವಿಶ್ವಾಸ ಮುಖ್ಯ ತತ್ತದೆ. ಅವಳಿತ್ತಿನಂಚಿತ್ತನ ಬಿಂಬೊಡೆಯತ್ತು ಬಂಗಾರ ಬಾರ್ದೇರಿ ದೃಷ್ಟಿ ವಜ್ರದನ ಹತ್ರ ಏಕ ವಾನಮನದ ಕಲ್ಲು ಬಾರ್ದೇರಿ ಅವು ಮುಖ್ಯ ಅತ್ತಿಗೆ. ಅಪ್ಪ ಗಂಡ ಪರಮಾತ್ಮ ಪನ್ಪನಂಚಿತ್ತನ ಶಕ್ತಿ ಮುಖ್ಯ. ತೆರಿನಾರು ಒಂಜಿ ಬಾರಿ ಪೊರ್ಲುದ ಮರಣಿ ಪಾತೆರ ಪಂಡೇರಿ ದುಮ್ಮುದ ಕಾಲುಲೆಡು ದೇವರಿನ ಮಾತ ಕಲ್ಲಿಡು ಮಲ್ತೊಂದಿತ್ತೀರಿ. ಅವೇ ರೀತಿ ದೈವಲೇನ ಮಾತ ಮನೆ ಮಂಚವುಡು ಕೂಚಿದ ನೀರುಡು ಒಂಜಿ ಕೂಚಿ ನೀರುಡು ಭಗವಂತ ದೈವಲೇನು ತೂವಂತಿನ ಚಿತ್ರ ನಮ್ಮ ಶಕ್ತಿದ ಒಂಜಿ ಪರಮಾವಧಿ ಭಕ್ತಿದ ಪರಮಾವಧಿ ಆದಿತ್ತನು. ಐದು ಬಕ್ಕ ದೈವಲಿಗೆ ದೀಪನಂಚಿತ್ರ ಮುಗುಕುಲು ಒಂದು ಕೆಂಡ ಪಾಲದ ಮುಗುಣದಿ ಹೊಂದಿತ್ತೇರೆ ಆಂಡ ಇನಿ ಕಾನಗ ನಮ್ಮ ಮುಂದುವರಿಸಾದಾದ ಮಲ್ದ ಅಂದ ಕೆಂಡ ದೇವರಿಗೆ ಬೊಡಾಯನಾಥ ವಜ್ರ ವೈಡೂರ್ಯ ಬಂಗಾರ ಧನ ಕನಕ ಎಣ್ಣೆಯನ್ನು ಶಕ್ತಿ ಸಾಮರ್ಥ್ಯಕ್ಕೆ ಸರಿಯಾದ ದೇವರಿಗೆ ಪಾರ್ದ ನಂಗೆ ಸರಿಯಾವಡ ತತ್ತದು ಭಗವಂತಗ ಒಬ್ಬೊಡ್ಚಿಗೆ. ಅವೇ ರೀತಿ ದೈವಲಿಗೆ ಮಾತಾ ನಮ್ಮ ಪಾಡ್ನಂಚಿತ್ತಿನ ಮುಗ ಬೊಲ್ಲಿ ಬಂಗಾರದ ಮುಗಲು ಬರೊಂದುಂಡು. ತಿರಿನಾರು ಬಾರಿ ಪೊರ್ಲುಡು ಪಂಡಿರು ದುಂಬು ಜನಕುಲ್ನ ಮನಸ್ಸು ಬಂಗಾರದ ಇತ್ತಿನಿ ಅವು ಮುಗ ಪಾಲದ ಅಂದ ಅಂಡಲ ಭಕ್ತಿ ಶ್ರದ್ಧೆ ಅವಲಿತ್ತು ನಾಯನ ಮನಸ್ಸು ಬಂಗಾರದ ಆತನು. ಅಣ್ಣ ಈನಿ ಕಾನಗ ದೈವ ದೇವರನಗಳಿಗೆ ಬಂಗಾರ ಬಾರ್ದು ನಮ್ಮ ಮನಸ್ಸು ಕೂಟೋಡು ತಿಕ್ಕಿಂಡ ಮಾತ್ರ ಪಾತಿರು ನನ್ನ ಚಿತ್ತಿನ ಸಂದರ್ಭ ಮನುಷ್ಯ ಮನುಷ್ಯನ ಸಂಬಂಧಲು ದೂರ ಒಂದುಂಡು. ಅಪಗಾನಗ ದೇವರು ಉಪ್ಪೇರ ಖಂಡಿತವಾದಲ ದೇವರು ಉಪ್ಪರು ಅಂಡ ಬಾಲದ ತೆಲಿಕೆಡು ಬಡವನ ಭಯ ಕೆಡು ಬಾಲದ ತೆಲಿಕೆಡು ಬಡವನ ಭಯ ಕೆಡು ಭಕ್ತಿ ಭಜನಡಿ ಭಗವಂತಾನಿ ತೂಲೆಯ ಭಕ್ತಿ ಭಜನಡಿ ಭಗವಂತಾನಿ ತೂಲೆಯ ದೇವೆರುಪ್ಪುನು ಅಲ್ಪಯ ತೆರಿಯೊನ್ಲೆಯ ದೇವೆರುಪ್ಪುನು ಅಲ್ಪಯ. ಉನ್ಪುನ ತಿನ್ಪುನ ಒಣಸು ತಿನಸುಲಡ ಆ ತಿನಸುಡು ರುಚಿ ನೆಂಜಿನ ಉಂಡ ಐಟು ಭಗವಂತ ಉಲ್ಲೆಗೆ ಉನ್ಪುನ ತಿನ್ಪುನ ಒಣಸು ತಿನಸುಲಡಿ ಮನಿ ಪಾಂದಿಪುನ ಶಕ್ತಿ ಒಲ್ತ ಭುಜ ಮನಿ ಪಾಂದಿಪುನ ಶಕ್ತಿ ಒಲ್ತ ಭುಜ ಪನ್ಪುನ ದಾದಾಯಿ ತನ್ಪು ಉಷ್ಣೋಲಡ ಪನ್ಪುನ ದಾದಾಯಿ ತನ್ಪು ಉಷ್ಣೋಲಡ ಮನಿ ಪಾಂದಿಪುನ ಶಕ್ತಿ ಒಲ್ತ ಭುಜ ತೆರಿಲೆ ದೇವೆರುಪ್ಪುನು ಅಲ್ಪಯ ತೆರಿಯೊನ್ಲೆಯ ದೇವೆರುಪ್ಪುನು ಅಲ್ಪಯ. ಇಂಚ ಪ್ರತಿ ಒಂಜಿ ನಮ್ಮ ಮಲ್ಪನಂಚಿತ್ತಿನ ನಮ್ಮ ತೂಪನಂಚಿತ್ತಿನ ವಸ್ತುಲೆಡು ಭಗವಂತನ ಸನ್ನಿಧಾನ ಉಂಡು. ನಮ್ಮ ಮಲ್ಪನಂಚಿತ್ತಿನ ಕೆಲಸ ಭಗವದರ್ಪಣೆ ಪಂಡದು ತುಂಡ ಪರಮಾತ್ಮೆ ತುಯರ ತಿಕ್ವೆರಿ. ಅಂಡ್ ಇನಿ ಕೋಡೆಡು ನಮಕ್ ಐಟ್ ಆಸಕ್ತಿ ಕಡಿಮೆ ಆತನಿ ಭಜನೆ ಮಲ್ಪನಂಚಿತ್ತಿನ ಕೆಟಗರಿಯೇ ಬೇತೆ. ಅವು ಭಜನೆದ ಮುಂಡು ತುತ್ತೊಂದು ಒಂಜಿ ಉದ್ದದ ಪೈರಾನ ಪಾಡೊಂದು ಪೋಂಡ ಭಜನೆಗೆ ಹೋಗುಣ ಅಂದ್ಕೆಂಡು ದೇವಣ್ಣ ಭಜನೆ ದೇವಣ್ಣ ಅಂಚನೆ ಇಪ್ಪಡು ಪನ್ಪಣ ಒಂಜಿ ವಿಚಾರ ಬೈದು ಯಾನೆ ಪ್ಯಾಂಟ್ ಪಾಡೊಂದು ಪೋಯಾಡ ಭಜನೆ ಹೋಗುಣ ಹತ್ತಂದು ಲೆಕ್ಕ ದೇಪಂಡ ವಸ್ತ್ರ ಸಂಹಿತೆ ಅಂದು ಕೊಡ್ತೇನೆ. ಅಂಡ್ ಕೆಲವರೆಗೆ ಭಜನೆ ಬೋನಾನೇ ಪಾಡೋಡುದು ನಮ್ಮ ದುಮ್ಮುದಕ್ಕಲು ನಡಪಡೋ ಒಂದು ಬತ್ತಿನ ಪ್ರತಿಯೊಂದು ವಿಚಾರಗಳು ಅರ್ಥ ಇತ್ತು. ಆ ವಸ್ತ್ರ ಸಂಹಿತೆ ಇತ್ತದೆ ಸರ್ಕಾರಲ ಆಲೋಚನೆ ಮಲ್ತೊಂದು ದೇವಸ್ಥಾನಕ್ಕೆ ಪೋನಾಗ ವಸ್ತ್ರ ಸಂಹಿತೆ ಬೋಡ ದಾಗಿಂದ ಕೆಂಡ ಇನಿಕೋಡಿಡ ದೇವಸ್ಥಾನಕ್ಕೆ ಹೋಗುಣಕಲ ಸಂಖ್ಯೆ ಜಾಸ್ತಿ ಆತನ ತುಯರ ಪೋಂಡ ಉದ್ದೇಶ ಒಂದು ಗೊತ್ತುಚಿ ದೇವಿನ ತುಯರ್ನ ದೇವತೆಲಿನ ತುಯರ್ನ ದೇವರನ್ ತುಯರ್ನ ನಂಗೆ ಗೊತ್ತುಜವು ಒರಿ ಒರಿ ಒಂಜೊಂಜಿ ಉದ್ದೇಶದಿಂದ ದೇವಸ್ಥಾನಕ್ಕೆ ಪೋಪೇರಿಗೆ. ಅಪ್ಪ ಕನಕ ಪೋನಾಗ ವಾರೀತದ ಡ್ರೆಸ್ ಪಾಡೊಂದು ಪೋಡು ಒಂದು ಹಿರಿಯಾಕಲು ಪಂಡೇರು ದುಮ್ಮುದಕಲು ಮುಂಡುಲ ಪೈರನ್ಲ ಪಾಡೊಂದು ಪೋಂಡ ದೇವಸ್ಥಾನಕ್ಕೆ ಪೋಪುನ ಅಂದು ಆಚಾರ ನಂಬಿಕೆ. ಇನಿ ಕನಗ ಬರ್ಮುಡ ಬೊಕ್ಕ ಐರ್ದಲ ಮಿತ್ತು ಮಿತ್ತು ಬರ್ಪು ನಿಂತ ಡ್ರೆಸ್ಸುಲು ಒಂದೇನು ಮಾತ ನಮ್ಮ ಆ ದೇವರನ್ನ ದೇವಸ್ಥಾನಕ್ಕೆ ಪೋನಾಗ ಇಂಚಿತ್ರನೇ ಒಂಜಿ ವಸ್ತ್ರ ಸಂಹಿತೆ ಬೋಡು ಪನ್ಪಿನ ವಿಚಾರ ಖಂಡಿತವಾದ ತಪ್ಪತ್ತು. ಅಂಡ ಇನಿಕ್ ಒಂತ ಜವಣೇರು ದೇವಸ್ಥಾನಕ್ಕೆ ಪೋಪುನ ಕುಲ್ಲ ಈ ವಸ್ತ್ರ ಸಂಹಿತೆ ಬತ್ತಂಡ ಕಡಿಮೆ ಅವ ಪನ್ಪನ ಚಿತ್ತನ ಒಂಜಿ ವಿಚಾರಲ ಉಂಡು. ಯಾಕೆಂದ್ರೆ ಅಂಚ ಮಾತ ಎಂಗಲೆ ಮುಂಡು ತುತ್ತೊಂದು ಬಾಯರ ಒಂದು ಪ್ಯಾಂಟ್ ಪಾಡೊಂದು ಓಕೆ. ಆ ಸರ್ಕಾರ ಆ ಕಾನೂನುಗಳ ಆಲೋಚನೆ ಮಲ್ತೊಂದುಂಡು ಪಣ್ಣದ ಧಾರ್ಮಿಕ ದತ್ತಿ ಇಲಾಖೆದಾರ ಪಂಪಿನ ಕೇಂಡೆ. ಇಂಚ ನಮ್ಮ ನಮ್ಮ ಮಾನಸಿಕವಾದ ಸಿದ್ಧತೆ ಮುಖ್ಯವಾದ ಬೋರ್ಡ್ಗೆ ಆ ಸಿದ್ಧತೆದ ಒಟ್ಟಿಗೆ ನಮ್ಮ ಬದ್ಧತೆ ಬೋರ್ಡು. ವಾರಗು ವಾರ ದೇವಸ್ಥಾನಕ್ಕೆ ಪೋಪುನಕುಲು ಕೆಲವು ಜನ ಕೆಲವು ಜನ ವರ್ಷ ಇಡೀ ಪೋಂದಕುಲು ನಕುಲು ಎನ್ನ ಇಲ್ಲಲಿಜ್ಜ ಮಾರ್ಯ ದೇವಿರಿಂದ ಆ ಸಿದ್ಧತೆ ದೇವಸ್ಥಾನಕ್ಕೆ ಪೋಡು ಪನ್ಪಿನ ಮಾನಸಿಕವಾದ ಸಿದ್ಧತೆ ಆಯ್ತಾ ಒಟ್ಟಿಗೆ ಬದ್ಧತೆ ಪೋಪೇನೆ ಪನ್ಪನ ಚಿತ್ತನ ಪೋನಗ ಬೋಡಾಯನ ಚಿತ್ತನ ಶುದ್ಧತೆ. ಈ ಶುದ್ಧತೆಲ್ಲ ಬೋಡು ಮನುಷ್ಯಗೆ ಮಾನಸಿಕವಾಯನ ಶುದ್ಧತೆ ದೈಹಿಕವಾಯನ ಶುದ್ಧತೆ. ಭಗವಂತೆ ಉಲಾಯಿ ಉಲ್ಲೆಂದಾಂಡ ನಮ್ಮ ಆತ್ಮಲ ಖುಷಿಟಿಪ್ಪಡು ಸಂತೋಷಡಿಪ್ಪಡು ಬೊಕ್ಕೊರಿಯನೇ ನಮ್ಮ ದೂರ ಅಂದೆ ಬೊಕ್ಕೊರಿಯನ ಹಾಲನೇ ಪಾತೆರಂದೆ ಇತ್ತಿನಿಂದ ಅಂಡಲ ಭಗವಂತ ನಡೆ ಪೋನಗ ಅವಲ ಒಂಜಿ ಬಾರಿ ಮಲ್ಲ ಕೆಲಸ ಕೇವಲ ರಡ್ಡು ಸರ್ತಿ ಮೀದು ಪೋನಗ ಸೆಂಟ್ ಸ್ಪ್ರೇ ಮಲ್ತು ಬೋಬನತ್ತು ಮನಸ್ಸುದ ಉಲಾಯ್ದ ಆ ಭಾವನೆಗೆ ಪೊರುಳು ಕೊರುಡಿಗೆ ಐಕೆ ದಾಸರಿ ಪಂಡಿರ್ ಧರ್ಮ ಜೀವನೋಡು ಪೋಡು ನರಮಾನಿ ಧರ್ಮ ಜೀವನೋಡು ಪೋಡು ನರಮಾನಿ ಧರ್ಮ ಜೀವನೋಡು ಪೋಡು ಜೀವನೋಡು ಪೋಡು ಜೀವನೋಡು ಪೋಡು. ಧರ್ಮ ಅಧರ್ಮನು ತೆರಿದಿ ನರಮಾನಿ ಧರ್ಮ ಅಧರ್ಮನು ತೆರಿದಿ ನರಮಾನಿ ಜನ್ಮ ಸಾರ್ಥಕ ಮಲ್ಪೋಡು ನರಮಾನಿ ಧರ್ಮ ಜೀವನೋಡು ಪೋಡು ನರಮಾನಿ ಧರ್ಮ ಜೀವನೋಡು ಪೋಡು ಜೀವನೋಡು ಪೋಡು ಜೀವನೋಡು ಪೋಡು ವಿಠಲಾಯ. ಮದ ಪುನಚ ನಿನ್ನ ಪಾದಯುಗ್ಮೋಲನೆ ಮದ ಪುನಚ ನಿನ್ನ ಪಾದಯುಗ್ಮೋಲನೆ ಮದ ಪುನಚ ವಿಠಲ. ತೋಜುನ ಸಂಸಾರ ಮಾಜಾದಿನೀಯ ತೋಜುನ ಸಂಸಾರ ಮಾಜಾದಿನೀಯ ಸಾಜ ಸುಕೊನು ಎಂಕ್ ಕೊರ್ಪುನಾಯ ಸಾಜ ಸುಕೊನು ಎಂಕ್ ಕೊರ್ಪುನಾಯ. ರಾಜೀವಲೋಚನ ವಿಠಲ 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 ರಾಜೀವಲೋಚನ ವಿಠಲ ಪೂಜಡೆ ಪೋವಡಿ ಆಯುಷ್ಯ ನಿನ್ನ ಪೂಜಡೆ ಪೋವಡಿ ಆಯುಷ್ಯ ಮದ ಪುನೆ ನಿನ್ನ ಪಾದ ಮದ ಪುನೆಲ್ಜ ವಿಠಲ ವಿಠಲ Vittala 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 Pundalika ವರದೆ ಪಾಂಡುರಂಗ ಹಾರಿ ವಿಠಲ್. ವಿಠಲ ನಿಂಚ ಮದಪುನು ತನ್ನ ಸಂಸಾರದ ಸುಖನು ಮಾತ ವಿಠಲಗೆ ಬುಡ್ದು ಬಿಡಿಯ. ನಿನ್ನ ಪೂಜೆ ಮಲ್ತದೆ ದಿನ ಕರಿವೆ ಈ ಸಂಸಾರದಾದ ಸುಖ ಉಂಡಿಯ ದಾಹಲ ಇಜ್ಜಿ ಐಕ್ ಬೋಡದು ಈಯೇ ಮಲ್ತಿನ ಗೊಬ್ಬ ಅಂಚಾದಿ ಯಾನು ಬೊಡೆದಿನ ಮುಟ್ಟರಜ್ಜಿ ಯಾನು ಬೇತೆ ಎನ್ನ ಬೊಡೆದಿ ಬೇತೆ ಪಂಡದ ಇಂಚೆನೆ ದಿನಕ್ಕುಲು ಕರಿದು ಬಾಲಿನ ಬೋಡಾಯನಂಚಿತ್ತನ ಸಂಸ್ಕಾರನು ಮಲ್ತದೆ ವಿಠಲನ ಮರತಿದೇರಿ ಆಂಡ ಮನಸ್ಸಿಡುತ್ತಿನಂಚಿತ್ತನ ವಿಠಲೆ ಜಾಗ್ರತಾತೆ. ಬೊಡೆದಿನ ಮುಟ್ಟುಲ ಕೈಜ್ಜಿ ಬೊಡೆದಿ ಬತ ಬನ್ಪಲ್ ಏನಾಡ್ದು ತಪ್ಪಾಣು ಸ್ವಾಮಿ ಇರಗೆ ಬೇಪಾದ ಪಾಡುವೆ ಇಜ್ಜಿ ಈ ಬೇಪಾದ ಪಾಡಿನ ಯಾನ್ ತಿನಿಯರಜ್ಜಿ. ಗೋರನ ನಿರ್ಧಾರ ಅಚಲವಾಯನ ಭಗವಂತೆ ಉಲ್ಲೇ ಪನ್ಪಣಂಚಿತ್ತನ ವಿಶ್ವಾಸ ಇತ್ತನ ಮಾತ್ರ ಸಾಧ್ಯ. ತಾನೇ ಅಟಿಲು ಮಲ್ತೊಂದುಲ್ಲೇ ಕರಬಿಸಲೇನು ಮಲ್ತದೆ ತಾನೇ ತನ್ನ ಬೊಡೆದಿಗೆ ಗಣತು ಪಾಡುವೆ ತತ್ತದೆ ಬೊಡೆದಿ ಮಲ್ತಿನೇನು ಮುಟ್ಟೊಂದಿಜ್ಜೆ ಬೊಡೆದಿನ ಲೆತ್ತದ ಪನ್ಪೆ ಯಾನ್ಲ ಈಲ ಅಪ್ಪೆಲ ಮಗೆಲ ಇತ್ತಿಲಕ ಏನನ ಈ ಎನ್ನ ಅಪ್ಪೆಲಕ ಯಾನ್ ನಿನ್ನ ಮಗಲ ಕಂಚಾದಿಪ್ಪನಗ ನಮ್ಮ ಸಂಬಂಧ ಕಂಡನಿ ಬಡದಿನತ್ತೆ ಇಂಚೆನೆ ಇಪ್ಪಡು ಈ ಜೀವನನ ಇಂಚೆನೆಯ ದಾದನ್ ಕೆಂಡ ಈ ಜಗತ್ತು ಇಂಚೆನೆಗೆ ಹೊರ ಗುರುಲ ಶಿಷ್ಯರೆಲ್ಲ ಪೋಂದಿಪ್ಪನಂಚಿತ್ತನ ಸಂದರ್ಭಡು ಊರುಡಿತ್ತಿನಂಚಿತ್ತನ ಗುಡಿಸಲು ಮಾತ ಸುರೂತ ಬರ್ಸೋಗು ಬೈದಿನ ಬಿರುಗಾಳಿಡಿ ಪೂರ ಮುರುಕುದು ಪೋತುನಿಗೆ ಪಂಡ ರಾಟದ ಪೂರ ಪೋತುನು ಮಗರ್ದು ಪೋತುನು. ಬಗ ಶಿಷ್ಯಕ್ಕೇನು ಹೇಗೆ ಗುರುಕುಲ ಏತುಮಲ್ಲ ಒಂಜಿ ಬುಡ್ಚಾಂದಿನ ಕೆಲಸ ಆತನತ್ತೆ ದೇವೇರ್ ತುಲೆಗೆ ಮಾತ ಆ ಗುಡಿಸಲ್ದ ಪೂರ ಮಾಡಿ ರಾಟದ ಪೋತುನು ಅಂಡ ಆ ಮಹಲುಲ್ ತುಲೆಗೆ ಅವದಾಲ ಆತ ಜಂಜಿನ ಗಟ್ಟಿ ಮುಟ್ಟಾದ ಉಂಡತೆ ಈ ಗುರುಕುಲ ಪನ್ಪೆರಿಗೆ ಆ ಗುಡಿಸಲಿನ ಅಂಡಲ ಇನ್ನಿಡ್ದು ಎಲ್ಲಗೆ ಕಟ್ಟೆರ ಸಾಧ್ಯ ಉಂಡು ಮಗ ಆಂಡ ಆ ಮಹಲುಲು ಬೂರ್ದುನುಂದ ಅಂಡ ఆయన ಕಟ್ಟೆರ ಸಾಧ್ಯ ಅಂಚ ಅದು ಮಹಲುಲು ಬೂರ್ದು ಜಂಡ ಮಹಲ್ದ ಉಲಾಡಿತ್ತಿನಂಚಿತ್ತಿನ ಅಕಲ ಮನಸ್ಸನ್ನು ತೆರಿಯನ್ನ ಅಂಡ ಅವನು ಈ ಗುಡಿಸಲಿಡ್ದಲ ಕಡೆ ಆದ ಪೋತನು. ಅದು ಅಂದ್ಕೆಂಡ ಉಪ್ಪುನ ಮಾನಸಿಕವಾಯನ ಬಿರುಗಾಳಿ ಐಟೇ ಅಕಲು ನರಲೊಂದು ಪೋಯಿರಿ ಶ್ರೀಮಂತಿಕದ ವೈಭವ ಏತು ಇತ್ತಂಡಲ ನನಲಾತು ಬೋಡು ಬೊಕ್ಕಲಾತು ಬೋಡು ಪನ್ಪಿನ ಆ ಅತಿ ಆಶದ ತೊಲಲಾಟುಡ್ದ ಅವರ ಮನಃಶಾಂತಿ ಇಪ್ಪುಜಿ ತುಲ ನಮನ ಅಕಲೆಗೆ ತುಲನೆ ಮಲ್ತು ತುಂಡ ನಂಗೆ ಏ ಫಲ ನೆಮ್ಮದಿ ಪನ್ಪಣ ಇಚ್ ಐಕ್ ಬೋಡಾದ್ ದೈವಭಕ್ತಿ ಧಾರ್ಮಿಕ ಪ್ರವೃತ್ತಿ ಇಂದಟ್ಟು ನಮ್ಮ ಶ್ರೀಮಂತರಾದಿಪ್ಪುಡಿಗೆ ನಮ್ಮಡ ಇಪ್ಪುನಂಚಿತ್ತಿನ ಮಾನಸಿಕ ಶಾಂತಿ ದೈಹಿಕವಾಯನ ಆರೋಗ್ಯ ಆರ್ಥಿಕವಾಯನ ಆ ಸಂತೃಪ್ತಿ ಮುಂದು ಉಂಡತ ಮುಂದು ಏ ಫಲ ಬೂರ್ದು ಪೋಯರ ಬಲ್ಲಿಗೆ ಗುಡ್ಚಿಲು ಬೂರ್ದು ಪೋಂಡಲ ಮಲ್ಲೆಜ್ ಅಂಚಾದಿಪ್ಪನಗ ಜೀವನಗು ಬತ್ತಿನ ಸಂಕಟ ಬೇನೆ ಬೇಜಾರು ಪೂರ ಕ್ಷಣಿಕವಾಯನ ಗೋರೆ ಪನ್ಪೆ ತನ್ನ ಬೊಡೆದಿ ಗಂಗುಡಲ ಅಂಚಾದಿಪ್ಪನಗ ಈ ಮಂಡೆ ಬೆಚ್ಚ ಮಲ್ಪನ ಅಗತ್ಯ ಇಜ್ಜಿ ಬಾನುಡುತ್ತಿನ ಮೋಡ ಪೋಂಡ ಇಂಚ ಆಕಾಶ ಕೂಡ ಬೊಲ್ದಾದ ತೋಜುಣ ಅವೇ ರೀತಿ ನಮ್ಮ ಈ ಜೀವನಡು ಬೈದಿನಂಚಿತ್ತಿನ ಬಿರುಗಾಳಿ ಜೀವನಡು ಬೈದಿನಂಚಿತ್ತಿನ ಕಾರ್ಮೋಡ ತಿಳಿದು ಪೋಪುಡು ಆ ಚಲಿಸುವ ಮೋಡೋಗು ಈದಾಲ ಭಯಮಲ್ಪಡುಂದಿಜ್ಜಿ ಚಿಂತೆದಾಯಗೆ ಬಯಲ ಭ್ರಾಂತಿದಾಯಗೆ ಗಂಗು ಚಿಂತೆದಾಯಗೆ ಬಯಲ ಭ್ರಾಂತಿದಾಯಗೆ. ಕಾಮನ ದೇವೇರೆಮ್ಮೇನ ದಿವ್ಯ ಮಂತ್ರ ಸ್ಮರಣೆ ಮಲ್ಪೋ ಕಾಮದೇವೇರೆ ಅಮ್ಮೆರೆನ ದಿವ್ಯ ಮಂತ್ರ ಸ್ಮರಣೆ ಮಲ್ಪೋ ಚಿಂತೆದಾಯಗ ಚಿಂತೆದಾಯ ಮಲ್ಪೋಯ ಗಂಗು ಗಟ್ಟಿ ಮಣ್ಣ ಮುದ್ದೆ ನೇರ್ಲ ಬಂಜಿದುಲೈ ದೀತು ಜೇರು ಗಟ್ಟಿ ಮಣ್ಣಿದ ಮುದ್ದೆ ನೇರ್ಲ ಬಂಜಿದುಲೈ ದೀತು ಜೇರಿ ಕೊರಿನ ದೇವೆರಿ ಕೊಣಪೋಯೆರಡ ಮುರಿಯದೀದು ಬುಲಿಪುವ ಕೊರಿನ ದೇವೆರಿ ಕೊಣಪೋಯೆರಡ ಮುರಿಯದೀದು ಬುಲಿಪುವದಾಯೆ ಚಿಂತೆದಾಯಗೆ ಭ್ರಾಂತಿದಾಯಗೆ ಗಂಗು ಚಿಂತೆದಾಯ ಮಲ್ಪುವ ನಂಗೆ ಬತ್ತಿನ ಚಿತ್ತನ ಮಗೆ ಪೋಯನ್ ಆಲೋಚನೆ ಮಲ್ಪೊಡ್ಚಿ ದೇವೆರೆ ಕೊರ್ನ್ಯ ಕೊರ್ನ್ಯರೆ ದೇವೆರೆ ಕೊಟ್ಟ ದೈವ ಕೊಂಡು ಹೋದರೆ ಕುಟ್ಟಿಕೊಂಡು ಅಳುವೆ ಯಾಕಮ್ಮ ಚಿಂತೆಯಾತಕೆ ಬಯಲ ಭ್ರಾಂತಿಯಾತಕೆ ಪುರಂದರ ದಾಸರ ಪಂತೆರ ಜಾತಪನಗ ಜೀವನಡು ಬರ್ಪಣಂಚಿತನ ಕಷ್ಟ ಸುಖವನ್ನು ಸಮಾನವಾದ ಸ್ವೀಕಾರ ಮಲ್ಪುಲ ಇನಿ ಹತ್ರಗೆಲ್ಲ ಆ ವಿಠಲೆ ಕುಡೋರಣಂಗೆ ತಿಕ್ವೆ ಪನ್ಪಣ ನಂಬಿಕೆ ಡಿಪ್ಪುಲ ಮುಖ್ಯ ಪಂಡದ ಗಂಗುಗು ಪಂತೆರೆ ಆ ಅಂಡ ಪೆದಿನ ಕರ್ಲು ಓಲ್ ಸಮಾಧಾನ ಇಂಚೇನೆ ದಿನಕ್ಕುಲ್ ಕರಿನಗ ತಾನು ಆಲೋಚನೆ ಮಲ್ಪುವಲು ಮೇರೆ ಇಂಚ ಏತ್ ಪಣ್ಣುಂಡಲ ಎಂಗಳ ಸಂಸಾರ ಮುಂದುವರಿವಿನ ಬುಡ್ಚ ಎಂಕಿಗೆ ಒಂಜಿ ಬಾಲ ಆಪಿನ ಬುಡ್ಚ ಎನ್ನ ಕಂಡನಿ ಎಡ್ಡೆಂತಿನಾರು ದಾದನಾ ಒಂಜಿ ಗಳಿಗೆ ಆ ದೇವರನ್ನ ನಾಮಸ್ಮರಣೆ ಮಾಡತೀನಿ ಒಲ್ಲ ಪರ್ದು ತೂರಾಡ್ನತ್ತು ಒಲ್ಲ ಬೂರ್ನತ್ತು ಎನ್ನ ಬಾಲನ ಹಾಕಿನತ್ತು ದೇವರನ್ನ ನಾಮಸ್ಮರಣೆ ನಾನು ಅಂಚಿತ್ನ ವಿಠಲೆ ಹಿಂಗೆ ಪಿರವರ ತಿಕ್ಕ ಏನ ಅಂಚಾದ ಒಂಜಿ ಆಲೋಚನೆ ಮಲ್ತಾರೆ ತನ್ನ ಮೆಗದಿಯಾಯನಂಚಿತ್ತನ ಲಕ್ಷ್ಮೀ ಅಲೆನೆ ಎನ್ನ ಯಜಮಾನ್ರಿಗೆ ಪಿರವರ ಕಣ ಕೈಪತ್ತಾಂಡ ಎಂಚ ಪನ್ಪಣಂಚಿತ್ತನ ಆಲೋಚನೆ ಗಂಗುಗೆ ಬರ್ಪಡು ನೇರವಾದ ಆಲೋಚನೆ ಮಲ್ಪಂದೆ ಅಪ್ಪೆ ಇಲ್ಲಗ ಬೈದಲೆ ಅಪ್ಪೆ ಅಮ್ಮನ ಒಪ್ಪಿಸಾವಡು ಅಪ್ಪೆ ಅಮ್ಮನ ಒಪ್ಪಿಸಾವನು ಪಂಡ ಒಂಜಿ ಮದಿಮೆ ಮಲ್ಪಡುಂದಂಡ ಸಾರ ಸುಳ್ಳು ಪಣೋಲಿಂದ ಪಣ್ತೇರಿ ಹಿರಿಯಾಕುಲು ದಾಗಿಂದ ಕೆಂಡ ಮದಿಮೆ ಆವಡು ಒಂದು ಸುಳ್ಳು ಪಂಡದು ತಿಕ್ಕುಣಂಚಿತ್ತನ ದುಡ್ಡು ಜಾಸ್ತಿ ಒಯ್ಪುಗ ಅಂದತ್ತೆ ಒಂಜಿ ಸಂಬಂಧ ಕೂಡ್ದು ಬರೋಡು ಬಾರಿ ಬಂಗುಂಡಿಗೆ ದುಡ್ಡು ಇತ್ತು ಆಪುಜವು ಅಪಗಂಡ ಒಂಜಿ ಪೊಣ್ಣಿತ್ತಲಿಗೆ ಅಲ್ಲ ಕೈ ಪಣೀತು ಕುದ್ಯ ಕುದ್ಯ ಕೈತಾಲೆ ಅಲ್ಲಿಗೆ ಎಂಚ ಪೊದುನಾಡ್ನು ಒಂಜಿ ದಲ್ಲಾಲಿ ಪೊದುನಾಡ್ನಾಡು ಪಂಡೇರಿಗೆ ಜೇಂಚ ಎಂಗ್ಲಿಗೆ ಒಂಜಿ ಮಗಲುಲ್ಲಾಲೆ ಅಲ್ಲಿಗೆ ಪೊದು ಅವಡು ಅಂಡ ಒಂತ ಕೈ ಕುದ್ಯ ಕೈ ಕಿನ್ಯ ಅಂದ ಬಂಡ ನಮ್ಮ ತುಳುಟ ಅರ್ಥ ಬೇತೆಲ್ಲ ಆಪಣ ಕೈ ಕಿನ್ಯ ಬಂಡ ಒಂತೆ ಕೊರ್ಪು ನೆಟ್ಟು ಪಿರ ಅಂದಲ ಆಪಣ ಒಂತೆ ಕುದ್ಯ ಆಜಂತ ಕೈ ಕುದ್ಯ ಮಾರೆ ಅಂದ್ರೆ ಬಣ್ಪ ಒಂದು ಈ ಜನ ಇಂಚ ಆಲೋಚನೆ ಅಲ್ಲದೆ ಕೈ ಕುದ್ಯ ಬಣ್ಣ ಇಂಚನ ಕೊರ್ಪು ನೆಟ್ಟು ಅಂತ ಪಿರ ತೋಜೋಡು ಮಕ್ಕಳು ಅವು ಮಲ್ಲ ಜಪ್ಪ ಅವು ಸಮ ಆಪಣ ಸಮ ಆಪಣ ಪಣ್ಣು ಈ ಪೆದ ಮೇದ ಕುಡೊಂಜಿ ದಿಕ್ಕಡ ಪಾತೆರ್ನಗ ಪಂಡೇರಿ ಅಕಲು ಅಂಚಿದ ಕುಂದಾಪುರ ಸೈಡ್ ದಕ್ಕಲು ನಮ್ಮ ಹುಡುಗನ ಕಾಲಗುಣ ಸರಿ ಇಲ್ಲ. ಆ ಕಾಲಗುಣ ಸರಿ ಇಲ್ಲ ಬಣ್ಣ ಇಮೇನ್ ಆಲೋಚನೆ ಅಲ್ತೆ ಕಾಲಗುಣ ಬಣ್ಣ ನಮ್ಮ ಎನ್ನುವ ಗ್ರಾಚಾರ ದೋಷ ಅನ್ ಅವು ಇನ್ನಿ ಹತ್ರ ಎಲ್ಲೇ ಎಡ್ಡೆ ಅಪ್ಪ ಬಂಡೆ ಅದು ತೊಂದರೆ ಇಲ್ಲಪ್ಪ, ಇವತ್ತಲ್ಲ ನಾಳೆ ಒಳ್ಳೇದಾಗ್ತದೆ. ಕಾಲಗುಣ ಅಲ್ಲ, ಬಂದ ಹುಡುಗಿ ಮನೆ ಒಳಗೆ ಬಂದರೆ ಎಲ್ಲ ಸರಿಯಾಗುತ್ತೆ, ನೀವೇನು ಆಲೋಚನೆ ಮಾಡಬೇಡಿ. ಅಕುಲು ಬಂತೀನಿ ಕಾಲಗುಣ ಸರಿ ಬಣ್ಣ ಕಾಲು ಕುದ್ಯ ಅಂತೆ, ಕಾರು ಅಂತ ಕುದ್ಯ ಅಂತ ಕಾಲಗುಣ ಸರಿ ಇಲ್ಲ ಬಣ್ಣ ಕಾರು ಕುದ್ಯ ಅಂತ ಅಕುಲು ಬಂತೀನಿ. ನಿಮಗೆ ಅವಳು ಅರ್ಥ ಆಯ್ತು. ಬಾರಿ ಸೋಕದ ಪೊದು ತಿಕ್ಕಣಿ ಪಂಡೆ ಮೊಗಲೆ ಮೊಗಲೆ ಪಂಡೆ ದುಮ್ಮದ ಕಾಲಡು ಪೊಣ್ಣಾಣ್ ತೂಪಿನಂತೆ ಕಮ್ಮಿ ಹಿರಿಯಾಕಲು ತುಂಡಾಣ್ ಮದುಮೆ ದಾರದ ಮನೆಟ್ಟು ಕುಲ್ದೆರು ಮಾಲೆ ಬಾಡ್ರೆ ಅಂದ್ ಪೊಣ್ಣು ಲಕ್ಕಣಗ ಕೈ ಕುದ್ಯ ಓಡೆ ಈತಿ ಪುಣ್ಣು ಅಂಚ ಅಂದ್ ಆಣ್ ಮಾಲೆ ಬಾಡ್ರನ ಆಣನ ಕಾರ್ಲ ಕುದ್ಯ ಎರಡು ಜನಕ್ಕೆ ಪತ್ತೊಂಡೇರು ಒಂದು ಇಂಚಿತ್ತನ ಪೊದು ದಾಯ ಬಲ್ತೀನಿ ಅಂದ್ ಅಕುಲ್ ಕೇಣ್ಣು ಮೆಕ್ಕುಲ್ ಕೇಣ್ಣು ಇಂಚಿತ್ತನ ಪೊದು ಐಕ್ ಬಂತೀರ ಅಕುಲು ಎಂಕುಲು ಸರಿಯೇ ಬಂತ ಪೊಣ್ಣನ ಆಣನ ಕಾರುಗುಣ ಸರಿ ಇಜ್ಜಿ ಪೊಣ್ಣನ ಕೈಗುಣ ಸರಿ ಇಜ್ಜಿ ಕೈ ಕುದ್ಯ ಅಂದ್ ಬಂತೀರ ಅಕುಲು ಅಂಡ್ ಎಂಕುಲು ಎಣ್ಣಿನೇ ಬೇತೆ ಅಂತೂ ಇಂತೂ ಪೊದು ಒಟ್ಟಿಗೆನೆ ಬೈದಿಂತೆ ಪಂಡ ವಿಧಿಲಿಕ್ಕೆ ತಮ್ಮನ ಕೈಲ ಕಾರು ಕುದ್ಯ ಅಲ್ಲ ಕೈ ಕುದ್ಯ ಐದುದಾವಲ ಜೀವನ ಪೋಂದೆ ಕುಲ್ಲುಜಿ ಪಂಡೇರಿ ಹಿರಿಯಕ್ಕಲು ಒಪ್ಪಿಗೆ ಕೊರ್ದು ಆಣಲ ಪೊಣ್ಣಲ ಒಟ್ಟಿಗೆ ಅದು ಮದುವೆ ಆದೆ ಸಂಸಾರ ಸುಖೋಡು ಪೋಂದಿತ್ತನಿಗೆ ಅಂಚ ಗಂಗುಗು ಮೂಲು ತನ್ನ ಕಂಡನಿಯ ಗೊಂಜಿ ಬೊಡೆದಿ ಅವಳು ತನ್ನ ಸಂಸಾರ ದುಂಪು ಹೋಡು. ಅವಾಗ ಅಪ್ಪೆ ಅಮ್ಮಡ ಬತ್ತ ಪನ್ಪಲಿಗೆ ಅಪ್ಪೆ ಅಮ್ಮೆರೆ ಎನ್ನ ಮೆಗದಿ ಪಂಡೆಯೇರ್ ಎನ್ನ ಮಗಲಿತ್ತಿಲ್ಲ ಕತೆ ಅಮ್ಮ ಅಂಚಾದೆ ಎನ್ನ ಕಂಡನಿಯಾಗಿ ಕುಡೊಂಜಿ ಮದುವೆ ನಿಕುಲು ಕೈಪತ್ತಾದ ಕೊರಡು ಎಂಗ್ಲಾಗಿ ಸಂಸಾರ ದುಮ್ಮುಗ ನೋಡುಂದಾಂಡ ನಿಕುಲು ದಾದಾಂಡಲ ನಿಕಲ ಕೊಡುಗೆನ ಕೊರಡು ಒಂದು ಪಣ್ಣಗ ಅಪ್ಪೆ ಅಮ್ಮಿ ಪನ್ಪೇರಿಗೆ ಒಂಜಿ ಕೊಡ್ತೀನನಿ ನಿನ್ನಣೆ ತೂನಗಣೆ ಯಾವ ಮಗ ಈ ಅನುಭವ ಮಲ್ತಿನ ಸುಖವನ್ನು ತೂನಗಣೆ ಎಂಕಲಿಗೆ ಬೇಜಾರಾಪಡು ನನ್ನೊಂಜನ ಕೊರ್ಪಣಿ ಎಂಕಲ ಮನಸ್ಸು ಸರಿಜ್ಜಿ ಪನ್ನಗ ಮೂಲ್ ಪನ್ಪಲಿಗೆ ಬಂಗ ಬರಂದಿ ಲೆಕ್ಕ ತಂಗಡಿನಿ ಯಾನಿ ಜೀವನ ಬಂಗ ಬರಂದಿ ಲೆಕ್ಕ ಸಂಗಡಿನಿ ಯಾನೆ ಸಂಗೊಡೆ ಇತ್ತಿದಿ ತೂವಣುವೆ ಸಂಗೊಡೆ ಇತ್ತಿದಿ ತೂವಣುವೆ ಬಂಗ ಬರಂದಿ ಲೆಕ್ಕ ಸಂಗಡಿನಿ ಯಾನೆ ಅಮ್ಮ ಎನ್ನ ಮೇಗದೀಗ ಬಂಗದಾಲ ಕೊರ್ಪುಜಿ ಎನ್ನ ಮಗಲ್ಲ ಕಾಲಿನ ತೂವಣುವೆ ಅಮ್ಮ ನೀರು ಮಗ ಪರೆತ್ತನ ಯಾನೆ ಮಗಪುವ ಪೆತ್ತ ಬರಿಯರೆತ್ತನ ಯಾನೆ ಬರಿಪ ಎನ್ನ ಕಂಡನಿಯಾಗ ಬೋಡ ಚಾಕಿರಿನ ಯಾನೆ ಮಲ್ಪು ಅಮ್ಮ ಎನ್ನಮ್ಮ ಮೆಗದಿನ ಕಡಪುಡ್ಲಮ್ಮ ಲಕ್ಷ್ಮಿನಿ ಬಂಗಾರ ಲೆಕ್ಕ ತಿನ ಎನ್ನ ಕಂಡನಿ ಬಂಗಾರ ಲೆಕ್ಕ ತಿನಯನ ಕಂಡನಿ ಪಿಂಗಾರ ಪೊಣ್ಣನೆ ಪೊರುಳುಡು ತುವನು ಬೇರೆ ತಿಂಗಾರ ಪೊಣ್ಣನೆ ಪೊರುಳುಡು ತುವನು ಬೇರೆ ಬಂಗ ಬರದೀಲಕ ಬಂಗ ಬರದೀಲಕ ಬಂಗ ಬರದೀಲಕ ತಂಗಡಿ ಯಾನೆ ಪೊರ್ಲುಡು ತುವನುವೆ ಅಬ್ಬ ಅಪ್ಪ ಬಣ್ಣದ ಅಪ್ಪೆಮ್ಮನ ಸಮಾಧಾನ ಮಲ್ಪನ ಅಕುಲ್ ಬಣ್ ಪೆರಿಂಕಲ್ನ ದಾಲ ಅಭ್ಯಂತರ ಜಾಂಡ ನಿನ್ನ ಮೇಗೆದಿಡಬೋದು ಈ ಸಮಾಧಾನ ಮಲ್ತದಾರಿನ ಒಪ್ಪಿಸೆಯಿಂದಾಂಡ ಈ ಮದುವೆ ಮಲ್ತು ಕೊರೋಲಿ ಎಂದು ಬನ್ಪನ ಉತ್ತರನು ಕೊಡ್ತೀರಿ ತನ್ನ ಮೆಗದಿಡ ಬರ್ತದೆ ಬನ್ಪಾಲಿ ತಂಗಡಿ ಲಕ್ಷ್ಮಿ ಈಲ ಯಾನ್ಲ ಪೊರ್ಲ ಕಂಟೆಡ್ ಪುಟ್ಟಿದ್ದು ಬಲ ದಿನಕುಲ ತಪ್ಪೆ ಜಾದಿ ನಿನ್ನ ಬದುಕಿನ ಹಾಳು ಮಲ್ಪಡೋ ಪನ್ಪಿನ ಉದ್ದೇಶ ಎಂಕಿಜ್ ಅಂಡ ಎನ್ನ ಜೀವನ ಎನ್ನ ಈ ಸಂಸಾರ ನೌಕೆ ದುಂಬು ಪೋಡುಂದು ಅಂಡ ಎನ್ನ ಕಂಡನೆ ಗೊಂಜಿ ಬುಡದಿ ಆವಡತ್ತ ಆಕೆ ಈ ಬರಡೋ ಒಂದು ಪನ್ನಗ ಅಕ್ಕ ನಿನ್ನ ಸಂತೋಷನೇ ಎನ್ನ ಸಂತೋಷ ಪನ್ಪಿನ ಒಪ್ಪಿಗೆಯನ್ನು ಕೊಡ್ದು ಲಕ್ಷ್ಮೀ ಪೊದುಕು ಒತ್ತೊಂದಲ್ಲಿ ಇಲ್ಲಡೆ ಬೈದಲ್ ಗಂಗು ತನ್ನ ಕಂಡನಿಯನ್ಲ ಸಮಾಧಾನ ಮಲ್ಪೊಲಿಂದ ಬಣ್ಣ ಆಯ ಪನ್ಪೆ ಎಂಕ್ ಸಾಧ್ಯ ಅಜ್ಜಿ ಆಲು ಒತ್ತೊಂದಲ್ಲ ಯಾನತ್ತ ಮಾರೇದಿ ಮದುವೆ ಅಪ್ಪಣೆ ಯಾನ ಅಪ್ಪಜಿ ಅದ್ರ ತನಗ ಇನ್ಫ್ಲೂಯೆನ್ಸ್ಗೆ ಪಿದಾಡಿಯಲ್ಲ ಇನ್ನು ನಮರ್ದ ಆಯ್ಜಿನ ಕೆಲಸ ನಮದ ಅಲ್ಪುವ ಪಂಚಾಯತ್ದ ಅಧ್ಯಕ್ಷರ ಅತನ ರಾಜಕೀಯದ ಕುಳಿಯರ್ಲ ಉಲ್ಲೆರ ತೂಪ ದುಮ್ಮು ಮಾತು ಅಂಚತ್ತು ಊರ್ದ ಹಿರಿಯರ ನಕಲಿಗೆ ಮರ್ಯಾದಿತ್ತನು ಕುಟುಂಬದ ಹಿರಿಯರ ನಕಲಿಗೆ ಮರ್ಯಾದಿತ್ತನು ಜ ಊರ್ದ ಹಿರಿಯರ ನಕಲಿನ ಮಾತ ಪಂಟಲು ಎನ್ನ ಕಂಡನೆಯ ಗುಂಜಿ ಕೈಪತ್ತವನ ಬೇಲೆಗೆ ನಿಕುಲಾರನ ಮನಸ್ಸನ್ನು ಒಪ್ಪಿಸಾವಡು ದೇವಬಂಡ ಹಿರಿಯರು ಪಂಡಿನ ಕೇನು ನಂಚಿತ್ತನ ವ್ಯಕ್ತಿತ್ವ ಎನ್ನ ಕಂಡನಿಯನ್ನು ಪಂಡದೆ ಹಿರಿಯರ ಮಾತ ಪಂಡದೆ ತನ್ನ ಕಂಡನಿಯನ್ನು ಒಡಂಬಡಿ ಸಾದೆ ಈ ಮದುವೆಗೆ ತಯಾರ ಮಲ್ತದಲ್ಲಿ ಕೈಪತ್ತಾವನ ಕೆಲಸ ಕಾರ್ಯಕ್ರಮ ವಾರಿ ಪೊರುಳುಡು ನಡತಿದ್ದೀನಿ ನಡತದಾದು ಪೊಣ್ಣನು ಒಚ್ಚಿದ ಕೊರ್ದು ತನ್ನ ಅಪ್ಪೆ ಅಮ್ಮೇಲ ಬೈದೇರು ಗಂಗುನ ಅಪ್ಪೆಲ ಅಮ್ಮೇಲ ಅಪ್ಪೆ ಬತ್ತದ ಪಣೊಂದುಂಡು ನಾ ಆಲ್ ಪಂಡಲು ಪಂಡದು ನಿಕ್ಕು ಎಂಗಲ ಮಗಲೇನು ಲಕ್ಷ್ಮೀನ ಕೊರೊಂದಿಲ್ಲ ಲಕ್ಷ್ಮೀ ಪಣ್ಣಾಲು ಲಕ್ಷ್ಮೀನ ಲಕ್ಕಂತಿನ ಸ್ವಭಾವದಾಲು ಅಂಚಾದ ಈ ಭೇದ ಭಾವ ಮಲ್ಪೆರಬಲ್ಲಿ ನಿನ್ನ ಬೊಡೆದಿ ಗಂಗುನು ಇತ್ತೆಯನ್ನ ಮಲ್ಲ ಮಗಲೇನಿ ಎಂಚ ತೂವನುವನ ಅಂಚೆನೆ ತೂವನುಡು ಸುರೂತ ಬಾತೇನ ಒಂಜಿ ಕಣ್ಣಿಗೆ ಬೆಣ್ಣೆ ಒಂಜಿ ಕಣ್ಣಿಗೆ ಸುಣ್ಣ ಬಾಡ್ರೆ ಬಳ್ಳಿ ಅಲೆಗೆಂಚಿನ ಕೊರಿ ಆಲೆನು ಐನು ಮೊಲೆಗಲ ಕೊರಡು ಈ ಪಾತ್ರನು ಮೀರಿ ಅಂದಾಂಡ ನಿಕ್ಕು ವಿಠಲ ನಾಣೆ ಕುಡೊಂಜಿ ಸಾಪತಿಗೆ ದಾಡ್ ಮೂರು ಮಾಮಿ ಪಾತೆರ ಪಾತೆರದ ಬಂಡಲು ಭೇದ ಭಾವ ಮಲ್ತಂದಣ ಮಗಲ್ನ ಮಿತ್ತ ಅತೀವವಾಯನ ಪ್ರೀತಿ ಇತ್ತಿನಾಲ್ ಬಂಡಲು ದಾದಾಂಡಲ ವ್ಯತ್ಯಾಸ ಮಲ್ತಡ ವಿಠಲ ನಾಣೆ ಅಂಡ ಗೋರಗು ಈ ಪಾತೆರ ಎಂಚ ಕೆಂಡು ಕೆಂಡ ತಾನು ಗಂಗುನು ಮುಟ್ಟುಜಿ ಮೊಲೇನು ಮುಟ್ಟೊಲಿಯ ಗಂಗು ಬೈಪಾವಾಡ್ನೇನು ತಿನ್ಪುಜಿ ಮೋಲ್ ಬೈಪಾವಾಡ್ನೇನು ತಿನ್ನಿಯರಪ್ಪಂಡ ಅಪಗಾಂಡ ಅಲೇನು ಮುಟ್ಟುಂದಾಂಡ ಹೆಂಗೆ ದೋಷ ಬರ್ಪುಂಡು ವಿಠಲ ನಾಣೆ ಎಂದು ಬಂತಲ್ಲ ಮಾಮಿ ಕುಡ ಸಂಸಾರ ಹಾಲಾಣೆ ಪ್ರಾಣ ವಿಠಲ ವಿಶ್ವಾಸ ವಿಠಲ ಜ್ಞಾನ ವಿಠಲ ಅಜ್ಞಾನ ವಿಠಲ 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 ಪಾಂಡುರಂಗ ಹರಿ ವಿಠಲ ಪಾಂಡುರಂಗ ಪರಬ್ರಹ್ಮ ವಿಠಲ ಧರ್ಮ ವಿಠಲ ಕರ್ಮ ಧರ್ಮ ವಿಠಲ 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 ಹರ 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 ಮಹಾದೇವ ಗೋವಿಂದ ಗೋವಿಂದ ಪಂಡದ ಮಂಡಿನ ಹಾಕೋನುವಿಗೆ ಗೋರಿ ಈತ ಪ್ರಯತ್ನ ಬತ್ತಿನಲ್ಲ ವ್ಯರ್ಥಾಂಡೆನ್ನ ಬಡಿದಿ ಮೊದಲ ಒಟ್ಟಿಗೆಲ್ಲ ಸಂಸಾರ ನಡಪಟ್ಟರೆ ಸಾಧ್ಯ ಜೀವನ ಮಾನಸಿಕವಾಯನ ತೀರ್ಮಾನ ತೊಂಡೆ ಆಂಡ ಬಡಿದಿರ ಗಂಗುಡ ಇನ್ನೇನು ಬಂತಿಜೆ ಸುರೂತ ರಾತ್ರಿಡು ಲಕ್ಷ್ಮಿನಿ ಗಂಗು ಬಾರಿ ಪೊರ್ಲುಡು ಒಂಜಿ ಲೋಟ ಪೇರನ್ಲ ಪರ್ದನ್ಲ ಕೊರ್ದು ಕಡಪುಡ್ದಲ್ಲ ತನ್ನ ಕಂಡನೆ ನಡೆ ನಿನ್ನ ಆ ಬಂಜಿಡಿ ಎನ್ನ ಕರಿದು ಬೋದಿನಂಚಿತ್ತನ ಆ ವಿಟ್ಟು ಆ ವಿಟ್ಟಲೆ ಪಿರವರ ಪುಟ್ಟಡು ಆಯನಾತ್ ಬೇಗ ಪುಟ್ಟಡು ಬಣ್ಬಣ ಎಡ್ಡೆಪ್ಪನು ಬಯಕದು ತನ್ನ ಮೆಗದಿನಿ ತನ್ನ ಕಂಡನಿ ಇತ್ತಿನ ಕೋಣೆಗೆ ಕಡಪುಡ್ದಲು ಲಕ್ಷ್ಮಿ ಉಲಾಯಿ ಪೋತಿನೇ ಗೋರಿ ಬತ್ತದ ಕೈ ಮುಗ್ಗುವಿಗೆ ಅಪ್ಪೆ ನಿನ್ನ ಅಪ್ಪೆ ಯಾನೆ ನಿನ್ನ ಆ ಫಲಿ ಹಿಂಗೆ ಅಪ್ಪೆಲಕ ಅಂದು ಸ್ವೀಕಾರ ಮಲ್ದಿನೇ ನಿನ್ನ ಅಪ್ಪೆ ಬಂಡಲ ಅಲೆಗೆಲ್ಲ ನಿಕ್ಕಲ ಭೇದ ಮಲ್ಪೆರೆ ಬಲ್ಲಿ ಅಚ್ಚ ಈ ಎಲ್ಲಿ ಹಾಲು ಈ ಹೆಂಗೆ ಚಿಕ್ಕಮ್ಮ ಇತ್ತಿಲ್ಲಕ ಇನಿ ಕೋಟಿಡು ಜೋಕುಲು ಮಾತ ಅಪ್ಪೆ ನಕ್ಲಿನ ಅಮ್ಮ ಪಂಡದ ಲೆಪ್ಪು ಜೇರು ದಯಮಲ್ತ ಕ್ಷಮಿಸಾಲೆ ಅಮ್ಮ ಪಂಡದ ಲೆಪ್ಪು ಜೇರು ನಮ್ಮ ಕಿದೇಟಿತ್ತಿನ ಪೆತ್ತ ಅಂಬಾ ಪಂಡದ ಲೆಪ್ಪುಂಡು ಇತ್ತ ಪೆತ್ತದ ಲೆಪ್ಪುಲ ಕಮ್ಮಿ ಕೇಂದ್ರ ತಿಕ್ಕುನ ಈ ಅಂಬಾ ಪನ್ಪನ ಅಮ್ಮ ಪನ್ಪನ ಅವು ಐತನೇ ರೂಪಗೆ ಅಮ್ಮ ಪನ್ಪನ ಇನಿ ಕೋಟೆಡು ನಮ್ಮ ಮಮ್ಮಿ ಪಂಡದ ಲೆಪ್ಪಾವ ಈಜಿಪ್ತದ ಆ ಪಿರಮುಡ್ ದೇವಲ ಈ ಮನುಷ್ಯನ ಕೌಂತೇರುಡು ಅವೇನು ಮಮ್ಮಿ ಎಂದು ಪನ್ಪೇರಿಗೆ ಅಂಡ ನಮ್ಮ ಅಪ್ಪ ಎಲ್ಲ ಮಮ್ಮಿಯ ಖಂಡಿತ ಅಂಡ ನಂಗೆ ಖುಷಿ ಆಪುಂಡು ಲಿಪ್ಟಿಕ್ ಪೋಪುಜಿಂದ ಅಂಡ ಮಾತ್ರ ಅಮ್ಮ ಪನ್ಪ ಅಮ್ಮ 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 ಮಮ್ಮಿ ಬಂಡ ಲಿಪ್ಟಿಕ್ ಪೋಪು ನಾನು ಅಂಚಾದೆ ಅಂಚಾಂದೆ ಚಿಕ್ಕಮ್ಮನೆ ಇತ್ತ ಮಮ್ಮಿ ಪೋದು ಮಮ್ಮ ಆತ ನಾವು ಚಿಕ್ಕಮ್ಮನೆ ಮಿನಿಮಮ್ ದೊಡ್ಡಮ್ಮನ ಮ್ಯಾಕ್ಸಿಮಮ್ ಲೆಪ್ಪುರ ಇಜ್ಜಾನ್ ಅಂಚೆ ಲೆಪ್ಪುಡು ನಿಜವಾದ ಅಂಚಾದೆ ಜೋಕಲಿಗೆ ನಮ್ಮ ಸಂಸ್ಕಾರ ಕೊರ್ಪನವಳು ನಮ್ಮ ಅಮ್ಮ ಪನ್ಪನ ಪಪ್ಪ ಪನ್ಪನ ಅಂಚಿತ್ತಿನ ಆ ಶಬ್ದದ ಅರ್ಥನೇ ಮಲ್ಲವು ಅಗಾಧವಾಯಿನವು ಅಂಚಿತ್ತಿನ ಮೂಲ ಅಂಚೆನೆ ನಮ್ಮ ಕತೆಗೆ ಬತ್ತನಂದಾಂಡ ಈ ವಿಚಾರದಾಯಕ ಪಂಡೆಂದಾಂಡ ಮೂಲು ತನ್ನ ಬೊಡೆದಿ ಗೋರ ಗೋರನ ಬೊಡೆದಿ ಆಯನಂಚಿತ್ತಿನ ಈ ಗಂಗುಲ ಲಕ್ಷ್ಮೀಲ ಈ ಗೋರಗ ಒಂಜೇಲ ಕಂತಿನ ಕುಲಾಕ ಅಂಚಾದ ದೊಡ್ಡಮ್ಮ ಚಿಕ್ಕಮ್ಮ ಅಂದ ಪನ್ಪುಣಲಕ ಅಪ್ಪೆ ಅನ್ನ ತಿದ್ದಪ್ಪೆ ಪಣದ ಸ್ವೀಕಾರ ಮಲ್ಪೆ ಯಾನ್ಲ ಇಲ್ಲ ತೂಪಿನಕಲೆ ಕಂಡನಿ ಬಿಡದಿ ನಮ್ಮ ಜೀವನೋಡ ಅತ್ತೆ ಪನ್ಪಿನ ಪಾತಿರನ ಪನ್ಪೆ ಕೆಬಿಗೆ ಕೈ ಮುಟ್ಟುವಲ್ ಲಕ್ಷ್ಮಿ ಅಯ್ಯೋ ಎಂಚಿತ್ತಿನ ಅಪರಾಧ ಅದು ಪೋಣು ಜೇನ ದಿನ ಕುಲ್ಕಾರಿದ 10 ದಿನ ಆಂಡು ಒಂಜಿ ದಿನ ಬತ್ತದು ಜಾಲಡು ಬುಲ್ತೊಂದುಲ್ಲಲಿ ಪಲಿ ಬತ್ಕೇನ್ವಲ್ ದಾದ ಹಣಿಯನಿಕ್ಕೆ ಅದ ಮುಟ್ಟ ಪನಂದಿನ ಸತ್ಯವನ್ನು ಪನ್ಪಲು ಎನ್ನ ನಿನ್ನ ಕಂಡನೆ ಆಯನಂಚಿತ್ತಿನ ನಮ್ಮ ಯಜಮಾನ್ರು ನಿನ್ನನ್ನು ಮುಟ್ಟಂದಿ ನೇರ್ದಾವರ ಎನ್ನ ಅಪ್ಪೆ ನಿನ್ನನ್ನು ತೂಯಿಲಕನೆ ತೂವೋಡು ಬಂಡಿ ನೇರ್ದಾವರ ಅಕ್ಕ ಏನನ್ಲ ಮುಟ್ಟೊಂದು ಜೇರಿ ಅಂಚಾದೆ ನಿನ್ನ ಆಶಾ ಗೋಪುರ ಅವು ಮಗಿರ್ದು ಪೋಣಿ ಅಕ್ಕ ಪೊರ್ಲುದ ಪಾತೆರನು ಕೇನೋಡು ಪಣದು ಇತ್ತಿನಂಚಿತ್ತಿನಿ ನಿನ್ನ ಕೆಬಿಕೆ ಕಾಯ್ತ ದಿನ ಸೀಸೋನು ಪಾಡ್ನೆಲಕ ಆಡತ್ತ ಯಾಕ ನಮ್ಮದಾದ ಮಲ್ಪುಣಿಯ ಎಂಚಿತ್ತಿನ ಅನ್ಯಾಯ ನಡತ್ತು ಪೋಡು ಗಂಗು ಬಲಿಪುವಲ್ ಅಯ್ಯೋ ವಿಠಲ ಯಾನ್ ನಿಕ್ ಮೋಸ ಮಲ್ತೆ ಅಂಚಾದಿ ಪುನಗ ಇಂಚೇನೆ ಉಪ್ಪು ನತ್ತಿಯ ನಮ ಆರ್ನ ಗೊಬ್ಬುಗು ನಮಲ ಗೊಬ್ಬು ಗೊಬ್ಬೊಡು ಪಂಡೆರೆ ಗೋರೆ ಇಲ್ಲಾರ್ದು ಪಿದಾಯಿ ಬತ್ತದ ಒಂಜಿ ಕೊಟ್ಟೆಡ ಮಣ್ಣು ಮೇಲ್ಪನ ಕೊಟ್ಟೆಡ ಜೈದೆ ಆತ ಪೊರ್ತುಗು ಜಾಲಿಡಿ ಜೆಪ್ಪೆರ ಸುಡುಮಲ್ತೆ ಸೆಕೆತ ಪೊರ್ತುಡು ರಡ್ಡು ಜನಲ ತೀರ್ಮಾನ ಮಲ್ತದೇರೆ ನನ ಇಂಚೇನೆ ಕೊಲ್ಲುನತ್ತೆ ಇನಿ ರಾತ್ರೇಡು ಆರ್ನ ಅಪೆದ ಮಾರ್ಗಿಲ್ಡು ಇಪೆದ ಮಾರ್ಗಿಲ್ಡು ನಮ್ಮ ರಡ್ಡು ಜನಲ ಪೋದು ಜೆಪ್ಪೊಡು ಆರ್ನ ಕೈಕಲೇನೆ ನಮ್ಮ ಮಿತ್ತು ಪಾಡೋನೋಡು ಆಯನ ಆಪುಡು ಪನ್ಪಣಂಚಿತ ತೀರ್ಮಾನಗು ಜೆತ್ತೊಂಡೇರಿ ಹರಿಚಿತ್ತ ಸತ್ಯ ಏಪಲ ನಮ ಎನ್ನಿನೆಲ ಕಾಪುಜಿಗೆ ಆ ಭಗವಂತ ಎನ್ನಿಲ ಕಾಪುಣು ಪನ್ಪಣಿನಿ ತೆರಿನಂಚಿತ್ತಿನ ಮೊಕುಲು ರಡ್ಡು ಜನಲ ರಾತ್ರಿ ಆತನಿ ಗೋರಗ ನಿದ್ರೆ ಬೈದನಿ ಆಂಡಲ ఆయన మనస్సు ಏಪಲ ಅವು ಪಾಂಡುರಂಗನವಲೇ ಇಪ್ಪುಣಿಗೆ ಜಾಗೃತವಾಯನ ಮನಸ್ಸಿತ್ತಿನ ಗೋರೆ ರಾತ್ರದ ಪೊರ್ತುಗು ರಡ್ಡಿ ಜನಲ ಬತ್ತದೆ ఆయన ಆ ಪೆದ ಮಾರ್ಗಿళ్ళు ಈ ಪೆದ ಮಾರ್ಗಿళ్ళు ಜೈತೇರಿ ಬೇಗ ನಿದ್ರೆ ಆವರಿಸಾದನೆ ಬನ್ಮಣಂಚಿತ್ತನ ಪೊರ್ತುಡು ರಡ್ಡು ಜನಲ ಕೈಕಲೇನು ತನ್ನ ಮಿತ್ತು ಪಾಡೊನ್ನೆ ಆತ ಪೊರ್ತುಡು ದಿಕ್ಕ ಲಕ್ಕದ ಕುಲ್ಲಿ ಗೋರೆ ದಾದಿನ ತೂಪಣಿ ಹಾ ವಿಠಲ ತನ್ನ ಕೈಕಲೇನು ತೂಂದುಲ್ಲೆ ಎನ್ನ ಕೈಕುಲೆಂಕು ಮೋಸ ಮಲ್ತನ ಮುಟ್ಟುಜಿಯಿಂದ ಬಣ್ಣದ ಆಣೆ ಪಾಡ್ದಿನ ಚಿತ್ತನ ಎನ್ನ ಮಾಮಿನ ಆಣೆ ಎನ್ನ ಬೊಡೆದಿನ ಆಣೆನು ಮೀರಿಯಾರ ಕೈಕಲೆ ನಿಕಲೆ ನಿಂಚನೆ ಬುಡುಪುಜಿ ಪಂಡದು ಇಲ್ಲದ ಉಲಾಯಿ ಪೋದು ಮುಟ್ಟ ಕತ್ತಿನ ಪತ್ತೊಂದು ಬೈದೆ ಆ ಕೈಕ್ ಕೈ ಮರಕ್ ಆ ಮುಟ್ಟತ್ತಿನ ಕಟ್ಟದೆ ಮರಕ್ ಕಟ್ಟಿದೆ ಕತ್ತಿನಿ ಮರಕ್ ಕಟ್ಟಿದೆ ತನ್ನಯ ವಿಠಲನಾಜ್ಞನ ಮರತಿ ಕೈಕ್ಲೆನಿ ತಟ್ಟದು ಪೋವಡೆ ಎನ್ನ ವಿಠಲನ ಆಜ್ಞೆನ ಮರತರ ಪಂಡದು ತನ್ನ ಕೈಕ್ಲೆನಿ ಆ ಮುಟ್ಟ ಕತ್ತಿಗೆ ಹಾಕದೆ ಆಕನ ಚಿತ್ರ ಪೊರ್ತು ಕೈ ತರಡ್ಡು ತಟ್ಟಲ ಬೂರ್ದುನು ತುಂಡಾದು ಮೋನೆಡು ಒಂಜಿ ಚೂರ್ಲ ಬೇಜಾರಿಜ್ಜಿ ಬಾರಿ ಖುಷಿಟ್ ತೆಲ್ತೊಂದುಲ್ಲ ಎನ್ನ ಕೈಕಲ್ ಪೋಣು ಎನ್ನ ವಿಠಲ ಗೊರ್ತಿನ ಆಜ್ಞೆ ತೀರ್ಮಾನ ಆಯ್ಲ ಕಾಂಡ ನನ್ನ ಎನ್ನಡ ದೋಷಜ್ಜಿ ಇಂಚಿತ್ತಿನ ಭಕ್ತಿ ಭಗವಂತನ ಇಂಚಿತ್ತಿನ ಭಕ್ತಿ ಇತ್ತನ್ನ ಮಾತ್ರ ಪರಮಾತ್ಮನ ಮುಟ್ಟೆರ ಸಾಧ್ಯ ಪನ್ಪಣಕ್ಕೆ ಗೋರ ಕುಂಬಾರಿಣಿ ನಂಗೆ ಸಾಕ್ಷಿ ಆಪೆ ಆಂಡದಾದ ಮಲ್ಪನು ಅಡೆಗೆ ಜೀವನದ ಆಟ ರಡ್ಡನೆ ಆಟಲ ಮುಗಿನ ಸುರುಟು ಸಂಸಾರವನ್ನು ಕಳೆವಂಡೆ ಐದು ಬೊಕ್ಕ ತನ್ನ ಕೈಕ್ಲೇನೆ ಕಳೆವಂಡೆ ಇದ ಮುಟ್ಟ ಕರಬಿಸಲ ಅಂಡಲ ಮಲ್ತೊಂದಿತ್ತು ನಂಚಿತ್ತನ ಗೋರಗ ನನ್ನ ಕರಬಿಸಲೆ ಮಲ್ಪ ನೆಂಚ ಕೈಟ ತಟ್ಟೆ ಇಜ್ಜಿಂದಾಂಡ ಬಡದಿಯಲ್ಲ ಮಲ್ತಿ ನಂಚಿತ್ತನ ಆಹಾರ ತಿನ್ಪಿನಲ್ಲ ಕಜ್ಜಿ ವಾವಾನ ಮನೆಡಿ ಏರೇರು ಪನ್ನೆಂಡಲ ಕೇಣೊಂದುಜ್ಜೆ ಆ ಮಣ್ಣು ಬಾಡ್ನ ಕೊಟ್ಟೆಡೆ ಪೊರೆಯಲೊಂದುಲ್ಲೆ ಆತ ಪುರ್ತಾನಗ ಬಡದಿಯಲ್ಲಿ ಪೋದು ಪನ್ಪೇರಿಗೆ ಎಂಗಲ ತಪ್ಪಾಣೆ ಎಂಗಲ ತಪ್ಪಾಣೆ ಇರು ದಾದಾಂಡಲ ಎಂಗುಲ್ ಮಲ್ತಿನ ತಿನೋಡು ಎಂಗುಲ್ ಕೊರ್ಪ ಬಾಯಿಗೆ ಆ ಪತಿವ್ರತ ಧರ್ಮ ಇತ್ತಿನ ನಂಚಿತ್ತನ ಪೊರ್ತು ಇನಿ ಕೋಡೆಡು ಇಂಚಿತ್ತನಕ್ಕೆ ಆಸ್ಪದ ಕಮ್ಮಿ ಕಣ್ಣನಿ ಬಡಿದಿನ ಬಾಂಧವ್ಯ ಆತಿ ಎಡ್ಡೆಡಿತ್ತನು ಇಂಚ ಆಂಡಲ ಖಂಡನೆಯನ್ನು ಬುಡುಪುಜೇರು ಬಡಿದೆಯಲ್ಲು ಆಂಡಲ ಗೋರೆ ವೈಕಲ ಉತೋನೊಂದುಜ್ಜೆ ದಿನಕ್ಕೂ ಕರಿಯೊಂದು ಪೋನಗ ಪೋನಗ ಪಂಡರ ಪುರತ ಆ ಪಾಂಡುರಂಗನ ಉತ್ಸವದ ಕಾಲ ಬರ್ಪಣಿಗೆ ಆಟಿದ ತಿಂಗಳು ಏಕಾದಶಿದ ಪುರ್ಲುದ ಉತ್ಸವದ ಪುರ್ತು ಬೊಡೆದೆಲ್ಲು ಬತದು ಗೋರಡಕೇನೊಂದುಲ್ಲೆರು ಗೋರೆ ಬನ್ಪೆ ದಾದಯ್ಯ ಯಾನು ದಾದ ಖಂಡನಿಯ ದೇವರೇ ಪತಿ ಜಗತ ಇವಿಲೆಗೆ ದೇವರೇ ಪತಿ ಜಗತ ಇವಿಲೆಗೆ ದೇವರೇ ಗತಿ Gangu Lakshmi ನಾಶದಾಯಗೆ ನಿಕ್ಲೆಗೆ ಮೋಹದಾಯಗೆ ಮೋಹದಾಯಗೆ ನಾಶದ ಜಗತ್ತಿಡ ವಿಠಲನ ಪಾದೋಂಕ್ಲೇನೆ ಬುಡೋಡ್ಚಿ ಬುಡೋಡ್ಚೆ ವಿಠಲನ ಪಾದೋಂಕ್ಲೇನೆ ಬುಡೋಡ್ಚಿ ಬುಡೋಡ್ಚಿ ದೇವರೇ ಪತಿ ಜಗತ್ ವಿವಿಲೆಗೆ ದೇವರೇ ಗತಿ ಮತ್ಪತಿ ಸತ್ಪತಿ ಜಗತ್ಪತಿ ಬನ್ಮಣಂಚಿತ್ತನ ಪದರುಪುಣ ಭಗವಂತಗೆ ಮಂಚ ಬಾರದು ಮಡದಿ ಬಾರಳು ಕಂಚು ಕನ್ನಡಿ ಬಾರದು ಹಂತಿಲಿರಿಸಿದ ಧನವು ಬಾರದು ಹಿಂದೆ ಮಾಡಿದ ಕರ್ಮವಲ್ಲದೆ ದುಮ್ಮು ಮಲ್ತಿನಂಚಿತ್ತನ ಆ ಎಡ್ಡೆ ಹಾಳು ಬರ್ಪಣಿ ತತ್ತದ ನಮ್ಮ ಮಲ್ತಿನಂಚಿತ್ತನ ಈ ಕೆಲಸ ಅತ್ತಿಯ ಬರ್ಪಣಿ ಅಂಚಾದ ಎಡ್ಡೆ ಕೆಲಸನೇ ಮಲ್ಪಲೆ ಕಂಡನಿ ಏರಿಂದ ಕೇಂಡ ಆ ಭಗವಂತೆ ವಿಠಲೆ ಆನ ನಾಮಸ್ಮರಣೆಯನ್ನು ಮಲ್ಪಲೆ ಪಂಡದೆ ಅಕಲೇನ ಅಕಲಾತಿಗೆ ಬಿಡ್ತೆ ಅಂಡ ಜಾಲಡು ಮಾತ ಪಂಡರಾಪುರకు ಪೋಪುನಕುಲು ಆ ದೇವರನ್ನ ನಾಮಸ್ಮರಣೆ ಮಲ್ತೊಂದು ಇಪ್ಪುನಾಯನ ಮನಸ್ಸು ಪೋತನು ಪಂಡರಾಪುರಕು ಈ ಜನಕುಲ್ನ ಒಟ್ಟಿಗೆ ಅವಳು ವಿಠಲನ ಪವಿತ್ರವಾಯನ ಪಾದ ಪದ್ಮೂಡು ಮೇಲೆ ಮನಸ್ಸು ಎತ್ತದನಿಗೆ ದೇವರನ್ನ ಟೆಲಿಪತಿ ಎಂದು ಬನ್ಪೇರಿ ಇತ್ತ ನಂಗೆ ಮೊಬೈಲ್ ಬತ್ತಿನ ಲೆಕ್ಕನೆ ಕೆಲವು ಸರ್ತಿ ನಮ್ಮ ಎನ್ನಿನಂಚಿತ್ತಿನ ವ್ಯಕ್ತಿನ ಕಲ್ನ ಫೋನ್ ಬರ್ಪಣೆ ಇದಕ್ಕೆ ಟೆಲಿಪತಿ ಎಂದು ಬನ್ಪೇರಿ ಪಣ ಮನಸ್ಸು ಮನಸ್ಸದ ಸಂವಾದವು ಫೋನುಡು ತರಂಗಾಂತರ ಮಲ್ತಿರ್ದು ಡಯಲ್ ಮಲ್ಪೋಡು ನಂಬರ್ ದೇವರೇನೆ ಡಯಲ್ ಮಲ್ಪುನ ನಂಬರ್ ಇದ ಮುಟ್ಟ ಏರ್ಲ ನಾಡು ಬತ್ತದ ಜೀರ್ ಯಾಕಂತ ಕೇಂಡ ವೇದೋಲೆಗೆ ತಿಕ್ಕಂದಿನಾಯೆ ಯೋಗಿಲೆಗೆ ತೋಜಂದಿನಾಯೆ ದಾಸರೇನ ಕೆಲಸದಾಯ ಭಗವಂತಿ ಆ ಬಿಟ್ಟು ದಾಸರನ ಕೆಲಸದಾರಿಗೆ ಅಂಚಾದ ಈ ತನ್ನ ದಾಸಗ ಬೈದಿನಂಚಿತ್ತನ ಕಷ್ಟ ಭಗವಂತಗೆ ತೆರಿದುಡು ಬಡದಿ ಆಣಂಚಿತ್ತನ ರುಕ್ಮಿಣಿ ಅವಳು ಬಂಡೇರಿಗೆ ಆರ್ಲಂಚನಿ ಬಡದಿ ಬಣ್ಣಲಕ್ಕ ಕೇನಾರೆ ದೇವೇರ್ಲ ಬಡದಿ ರುಕ್ಮಿಣಿ ಬಂತೇರಿಗೆ ಪೋಲೆ ನಾನಾ ಬಂಗದೆಪ್ಪನ ಸರಿಯಜ್ಜಿ ಬೊಡೆದಿ ಅಲ್ಲಿಂದ ದೂರ ಮಲ್ತಾರೆ ಬಾಲೆ ಪೋಂಡು ಕೈಕಲ್ನ ಕಳೆ ಒಂದುನು ಕರ್ಮಲ ಪೋತುಂಡು ಈ ಮೇಟ್ ಧರ್ಮಲ ಪೋತುಂಡು ಸಂಸಾರಲ ಪೋತುಂಡು ನನ್ನ ದಾದಾಡ ನಿರೀಕ್ಷೆ ಮಲ್ಪೋರಿ ಭಕ್ತಿ ಮಾತ್ರ ಇಪ್ಪುನ ಉಡಾಲಿದ ಅಂಚಾದಿ ಪೋಡು ಪಂಡದ ಭಗವಂತನ ಕಡಪುರ್ತಿಯರಿಗೆ ಆ ದೇವಿ ನೇರವಾದ ದೇವರ ಒಂಜಿ ಜವಣಿನ ರೂಪನು ಧಾರಣೆ ಮಲ್ತದ ಈ ಗೋರನ ಜಾಲಿಗೆ ಬೈದೇರಿ ಏರಿಯ ಇಲ್ಲದ ಉಲಾಯಿ ಕೇನೊಂದುಲ್ಲೇರು ದೇವರು ಗೋರನ ಬುಡದಿಯಲ್ಲು ಲಕ್ಷ್ಮಿಲ ಗಂಗುಲ ಬತ್ತದ ನಿಲ್ಕುವೇರಿ ಗೋರೆ ಉಲ ಹಿಡ್ದು ಒಂದು ಬಾರಿ ಕ್ಷೀಣವಾಯನ ಸೊರಟು ಪನೊಂದು ಗೋರಣ್ಣೆ ಉಲ್ಲೇರಾ ಕುಂಬಾರಣ್ಣೆ ಉಲ್ಲೇರೆ ಕೇನೊಂದು ಉಲ್ಲೇರಿಗೆ ದೇವೇರಿ ಉಲ್ಲೇರು ಉಲ್ಲೇರು ಎಂದು ಬಣ್ಣದ ಉಲಾಯಿ ನಿಲ್ಕೊಂದು ಪನಗ ಗೋರೆ ಬನ್ಪೆಗೆ ಏರಿ ಈರು ದೇವೇರು ಕೇನುವೇರಿಗೆ ಈರು ಪಂಡರಾಪುರಕ್ಕೆ ಬರ್ಪರೆ ಅಂದಪ್ಪ ವರ್ಷಲ ಪೋಂದಿತ್ತಿನ ಅಣೈತ ಎಂಚ ಪೋಬನಿ ದೇಹೋಡು ತ್ರಾಣ ಇಜ್ಜಿ ಪೋಡು ನಿತ್ತನು ಗೋರೆ ಪನೊಂದುಲ್ಲೆ ಭಗವಂತೆ ಪನ್ಪೆರಿಗೆ ಈರು ಬರ್ಪರಿಂದಾಂಡ ಯಾನ್ಲೆ ತಂದು ಪೋಪೆ ಏರಿಂದ ಗೊತ್ತು ಗೋರಕೇನ್ವೆ ಈರು ಏರು ಸ್ವಾಮಿ ಗೋ ದೇವೇರು ಪನ್ಪೆರಿಗೆ ಯಾನು ಜಗನ್ನಾಥೆ ಭಗವಂತೆ ಜಗನ್ನಾಥೆ ಅತ್ತಂದೆ ನಮ್ಮ ಜಗನ್ನಾಥನ ಕುಲ ನಮ್ಮ ಜಗನ್ನಾಥನ ಕುಲು ಆ ಭಗವಂತೆ ಮಾತ ಜಗನ್ನಾಥೆ ಜಗತ್ತಿಗೆ ಮಾತ ಒಡೆಯೇ ಅಂಡ ಅಂಚಿತ್ತಿನ ದೇವರೇ ಬತ್ತದಲ್ಲಿ ಎತ್ತೊಂದು ಪೋಡು ನಂಡ ಇಂಚಿತ್ತಿನ ಪುಣ್ಯಾತ್ಮೆ ಗೋರಿ ಪನ್ಪೇರಿಗೆ ಪೋಪಿ ನೆಂಚ ಕೊಂಡರಿ ಪಾಪಿ ಜನ ಪೋಪಿ ನೆಂಚ ಪಂಡರಿ ಪಾಪಿ ಜನ ಪೋಪಿ ನೆಂಚ ಪಂಡರಿ ಪೋಪಿನೆಂಚ ಪಂಡರಿಗೆ ಪಾಪಿಯಾನೆ ಪೋಪಿನೆಂಚ ಪಂಡರಿಗೆ ಪೋಡು ನಿತ್ತನ ಎಂಚ ಪೋಪನಿ ಕಾಪುನ ವಿಠಲ ಕೋಪೊಡೆನ್ನಾನೆ ಕಾಪುನ ವಿಠಲ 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 ಕಾಪುನ ವಿಠಲ ಕೋಪೊಡೆನ್ನಾನೆ ಶಾಪಡು ಸಂಸಾರ ಕೂಪೊಡು ಪಾರ್ದೆರಿ ಶಾಪಡು ಸಂಸಾರ ಕೂಪೊಡು ಪಾರ್ದೆರಿ ತೂಪಿನ್ಯಾಪ ನಿನ್ನ ರೂಪ ವಿಠಲ ತೂಪಿನ್ಯಾಪ ನಿನ್ನ ರೂಪ ವಿಠಲ ಏನನ್ ಏಪ ಕೊನುಪಯ ಪಂಡಿದಿ ಜಾಪುಡುತ್ತಿನಂಚಿತ್ತಿನ ಗೋರನಿ ಜಗನ್ನಾಥೆ ಪನ್ಪೆ ಬರ್ಪರಿಂದ ಅಂಡ ಯಾ ನೀರೇನು ತುಂಬೊಂದು ಪೋಪೆ ಇಂದ ಏನನ್ನು ತುಂಬೊಂದು ಪೋಪನ ಗೋರಕ್ಕೇನ್ವೆ ಬಾರಿ ಖುಷಿ ಆಪಡು ಕೆಬಿನ ಕೊಂಡೆ ಮಲ್ತದು ಲಕ್ಕೆರ ತೀರ್ಜಿಂಡಲ ತೆರಡೊಂದು ತೆರಡೊಂದು ಬರ್ಪೆ ದೇವರಿ ಪೊರ್ಲುಡು ಮೀಪಾದು ಪೊರ್ಲುದ ತುತ್ತೈತೋನು ಪಾಡದೇರ್ ಪಾಡದೇರಿಗೆ ಎಂಚಿತ್ತಿನ ಪುಣ್ಯಾತ್ಮೆ ತೂಲೆ ಆ ಭಗವಂತೆ ಬತ್ತದು ಪೊರ್ಲುದ ಮೀಪಾದು ದೇವರ ಮೀಪಾದು ಲೆತ್ತೊಂದು ಪೋಪೇರಿಂದ ಪಂಡ ಅಂಚಿತ್ತಿನ ಭಾಗ್ಯವಂತೆ ಆ ಮನಸ್ಸು ಪಂಡರಾಪುರಕ್ಕೆ ಪೋಯ್ನೇನೆ ಭಗವಂತೆ ತೂದು ಬೈದೆ ಬಾರಿ ಕುಸಿಟೆ ವಿಠಲೆ ಆ ಜಗನ್ನಾಥನ ಪುಗೆಳ್ದು ಕುಲ್ದೆ ಗೋರೆ ಪೋವೊಂದುಲ್ಲೆ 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 ಪೋವೊಂದು ಪನಂಚಿತ್ತನ ಪೊರ್ತುಡು ಪಂಡರಾಪುರತ ಆ ದೇವಸ್ಥಾನದ ಮುಗುಲಿ ತೋಜುಣಿಗೆ ಮಿತ್ತದ ಕುಲ್ದಿನಂಚಿತ್ತಿನ ಗೋರಗೆ ಬಾರಿ ಖುಷಿಟೆ ಅವಲ್ಲ ಭಜನೆ ಮಲ್ಪುವೆಗೆ ತೋಜುಂಡನ್ನ ಪಂಡರಿ ಭಕ್ತಿ ಭಾಗ್ಯದ ಸಿರಿ ತೋಜುಂಡನ್ನ ಪಂಡಾರಿ ಪಂಡಾರಿ ಪಂಡರಿ ತೋಜುಡನ್ನ ಪಂಡಾರಿ ಭಕ್ತಿ ಭಾವದ ಸಿರಿ ತೋಜುಡನ್ನ ಪಂಡಾರಿ ಭಕ್ತಿ ಭಾವದ ಸಿರಿ ತೋಜುಡನ್ನ ಪಂಡಾರಿ ತೋಜುಡನ್ನ ಪಂಡಾರಿ ತೋಜುಡನ್ನ ಪಂಡಾರಿ ಸಾಧು ಸಂತರೇನ ಪಾದದ ಧೂಳುಡು ಸಾಧು ಸಂತರೇನ ಪಾದದ ಧೂಳುಡು ಪವಿತ್ರವಾಯಿನ ನಗರಿ ಪಂಡರಿ ಪವಿತ್ರವಾಯಿನ ನಗರಿ ನಗರಿ ತೋಜುಡನ್ನ ಭಂಡಾರಿ ಪಂಡಾರಿ ಭೀಮಾ ತುದೆಟಿ ಮೀದಿ ಮನಸ್ಸಿನ ಆಲೋಚನೆ ಮಲ್ತೊಂದುಲ್ಲೆ ಪೋದು ಸುರುಟು ಭೀಮಾ ತುದೆಟಿ ಮೀದಿ ಆ ಚಂದ್ರಭಾಗಾ ನದಿ ಭೀಮಾ ನದಿ ಎಂದು ಬಂದರೇನಿ ಚಂದ್ರನ ಆಕಾರ ಪಂಚಿತ್ರ ನದಿ ಬೋದು ಬರುಳುಡು ಮೀವೋಡು ಭೀಮಾ ನದಿ ಮೀದಿ ಪೋದು ಯಾನೆ ನಾಮ ಮುದ್ರೆನೆ ನೆಸಲಿಗೆ ಪಾಡೊಂದು ನಾಮ ಮುದ್ರೆನೆ ನೆಸಲಿಗೆ ಪಾಡೊಂದು ನೆಮೊಡು ತಾಳ ತಂಬೂರಿ ಬತ್ತೊಂದು ಕೈತ ತಟ್ಟಿ ಇಜ್ಜಿ ಪಂಡದ ಮರತ್ ಹೋತರು ಗೋರಗೆ ನೇಮೊಡು ತಾಳ ತಂಬೂರಿ ಪತ್ತೊಂದು ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ಹರಿಗುರು ವಿಠಲ ಪಾಂಡುರಂಗ ತೋಜುಂಡು ಎನ್ನ ಪಂಡರಿ ಪಂಡರಿ ತೋಜುಂಡು ಎನ್ನ ಪಂಡರಿ ಭಕ್ತಿ ಬಾವುಡು ಉದ್ರೇಕವಾದ ಭಗವಂತನ ನಾಮಸ್ಮರಣೆ ಮಲ್ತೊಂದು ಪೋಂದು ಪುಣಂಚಿತನ ಪೊರ್ತು ಜಗನ್ನಾಥೆ ಆ ಪಂಡರ ಪುರಕ್ಕು ಕೊಣೋದು ಬುಡ್ತಿಗೆ ಬುಡ್ತಿನೇ ತಟ್ಟು ದೇವರು ಅಲ್ತು ಅದೃಶ್ಯವಾತಿರು ಇಮ್ಮೆಗೆ ಐತ ಗೋಚರ ಇಜ್ಜಿ ನೇರವಾದ ಆ ಭೀಮಾ ನದಿಟ ಬೋದು ಮುರ್ಕುದೆ ಮುರ್ಕುದು ಆ ವಿಠಲ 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 ಪಂಡದು ಜನಕುಲ ನಡುಟು ನಾಮ ಸಂಕೀರ್ತನೆ ಮಲ್ತೊಂದು ಪೋಂದುಲ್ಲೇ ಪಂಡರೀನಾಥ ಮಹಾರಾಜ್ ಕೀ ಜಯ ವಿಠಲ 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 ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ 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 ಹರಿಗುರು ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ಜೈ ಗುರು ವಿಠಲ ಪಾಂಡುರಂಗ ಜೈ ಗುರು ವಿಠಲ ಪಾಂಡು ಲಕ್ಷ್ಮೀ ರಮಣ ಗೋವಿಂದ ಗೋವಿಂದ ಪುಂಡಲೀಕ ವರದೇ ಪಾಂಡುರಂಗ ಹರಿ ವಿಠಲ್ ಪಣ್ಣಗ ಈ ವಿಠಲ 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 ಪಣೊಂದು ಪುನಗ ಪೋತಿನಂಚಿತ್ತಿನ ಆ ಕೈ ಅಂಗೈ ತನ್ನ ಆತಿಗೆ ಮೂಡ್ದುಣಿಗೆ ಜನಕುಲು ಮಾತ ತೂವೊಂದುಲ್ಲೇರಿ ಗೋರಗೆ ಆಶ್ಚರ್ಯ ತೂಪೆ ಕೈಕುಲು ಮೋಡ್ದುಂಡು ಪಲ್ಲಿದ ಬೀಲ ತೆಗುಲುನ ತೂತನಮ್ಮ ಅಂಡ ನರಮಾನ್ಯಗ ಕೈ ಕಾರದ ಬಿರೆಲ್ ಪಿರ ಬೈದಿನ ತಟ್ಟು ಬೈದಿನ ನಮ್ಮ ತೂತು ಜಾಂಡ ಒಂದು ಸತ್ಯವಾಯನ ಘಟನೆ ಜ್ಞಾನಿಲು ಪಣ್ತೇರೆ ದೇವರನ ನಿರಂತರವಾದ ಆರ್ನಮಿತ್ತ ವಿಶ್ವಾಸ ಇದು ಅಚಲವಾದ ಇತ್ತಂದ ಕರಿದು ಪೋತಿನ ಮಾತ ಕೊರ್ಪೆರೆ ಪನ್ಪುಣಕ್ಕೆ ದಾಮಾಜಿ ಪಂತೆರನ ಕತೆ ಕೇನುವ ಈ ಪಾಂಡುರಂಗನ ಈ ಭಕ್ತ ಕುಂಬಾರನ ಕತೆಟ್ಲ ತನ್ನ ಪೋಯಿನಂಚಿತ್ತಿನ ಕೈಕುಲು ಬೈದ ಆತ ಬುಡ್ತಾನಗ ಮೇನ ಪಿರವುಡ್ದೆ ಬೈದಿನಂಚಿತ್ತಿನ ಗಂಗೂಲ ಲಕ್ಷ್ಮೀಲ ಒಂದೇನು ತೂವೊಂದುಲ್ಲೇರಿ. Vittala Vittala. ಕೋಪ ಮರತನ ದೇವ ದೀಪದಿನಯನ್ನ ಕೈಕ್ಲೆ ಕೋಪ ಮರತನ ದೇವ. ದೀಪದಿನಯನ್ನ ಕೈಕ್ಲೆ ಪಾಪ ದೂರ ಮಲ್ತನ, ದೀಪದಿನಯನ್ನ ಕೈಕ್ಲೆ ಪಾಪ ದೂರ ಮಲ್ತನ. ವಿಠಲ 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 ವಿಠಲ. ಏಪತೂಪನ ಪನ್ಪಿನ ಜಾಪು ನಿನ್ನ ಏಪತೂಪನ ಪನ್ಪನ ಚಿತ್ತನ ಜಾಪುಡಿತ್ತೆಯ. ಮಾಪಿ ಮಲ್ತ್ ನಿನ್ನ ಸುದ್ರೂಪಾತೋ ಜಾಯನ, ಮಾಪಿ ಮಲ್ತ್ ನಿನ್ನ ಸುದ್ರೂಪಾತೋ ಜಾಯನ. ಕೋಪ ಭರತನ ವಿಠಲ ವಿಠಲ. ಜಯ ಹರಿ ವಿಠಲ ಪಾಂಡುರಂಗ, ಹರಿ ಗುರು ವಿಠಲ ಪಾಂಡುರಂಗ. ಸದ್ಗುರು ವಿಠಲ ಪಾಂಡುರಂಗ, ವಿಠಲ ವಿಠಲ ಪಾಂಡುರಂಗ. ಆ ಪಾಂಡುರಂಗನ ಆ ಕರುಣಾಮಯ್ಯ ಚಿತ್ತನ ಭಗವಂತೆ ಪರಮಾತ್ಮೆ ಕೃಷ್ಣ ವಿಷ್ಣು ಹರಿ ಗೋವಿಂದ ನಾರಾಯಣ ವಾಸುದೇವ ಮುಕುಂದ ಮುರಳೀಧರ ಲಕ್ಷ್ಮೀಲೋಲ ರುಕ್ಮಿಣೀಲೋಲ ಪಂಡದ ಭಗವಂತನ ನಾಮ ಸಂಕೀರ್ತನೆ ಪುನರಪಿ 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 ಮಲ್ತೊಂದುಪ್ಪನ ಪುರ್ತುಡು ಮನಸ್ಸಿಡು ಬರ್ಪನಂಚಿತ್ತನ ಆಲೋಚನೆ ಗಂಗೂಗುಲ ಲಕ್ಷ್ಮಿಗುಲ ಎನ್ನ ಯಜಮಾನ್ರನ ಕೈಕಲೇನು ಕೊರಿಯರೆ ಅಪಗಂಡ ಎಂಗಲ ಕರೆದು ಪೋಯನಂಚಿತ್ತನ ಬಿಟ್ಟು ತಿಕ್ಕೆರ ಸಾಧ್ಯ ಜಾ ದೇವರು ತೋಲೆ ಸರ್ವಜ್ಞ ಮೂರ್ತಿ ಪರಮಾತ್ಮೆ ನಮ್ಮ ಮನಸ್ಸಿಡಿತ್ತಿನಂಚಿತ್ತನ ಇಚ್ಛೆಯನ್ನು ಭಗವಂತಗೆ ತೆರಿಪಾವಡು. ದೇವರನವಲ್ ಪೋದು ಏಪಲ ಕೈ ಮುಗಿನಗಗೆ ಎಂಕ್ ಬದುಕು ಕೊರು ಬಂಗಾರ ಕೊರು ಬದ್ದೈ ಕೊರು ಆಡಂಬರ ಕೊರು ವಸ್ತ್ರ ಕೊರು ವೈಡೂರ್ಯ ಕೊರು ಸಂಪತ್ತು ಕೊರು ಪಂಡದಕ್ಕೇನು ನತ್ತಿಗೆ ಪರಮಾತ್ಮ ಈಯೇ ಕೊಡ್ತಿನಂಚಿತ್ತನ ಈ ದೇಹ ಅಂಚಾದೆ ಯಾನು ನಿನ್ನಡ ಕೇನಿರದಾಲ ಇಜ್ ಈ ಕೊರ್ನಿನ ದೆತು ನೋಡು ಅಂಚಾದಿಪ್ಪನಗ ಯನನೇ ಯಾನ್ ನಿನಗೆ ಸಮರ್ಪಣೆ ಮಲ್ತೊಂದುಲ್ಲೆ ಪನ್ಪನಂಚಿತ್ತಿನ ಆ ಭಾವ ಅವು ಇತ್ತಂಡ ಮಾತ್ರ ಪರಮಾತ್ಮೆ ಆರು ಅರೆಗೆ ನಂಗೆ ಇಂಚಿನ ಕೊರಡೊಂದುಂಡು ಅವೇನು ಕೊರ್ಪೇರಿಗೆ ಬಾಲಕ ಧ್ರುವೆ ಮಲ್ತಿನಂಚಿತ್ತಿನ ಪ್ರಾರ್ಥನೆ ಉಂದುವೆ. ದೇವರೇ ಈಯನ್ನ ಉಡಲದೋಲ ಇತ್ತಿನಂಚಿತ್ತಿನ ಕಡಲದ ದೇವೇರು ಅಂಚಾದಿಪ್ಪನಗ ಈ ಒಯ್ನಿ ಕೊರ್ಪನ ಅವೇನು ಯಾನು ಗೆತನುವೆ ಪನ್ಪನಂಚಿತ್ತಿನ ಆ ಭಾವನೆ ಬೋರ್ಡ್ ಇಂಚ ಮನಸ್ಸಿಡಿ ಮಾನಸಿಕವಾಯನಂಚಿತ್ತಿನ ಮನುಷ್ಯ ಪಂಡ ಇಂಚ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಕೆಲವು ಸರ್ತಿ ಆಲೋಚನೆ ಪಾತೆರ್ರೆ ಮಾತ್ರ ಸುಲಭ ದೇವರನ್ನು ತುನ್ನಗ ಕೊರ್ತುಂಡ ಆತು ಪನ್ಪಿನ ಭಾವನೆ ಮನುಷ್ಯ ಸಹಜವಾದ ಬರ್ಪಿನ ಲಕ್ಷ್ಮಿಗಳ ಗಂಗುಗಳ ಬತ್ತನಿಗೆ ಕೂಡಲೇ ಮನಸ್ಸಿದ ಆಲೋಚನೆ ಗ್ರಹಿಸಾಯನಂಚಿತ್ತಿನ ಭಗವಂತೆ ಆ ರುಕ್ಮಿಣಿನ ಕೈಟ್ ಬಾಲೆ ಆ ಮಣ್ಣದ ಉಲಾಯಿ ಪೋತಿನಂಚಿತ್ತಿನ ಬಾಲೆ ತೋಜೊಂದುಂಡುಗೆ ಆ ರುಕ್ಮಿಣಿ ದೇವಿ ಲೆತ್ತೊಂದುಲ್ಲೆರಿಗೆ ಮುಖಲಿಗೆ ತೋಜೊಂದುಂಡು ಬಲೆ ನಿಕಲ್ನ ಬಾಲೆ ಮೂಲುಂಡು ಸಂತೋಷಡು ಪೋದು ಗಂಗು ಆ ಬಾಲೆನ ತರ್ಕದಿದೆ ತೊಂದರೆಗೆ ಆ ಅಪ್ಪನ ಕೈ ಅಪಗಂಡ ದೇವರು ಮನಸ್ಸು ಮಲ್ತಂಡ ಓಲ ಅಸಾಧ್ಯ ಇಚ್ಚಿ. ಭ್ರಾಂತಿ ಬುಡ್ದು ಸಂಸಾರದ ಶಾಂತಿ ಕೊರ್ಪುನಕ್ಲು, ಭ್ರಾಂತಿ ಬುಡ್ದು ಸಂಸಾರದ ಶಾಂತಿ ಕೊರ್ಪುನ ಕುಲು. ಭ್ರಾಂತಿನ ಮಾತ ಕಳೆದೆ ಈ ಸಂಸಾರದ ಶಾಂತಿ ಕೊರಡುಂದಂಡ ಭಗವಂತನ ನಾಮಸ್ಮರಣೆ ಮಲ್ಪುಡು. ಕೇವಲ ನಿರಂತರವಾದ ಭಜನೆ ಮಾತ್ರ ಅತ್ತೆ ಆ ಭಜನೆ ಪರಮಾತ್ಮನ ತೂದು ತನ್ನ ಕಾಯಕವನ್ನು ಕರೆತೊಂದಿತ್ತಿನ ಈ ಖಂಡನಿ ಬಡಿದಿ ಗೋರೆ ಪನ್ಪೆಗೆ ಸಂಸಾರದ ಶಾಂತಿ ನೆಮ್ಮದಿ ಎಂಕ್ ಯಾವು ಅಂಚಾದಿಪ್ಪನಗ ನನ್ನ ನಮ್ಮ ನಿಕುಲು ಎನ್ನೊಟ್ಟಿಗೆ ಉಪ್ಪುಂಡ ಉಪ್ಪೊಲಿ ಅಂಡ ಖಂಡನೆ ಬಡಿದೆ ಆದತ್ತು ನಮ್ಮ ನಮ್ಮ ಜೀವನನು ಆ ಭಗವಂತಗೆ ಸಮರ್ಪಣೆ ಮಲ್ತದೆ. ಈ ಪಂಡರ ಪುರೋಟು ನನ್ನ ದುಮ್ಮುದ ದಿನಕುಲೇನು ಕರಿಕ ಈ ಜೀವನ ಪನ್ಪನೆಟ್ಟು ಈ ಸಂಸಾರ ಪನ್ಪನ ಮರಟು ನಮ್ಮ ಮಾತ ಪರ್ಂದದು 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 ಅಕೇರಿಗಾನಗ ಒಂಜಿ ಮರಟಿತ್ತಿನ ಪರ್ಂದು ಒಂಜಾ ತಿರ್ತು ಬೂರ್ದು ಕುರಿದು ಪೋವಡು ಇಜ್ಜಿಂಡ ಬಡವುಡಿತ್ತಿನ ಬಂಜಿಗೆ ಆಹಾರ ಆದ ಪೋವಡು. ಅಪಗಾನಗ ನಮ್ಮ ಜೀವನಲ ಬೊಕ್ಕುರಿಯಾಗಿ ಸತ್ಫಲ ಕೊರಡುಂದಂಡ ಜನಕುಲ್ನ ಸೇವೆ ಮಲ್ತದಿ ಪಂಡರಾಪುರೋಡು ಕರಿಪುಗ ಅಂಚಾದೆ ನಮ್ಮ ಜೀವನನು ಇಡೆಗೆ ಆ ಭಗವಂತಗೆ ವಿಠಲಗೆ ಸಮರ್ಪಣಾ ಮಲ್ಪುಗ ಪನ್ಪನಡೆಗೆ ಭಕ್ತ ಕುಂಬಾರ ಭಕ್ತ ಗೋರಾ ಕುಂಬಾರ ಪನ್ಪನ ಕತೆ ಇಡೆಗೆ ಯಾನೆ ಮುಕ್ತಾಯ ಮಲ್ಪೆರಣಿಕಿಲ್ಲ ಅನೂಕೇನೊಂದುಲ್ಲ ಅಂಚಿತ್ತನ ಪುಣ್ಯತಮವಾಯನ ಕಥೆನ ಕೇನ್ಯನಿಕಲೆಗೆ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕಡೆ ಬದುಕು ನಿಲಿಕೆ ತೆಲಿಕೆ ನಲಿಕೆ ಶಾಂತಿ ಸೌಖ್ಯ ಪೊರ್ಲು ಪೊಲಿಕೆ ಜಿಂಜಿದು ಬದುಕವು ಪೊರ್ಲುದ ನಂದನ ವನ ಆವಡೆ ಕುಟುಂಬಡು ಸುಖ ಶಾಂತಿ ನೆಮ್ಮದಿ ಜಿಂಜಡೆ ಜೋಕಲೆಗೆ ಸಂಸ್ಕಾರ ಕೊರ್ಪಣಂಚಿತ್ತಿನ ಎಡ್ಡೆ ಸಂಸ್ಕಾರಯುಕ್ತವಾಯನ ಕಾರ್ಯಕ್ರಮಗೂ ಜೋಕಲೆನ ಲಿತೊಂದು ಪೋಕ ಇನಿತ ವಿದ್ಯೆ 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 ವಿದ್ಯೆದ ಒಟ್ಟಿಗೆ ಮಾರ್ಕ್ ಮುಖ್ಯ ಆಯ್ತಾ ಒಟ್ಟಿಗೆ ರಿಮಾರ್ಕ್ ಬರಂದಿಲಕ ಜೋಕಲೆನ ತೂಪುನಂಚಿತ್ತಿನ ಮಲ್ಲ ಹೊಣೆಗಾರಿಕೆ ನಂಗೆ ಮಾತ ಉಂಡು ಮುಖ್ಯವಾದ ಅಪ್ಪೆನಕಲು ಜೋಕಲೆಗೆ ಪೊರ್ಲುದ ಸಂಸ್ಕಾರವನ್ನು ಕೊರ್ದು ನನ್ನ ದುಂಬುದ ನಮ್ಮ ಇಂಚಿತ್ತಿನ ದೈವ ದೇವರೇ ಕಟ್ಟು ಪಾಡು ಆಚರಣೆ ನಂಬಿಕೆ ವಿಶ್ವಾಸ ಒಂದೇನು ಮಾತ ಒಟ್ಟಿಗೆ ಲೆತೊಂದು ಪೋಪನಂಚಿತ್ತಿನ ಕೆಲಸವನ್ನು ಮಲ್ಪಗ ಪನ್ಪನ ವಿಚಾರವನ್ನು ವ್ಯಕ್ತಪಡಿಸ ಒಂದು ಈ ಕತೆಗೆ ಮಂಗಳ ಪಾಡ್ರೆ ನಿಖಲ ಅನುಮತಿನ ಕೇನೊಂದಿಲ್ಲ. ಸಾಂತ್ಯ ಗಡದ ಗುತ್ತದ ಮಲರಾಯ ಸಪರಿವಾರ ದೈವದ ಚಾವಡಿದ ಪುನರ್ ಪ್ರತಿಷ್ಠಾಪನೆದ ಸಂದರ್ಭಡು ಭಕ್ತಿರಸದಿಂಜಿನಂಚಿನ ಭಕ್ತ ಕುಂಬಾರ ಪನ್ಪಿನ ಒಂಜಿ ಪೊರ್ಲುದ ಹರಿಕತೆನ ನಮ್ಮ ಎದುರುಡು ಪ್ರಸ್ತುತಪಡಿಸಿನಾರು ಹರಿದಾಸ್ ಶರತ್ ಶೆಟ್ಟಿ ಪಡಿಪಳ್ಳಿ. ಶರತ್ ಶೆಟ್ಟಿಗೆಲ್ಲ ನಮ್ಮ ಸಾಂತ್ಯ ಗಡದ ಗೊತ್ತುಗಳ ಒಂಜಿ ಬಾರಿ ಮುಟ್ಟದ ಸಂಬಂಧ ಉಂಡು. ಎಂಚ ಪಂಡ ಶರತ್ ಶೆಟ್ಟರ್ನ ಬುಡಿದಿ ಪಟ್ಟೋರಿ ಕವರದ ಮಾಬಲ್ ಭಂಡಾರಿ ಪಂಡ ಅಣ್ಣನ ಮಗಲ್ನ ಗಂಡನಿ ಅಂಚಾದ ಶರತ್ ಶೆಟ್ಟರು ಬಹುಮುಖ ಪ್ರತಿಭೆಲಂದು ಯಕ್ಷಗಾನದ ಒಂಜಿ ಹವ್ಯಾಸಿ ಭಾಗವತರಾದ ಯಕ್ಷಗಾನ ಕಲಾವಿದೆಯಾದ ಐದು ಪಕ್ಕ ಎಡ್ಡೆ ನಿರೂಪಕೆಯಾದ ಹರಿದಾಸರಾದ ಮಾತ್ರ ಎತ್ತು ನಾಟಕ ಕಲಾವಿದೆಯಾದ ಮಾತ ಕ್ಷೇತ್ರೋಡ್ಲ ಒಂಜಿ ಕೈಯಾಡೇಸನ ಒಂಜಿ ಬಹುಮುಖ ಪ್ರತಿಭೆ ಶರತ್ ಶೆಟ್ಟಿ ಮಾತಿರ್ಲ ಒಂಜಿ ಕೈತಾಟಿದ ಮಾನದಿಗೆನರೇ ಕೊರಡು. ಈ ಸಂದರ್ಭಡು ನಮ್ಮೊಟ್ಟಿಗೆ ಪಾಪ್ಯುಲನ್ ಗ್ರೂಪದ ಮಾಲಕರನಂಚಿನ ಬಡಗಬೆಳ್ಳೂರು ಕಾವೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಯ್ಯನ ರಘುವಣ್ಣನ ನಮ್ಮೊಟ್ಟಿಗೆಲ್ಲರು ಆರು ವೇದಿಕೆಗೆ ಬರ್ತದೆ ಹರಿದಾಸ್ ಶರತ್ ಶೆಟ್ಟಿ ಪಡುಪಳ್ಳಿ ಮೇರೆಗೆ ಶಾಲು ಪಾಡ್ದು ಒಂಜಿ ಸ್ಮರಣಿಗೆ ಕೋರದ ಮಾನದಿಗೆ ಮಲ್ಪೊಡ್ಕೊಂಡು ವಿನಂತಿ ಮಲ್ತೊಂದುಲ್ಲೆ. ಸುಮಾರು ಹರಿಕತೆ ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಕೋರ್ತಿನ ಅಂಚಿನ ಒಂಜಿ ಪ್ರತಿಭೆ ನನಾತ್ ನಮ್ಮ ನಮ್ಮಿಂಚಿನ ಮಲರಾಯ ಸಪರಿವರ ದೈವಗ್ರೆಗ್ ಕಲಾಕ್ಷೇತ್ರಡು ನನಾತ್ ಎಡ್ಡ ಬುಗರ್ತಿನ ಕನ್ನಡ ಪಂಡದ ದೇವರಡ ಪ್ರಾರ್ಥನೆ ಮಲ್ತೊನಗ. ಅಂಚನೆ ನಮ್ಮೊಟ್ಟಿಗೆ ನಿಮಿಷ ಹರಿ ಹಾರ್ಮೋನಿಯಮ್ಡು ಸಾತುಕೋರ್ನಾರು ಶ್ರೀ ರಮೇಶ್ ಹೆಬ್ಬಾರ್ ಅರೆಲ್ಲ ಈ ಸಂದರ್ಭಡು ಸೊಲ್ಮೆ ಸಂದ ಒಂದು ರಘುವಣ್ಣ ಅರೆಗಲ ಒಂಜಿ ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಅಂಚನೆ ಹರಿದಾಸರಿಗೆ ತಬಳೇಡು ಸಾಕಾರ ಕೊರ್ನಾರು ಮಲ್ಲ ವಿದ್ವಾಂಸರು ನಮ್ಮ ಸಂತೋಷ್ ಕುಮಾರ್ ಗುಲ್ವಾಡಿ ಪನ್ನ ಮಲ್ಲ ಪುದಾರ್ದ ಒಂಜಿ ತರಂಗದ ಸಂಪಾದಕರಿತ್ತೇರು ಅರ್ನ ಮಿಗ್ಗಿ ಶ್ರೀ ಮಂಗಳದಾಸ್ ಗುಲ್ವಾಡಿ ಅರೆಗಲ ರಘುವಣ್ಣೆ ಶಾಲು ಪಾಡ್ದು ಸ್ಮರಣೆ ಕೋರಿದು ಮಾನದಿಗೆ ಮಲ್ತೊಂದುಲ್ಲೇರು. ಸೊಲ್ಮೇಲು ರಘುವಣ್ಣ ಬಂದುಲೆ ಇತ್ತೆ ಹರಿಕಥಾ ಕಾಲಕ್ಷೇಪಗೂ ಮಂಗಳನು ಪಾಡಿ ಬೊಕ್ಕ ನಮ್ಮ ಕುಟುಂಬಿಕರು ಬೊಕ್ಕ ಸ್ಥಳೀಯ ಕಲಾವಿದರಿದ್ದು ಮನೋರಂಜನಾ ಕಾರ್ಯಕ್ರಮ ಅರ್ಧ ಗಂಟೆ ಐದು ಬೊಕ್ಕ ಒಂಜಿ ಮುಕ್ಕಾಲು ಗಂಟೆಗದ ಸಭಾ ಕಾರ್ಯಕ್ರಮ ಐದು ಬೊಕ್ಕ ನಂಗೆ ಮಾತ ತಿರುಗಲೇಕನೆ ಯಕ್ಷಗಾನ ನಾಟ್ಯ ಹಾಸ್ಯ ವೈಭವ ಪನ್ಪಿನ ಒಂಜಿ ವಿನೂತನ ಕಾರ್ಯಕ್ರಮ ವೇದಿಕೆ ನಡಪರೆಂಡು ಈ ಮಾತಾ ಕಾರ್ಯಕ್ರಮ ಬಿಡ್ಲ ನಿಕುಲು ಹೆಚ್ಚಿನ ಸಂಖ್ಯೆಯ ಪಾಲ್ದಿತ್ತು ಈ ಕಾರ್ಯಕ್ರಮ ಪೊಲ್ಲು ಮಲ್ತುಕೋಡು ಪಂಡದು ನನೋರ ಶರತ್ ಶೆಟ್ಟರು ಬೊಕ್ಕರ್ನ ಕೂಟದಕ್ಕಲಿಗೆ ಸೊಲ್ಮೆ ಸಂದ ಒಂದು ಮಂಗಳಗು ಪಾಡ್ಯರೆ ಅರೆಡ ಗಡದ ಗುತ್ತುದ ಕುಟುಂಬಿಕೇರಿ ನಮ್ಮ ಮಾತ ತಿಕ್ಕಿಡ್ಲ ಕಾರ್ಯಕ್ರಮಕ್ಕೂ ಆವೊಂದಿಲ್ಲ ಯಾನೇಪಲ ಎನ್ನ ಸಂಬಂಧೋಡೆನ್ನ ಮಾಮಣ್ಣಿ ಪುರುಷೋತ್ತಮ ಭಂಡಾರ್ಲ ಅಣ್ಣ ಇಂಗುಲು ಬಾರಿ ಆತ್ಮೀಯರಿ ಆಡ ಏಪಲ ಪನೊಂದುಪ್ಪೆ ನಮ್ಮ ದೇವಸ್ಥಾನದಲ್ಲಿ ಮಾತ ಹೆಚ್ಚಿನ ತಿಕ್ಕಡು ಕಾರ್ಯಕ್ರಮಕ್ಕೂ ಆಪ ಬ್ರಹ್ಮಕಲಶ ಆವಡು ವರ್ಷಾವಧಿದ ಕಾರ್ಯಕ್ರಮಕ್ಕೂ ಆವಡು ಈ ಕಾರ್ಯಕ್ರಮ ಮಾತ ಒಂಜಿ ಹರಿಕಥಾ ಕಾರ್ಯಕ್ರಮವನ್ನು ಪಾಡೋಂಡ ಎಂಕಿಂದ ಹರಿಕಥಾ ರಂಗನು ಹರಿಕಥಾ ಕಲೆನ ಉದ್ದೀಪನ ಮಲ್ಪನ ನಮ್ಮ ಆದ್ಯ ಕರ್ತವ್ಯ. ಜೋಕಲೆಗೆ ಐತೆ ಈ ಶ್ರೀಯುತ ವಿಠಲ್ ನಾಯ್ಕರ್ನ ಗೀತ ಸಾಹಿತ್ಯ ಸಂಭ್ರಮ ದಿನಕ್ಕೂ ರಡ್ ಕಾರ್ಯಕ್ರಮ ಆವೊಂದುಂಡು ಆ ಕತೆ ನಿಕುಲು ಕೇಂಡ ಐಟು ನಿಜವಾದ ದಿನನಿತ್ಯ ನಡಪನಂಚಿತ್ತಿನ ವಿಚಾರನು ಜನಕುಲಿಗೆ ಮನ ಮುಟ್ಟಲೆಕ್ಕ ಪನ್ಪೇರು ಐಟು ಮಸ್ತ್ ಕಿನ್ಕು ನಂಚಿತ್ತಿನ ಮನುಷ್ಯಗೆ ಬೇನೆ ಬೇಜಾರಾವು ಕೆಲವು ಸರ್ತಿ ತಾರು ಪನ್ನಗ ಅಂಚಿತ್ತಿನ ವಿಚಾರನು ಹರಿಕತೆ ಇಟ್ಲ ಪಂಡ್ರೆ ಆಪು ಜಾಂದ್ ಎತೋ ಜನ ಕೇಳಿದಿರ ಅಂಡ ಹರಿಕತೆಗೆ ಐತನೆ ಆಯ್ನ ಒಂಜಿ ಚೌಕಟ್ಟುಂಡು ಐತ ಉಲಾಯಿ ಎಂಗುಲು ಪಾತೆರೋಡು ಆಪುಂಡು ಐತರ್ಥ ಭಾಷೆ ಬೇತೆ ಪಾತೆರಲಿ ಅಂಡ ಐಟು ಉಪಯೋಗ ಮಲ್ಪನ ಸಾಹಿತ್ಯ ಐಟು ಪಿಕ್ಚರ್ದ ಪದ್ಯವನ್ನು ಪಂಡ್ರೆ ಅವಕಾಶ ಕಮ್ಮಿ ದೇವರನ ನಾಮಸ್ಮರಣೆ ಕೆಲವು ಸರ್ತಿ ಅನಿವಾರ್ಯವಾದ ಪನ್ನೋಡು ಆಪುಂಡು ಬುಂಡ ಅಂಡ ಈ ಗೀತ ಸಾಹಿತ್ಯ ಸಂಭ್ರಮ ಅಂಚಿತ್ತಿನ ಪಂಡದು ಜನಕುಲ ಮುಟ್ಟು ಅಂಚಿತ್ತಿನ ಕೆಲಸ ಮಲ್ದಿರ್ ಹರಿಕತೆಡ್ಲ ಇಂಚಿತ್ತಿನ ಎಡ್ಡೆ ವಿಚಾರನ ಕೊರ್ರೆ ಸಾಧ್ಯ ಉಂಡು. ಅಂಚ ಒಂಜಿ ಒಂದು ವಿಚಾರ ಕಲೆ ಪನ್ಪನ ಜಾತಿಗೆ ಸಂಬಂಧಿತವಾಯನ ಅತ್ತಿಂದ ಅಂಡಲ ಹರಿಕತೆಡಿ ನಮ್ಮ ಬಂಟರ ಸಮುದಾಯಡು ಹರಿಕತೆ ಮಲ್ಪನಗಳು ಭಾರಿ ಕಮ್ಮಿ. ಶ್ರೀಯುತ ಮಹಾಬಲ ಶೆಟ್ಟರು ಹರಿಕಥಾ ಪರಿಷತ್ತದ ಅಧ್ಯಕ್ಷರು ಮಹಾಬಲ ಶೆಟ್ಟರು ಐದು ಬಕ್ಕ ಜವನ ಜೋಕಲಾಟಿಗೆಡೆ ಯಾನೇ ಒಂಜಿ ಹರಿಕತೆ ಸುರು ಮಲ್ಪನೊಂದು ಪನ್ನೆಂಡ ತಪ್ಪ ಒಂದೊಂದು ಅನಿನ್ನುವೆ ಅಂಚಾದೆ ನಮ್ಮ ಸಾಧಾರಣ ಮಟ್ಟದ ದೇವಸ್ಥಾನ ಮಾತ್ರ ನಮ್ಮಕ್ಕಲ್ನ ಹೆಚ್ಚಿನ ಸಂಖ್ಯೆಡ್ ದೇವರನ ಸೇವೆ ಮಲ್ಪನಂಚಿತ್ತನೆ ಒಂಜಿ ಸೌಭಾಗ್ಯ ನಂಗೆ ಮಾತ್ರ ತಿಕ್ಕಿದಂಡು. ಅವೇ ರೀತಿ ಇಲ್ಲಲ್ದ ಪುಟ್ಟುಬಾರ ಬಾವಡು ಇಲ್ಲಲ್ದ ಸಂಸ್ಕಾರ ಕಾರ್ಯಕ್ರಮಗಳು ಒಯ್ಟಾಂಡಲ್ಲ ಹರಿಕಥಾ ಕಾರ್ಯಕ್ರಮ ಒಂಜಿ ಆಯೋಜನೆ ಮಲ್ತಾರಡ ಹರಿಕಥಾ ಕ್ಷೇತ್ರ ನಿಕಲು ಒಂಜಿ ಮಿತ್ತು ಕಣಪಣಲಕ ಹರಿದಾಸರ್ನಕಲೇನು ಹರಿಕಥಾ ಕಲೆನು ಉದ್ದೀಪನ ಮಲ್ಪೆರನಿಕಲ ಸಹಕಾರ ಬೋರ್ಡು ಪಂಡದಕ್ಕೇನೊಂದು ಎನ್ನೊಟ್ಟಿಗೆ ಸಹಕಾರ ಮಲ್ದಿನ ಎನ್ನ ಮಿತ್ರರ್ನಕಲು ಶ್ರೀತ ರಮೇಶ್ ಹೆಬ್ಬಾರ್ ಬೊಕ್ಕ ಮಂಗಲ್ದಾಸ್ ಗುಲ್ವಾಡಿ ಅಕಲ್ನೊಟ್ಟಿಗೆ ಹರಿಕಥೆ ಮಲ್ಪನ ಎಂಕ್ ಅವು ಪೆರ್ಮೆ ಕಣಪನಂಚಿತ್ತನ ವಿಚಾರ ಅಂದ ಪನೊಂದು ಈ ಅವಕಾಶನು ಸಾಂತ್ಯ ಗಡದ ಗುತ್ತದಕಲು ಒದಗಿಸಾಯನಕ್ಕೆ ರಡ್ಡು ಗಂಟೆ ಒರಿಯೇ ಪಾತೆರ್ನನ್ ಕೇನುನು ಪನ್ಪಣ ಮಲ್ಲ ಒರಿಯೇ ಪಾತೆರ್ನ ಮಲ್ಲತ್ತು ಒರಿಯೇ ಪಾತೆರ್ನನ್ ಕೇನುನು ಪನ್ಪಣ ಮಲ್ಲ ಇನ್ನು ಕೇಣದಾರ್ ನಿಕುಲು ದಾಗೆಂದ ಕಂಡ ಒರಿಯೇ ಪಾತೆರ್ನನ್ ಕೇನು ಒಂಜ ಲೋಕಸಭೆಗೆ ಈಜಿನ ಶೋಕಸಭೆಗೆ ಲೋಕಸಭೆಟೆ ಮಾತೆರ್ಲ ಪಾತೆರ್ನು ಒರಿಯಲ ಕೇನು ಜೇರು ಮೂಲಂಚತ್ತು ಒರಿಯೇ ಪಾತೆರ್ನು ಮಾತೆರ್ಲ ಕೇನೋಡು ಮುಕಲೆಗಳ ಪಾತೆರ ಅವಕಾಶ ಹೆಚ್ಚು ಅವು ಶೋಕಸಭೆಟ್ಲ ಹರಿಕತೆಟ್ಲ ಮಾತ್ರ ಸಾಧ್ಯ ಅಂಚಾದೆ ಆ ಹರಿಕತೆಯನ್ನು ಕೇಳದೆ ಸಾಕಾರ ಮಲ್ತಿನ ಪ್ರತಿ ಒರಿಯಗಳ ಉಡಲ್ದಿಂಜಿನ ಸೊಲ್ಮೆನು ಸಲ್ಲಿಸಾವೊಂದು ಈ ಕತೆನೆ ಭಗವಂತಗೆ ಸಮರ್ಪಣೆ ಮಲ್ತದೆ ಕತೆಗೆ ಮಂಗಳ ಪಾಡುವೆ ಮಾತೆರೆಗಳ ಎಡ್ಡೆಯವಡು. ಆನೆ ಮೋನೆ ಜೇ ಪೊರ್ಲುದ ಕಸ್ತೂರಿ ತಿಲಕದ ಅಂದುನ ಆರತಿಯೇ ಆನೆ ಮೋನೆದ ಪೊರ್ಲುದ ಆ ಮೋನೆ ಪೊರ್ಲುಜೆ ಕಸ್ತೂರಿ ತಿಲಕದ ಅರುಣ ಆರತಿಯೇ ದೇವರಿಗೆ ಅರುಣ ಆರತಿಯೇ ಮರ್ಲಿನ ಕಳೆದು ತಿರ್ಲಿನ ಜಿಂಜಾಲೆ ಮರ್ಲಿನ ಕಳೆದು ತಿರ್ಲಿನ ಜಿಂಜಾಲೆ ಇಟ್ಟಿಗೆದ ಮಿತ್ತು ಮೂತಿ ವಿಠಲ ದೇವೇರ ಇಟ್ಟಿಗೆದ ಮಿತ್ತು ಮೂತಿ ವಿಠಲ ದೇವೇರ ತರಟಿ ಕಿರೀಟ ತರಟಿ ಕಿರೀಟ ಪೀತಾಂಬರ ತುತು ದಿನ ತರಟಿ ಕಿರೀಟ ಪೀತಾಂಬರ ತುತು ದಿನ ವಿಠಲ ದೇವರ ದೇವಿನೊಟ್ಟಿಗೆ ವಿಠಲ ದೇವರಿ ರುಕ್ಮಿಣಿ ನೊಟ್ಟಿಗೆ ದಾಯಿರೆ ಪೊರ್ಲುಗೋ ಆ ಮೋನೆ ಪೊರ್ಲುಯೇ ಕಸ್ತೂರಿ ತಿಲಕ ಭಾರತೀಯ ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಕಾಯೇನ ವಾಚಾ ಮನಸೇಂದ್ರಿಯರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತೆ ಸ್ವಭಾವ ಕರೋಮಿ ಯಚ್ಚತ್ ಸಕಲಂ ಪರಸ್ಮಿ ನಾರಾಯಣಾಯ ಸಮರ್ಪಯಾಮಿ ನಾರಾಯಣಾಯ ಸಮರ್ಪಯಾಮಿ ಹರಿನಾರಾಯಣ ದುರಿತ ನಿವಾರಣ ಪರಮಾನ ಶಿವಶಂಕರ ಭಕ್ತಜನ ಪ್ರಿಯ ಪಂಕಜಲೋಚನ ನಾರಾಯಣ ತವ ದಾಸೋಹಂ ನಾರಾಯಣ ತವ ದಾಸೋಹಂ ನಾರಾಯಣ ತವ ದಾಸೋಹಂ ಲಕ್ಷ್ಮೀರಮಣ ಗೋವಿಂದ ಗೋವಿಂದ ಪುಂಡಲೀಕ ವರದೆ ಪಾಂಡುರಂಗ ಹರಿ ವಿಠಲ್ ಭಾರತ್ ಮಾತಾ ಕಿ ಸನಾತನ ಹಿಂದೂ ಧರ್ಮ ಕಿ.